ಹಲೋ ಹಲೋ Check. Hello, hello. Check, check. ಹಲೋ ಹಲೋ ಸೊ ಬೆಂಗಳೂರಿನ ಪ್ರತಿಷ್ಠಿತ ಯೂನಿವರ್ಸಿಟಿ ಅಲಯನ್ಸ್ ಯೂನಿವರ್ಸಿಟಿ ಮತ್ತು ಫೌಂಡೇಶನ್ ಕೊಲಾಬರೇಷನಲ್ಲಿ ತುಳು ಯಕ್ಷಗಾನ ಪ್ರಸಂಗ ಸಾಹಿತ್ಯದ ಬಗ್ಗೆ ಮತ್ತು ಅದರ ಬೆಳವಣಿಗೆ ಬಗ್ಗೆ ಕಾರ್ಯಾಗಾರ ನಡೆದು ಈಗ 2 ಗಂಟೆಯ ಪ್ರಖ್ಯಾತ ತುಳು ಸಾಹಿತ್ಯ ರಚನೆಕಾರ ಯಕ್ಷಗಾನ ಪ್ರಸಂಗಕರ್ತರು ಅನಂತರ ಬಂಗಡಿಯವರ ಶ್ರೀಕೃಷ್ಣ ಚಂದಪಾಲಿ ಎಂಬ ವಿಶೇಷವಾದಂಥ ಒಂದು ಪ್ರಸ್ತುತಿಯನ್ನು ಕಲಾವಿದರು ಈ ವೇದಿಕೆಯಲ್ಲಿ ಪ್ರದರ್ಶಿಸಲಿದ್ದಾರೆ. ಈ ಒಂದು ಪ್ರಸ್ತುತಿಯಲ್ಲಿ ತೆಂಕುತಿಟ್ಟಿನ ಅಗ್ರಮಾನ್ಯ ವೇಷಧಾರಿಯಾದಂಥ ತಾರನಾಥ್ ಬಲ್ಲೆಯವರು ಶ್ರೀಕೃಷ್ಣನ ಪಾತ್ರದಲ್ಲಿ, ತೆಂಕುತಿಟ್ಟಿನ ಪ್ರಸ್ತುತ ಪ್ರಸಿದ್ಧ ಸ್ತ್ರೀ ವೇಷಧಾರಿ ಕಟೀಲು ಮೇಲದ ಶ್ರೀದೇವಿ ಪಾತ್ರ ನಿರ್ವಹಿಸ್ತಿರುವಂತಹ ಅಕ್ಷಯ್ ಮಾರ್ನಾಡ್ ಅವರು ಚಂದ್ರಾವಳಿ ಪಾತ್ರದಲ್ಲಿ, ಇನ್ನೋರ್ವ ಕಟೀಲು ಮೇಲದ ಸ್ತ್ರೀ ವೇಷಧಾರಿ ಭುವನ್ ಅವರು ರಾಧೆಯ ಪಾತ್ರದಲ್ಲಿ, ತೆಂಕುತಿಟ್ಟಿನ ತುಳು ಹಾಸ್ಯ ರಂಗದಲ್ಲಿ ಪ್ರಸ್ತುತ ಅಗ್ರಮಾನ್ಯ ಹಾಸ್ಯಗಾರ ಬೊಟ್ಟಿಗೆರೆ ಪುರುಷೋತ್ತಮ್ ಪೂಂಜರಿಂದ ಪ್ರಮಾಣಿತಗೊಂಡಂತಹ ಕಲಾವಿದ ಸುಂದರ್ ಬಂಗಾಡಿ ಸತ್ಲು ಮೇಳದ ಪ್ರಧಾನ ಹಾಸ್ಯಗಾರ ಅವರು ಅಜ್ಜಿಯ ಪಾತ್ರ ಮತ್ತು ಇನ್ನೊಂದು ಗೋಪಾಲಕನ ಪಾತ್ರ ನಿರ್ವಹಿಸ್ತಾರೆ. ಡೈಜಿ ವರ್ಲ್ಡಿನಲ್ಲಿ ಹಾಸ್ಯ ರಸದ ಮೂಲಕ ಪ್ರಖ್ಯಾತಿ ಪಡೆದು ತುಳು ನಾಟಕ ರಂಗಭೂಮಿಯಲ್ಲಿ ಕೆಲಸ ಮಾಡಿದಂತಹ ಪ್ರಶಾಂತ್ ಸಿಕೆ ಚಲನಚಿತ್ರ ರಂಗದಲ್ಲಿಯೂ ಕೆಲಸ ಮಾಡಿದ್ದಾರೆ. ಅವರು ಚಂದಗೋಪನ ಪಾತ್ರವನ್ನು ನಿರ್ವಹಿಸ್ತಾರೆ. ಇನ್ನೊಬ್ಬರು ಕಟೀಲು ಮೇಲದ ಹಾಸ್ಯಗಾರ ನಿತೇಶ್ ಅವರು ಗೋಪಾಲಕನ ಪಾತ್ರ ನಿರ್ವಹಿಸ್ತಾರೆ. ಒಟ್ಟಿನಲ್ಲಿ 8 ಕಲಾವಿದರ ಈ ಅಪೂರ್ವ ನಿರ್ವಹಣೆಯಲ್ಲಿ ನಾವು ಆದಷ್ಟು ಸಂಕ್ಷಿಪ್ತವಾಗಿ ಒಂದು ಆಖ್ಯಾನವನ್ನು ತುಳುವಿನಲ್ಲಿ ಪದ್ಯಗಳು ಕೂಡ ಅನಂತರ ಬಂಗಾಡಿಯವರಿಂದ ರಚಿತವಾದ ತುಳು ಭಾಷೆಯಲ್ಲಿ ಪ್ರಪ್ರಥಮವರೆಗೆ ಪ್ರಸ್ತುತಗೊಳ್ತದೆ. ಶ್ರೀಕೃಷ್ಣ ಚಂದಪಾಲಿ ತುಳು ಪದ್ಯವನ್ನು ಪ್ರೆಸೆಂಟ್ ಮಾಡಿ ಈ ಪ್ರಸಂಗವನ್ನು ಪ್ರದರ್ಶಿಸುವುದು ತುಂಬ ಕಡಿಮೆ. ತುಳುವಿನಲ್ಲಿ ಪ್ರದರ್ಶಿಸಿದರೂ ಪದ್ಯವನ್ನು ಕನ್ನಡದಲ್ಲಿ ಹೆಚ್ಚಿನ ಭಾಗವತರು ಹಾಡ್ತಾರೆ. ಬಟ್ ನಾವು ಅನಂತರ ಬಂಗಾಡಿಯವರ ಕೃತಿಯನ್ನು ಸಂಪಾದಿಸಿ ಅವರ
ಹಲೋ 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 ಜೋಕ್ಲೆಗ್ ಈ ಬಯ್ಯದ ಪೊರ್ದುದ ತಿರ್ಲು ತಿರ್ಲು ದಿಂಜಿ ನಂಚಿನ ಮೋಕೆಡ್ ಎದುಕೊನ್ವ ಅಲಯನ್ಸ್ ಯೂನಿವರ್ಸಿಟಿ ಬುಕ್ಕ ಹಲೋ ತುಳು ವರ್ಲ್ಡ್ ಫೌಂಡೇಶನ್ದ ಈ ಸಂಯೋಜನೆಡ್ ಈ ಲೇಸ್ಗ್ ಇನಿತ ಈ ಒಂಜಿ ಶ್ರೀಕೃಷ್ಣ ಚಂದ್ರಪಾಲಿ ಲೇಸಿನ ನಂಕ್ ಆಯೋಜನೆ ಮಲ್ತು ಕೊರ್ನಾಕಲ್ ತೆಂಕಾಯಿ ತುಳುವೆರೆ ಚಾವಡಿ ತೆಂಕಾಯಿ ಆ ತುಳುವೆರೆ ಚಾವಡಿ ತೆಂಕಾಯ್ದ ಮಾಂತ ಒಟ್ಟಿಗೆ ತುಳುವೆರೆ ಚಾವಡ ತೆಂಕಾಯಿಲ ತುಳುವೆರೆ ಚಾವಡಿ ಬೆಂಗಳೂರದ ಮಾಂತೆರ್ಲ ಪದಾಧಿಕಾರಿಗಳು ಬರ್ತವ್ರು ಅಕ್ಲು ಪೂರ ನಮ್ಮ ಈ ಚಾವಡಿಗೆ ಬರ್ತದೆ ಬರೋಡು ಏನು ಮೋಕೆಡ್ ಭಿನ್ನೈತನ್ವೆ ಬಲೆ ಮಾಂತೆರ್ಲ ಭಾಸ್ಕರಣ್ಣ ಬಲ್ಲಿ ಬಾಣಕ್ಕ ಬಲ್ಲಿ ವಸಂತಣ್ಣ ಬೆಲ್ಚಾಡೇರು ಪ್ರಮೋದ್ ಸಪ್ರೆ ಬಲ್ಲಿ
ಇತ್ತೆ ಹಿರಿಯ ಕಲಾವಿದರು ಭಾಸ್ಕರ್ ಕುಕ್ಕೊಳ್ಳನೆ ಇಂಕ್ಲಿಗೆ ಭಾರಿ ಪರಪರಿಚಯ ಇನ್ನು ಇಂಥ ಭಾಗವತೇನೆ ಚಿಕ್ಕಮ್ಮನ ಮಗೆ ಪ್ರಶಾಂತ್ ಅಂಚದು ಮೂರು ಸೇರಿದಂಚನ ಹಿರಿಯರ್ತಲ ಹೆಚ್ಚ ವಿದ್ಯಾರ್ಥಿನಿಗಳು ನನ್ನ ನಿಂತ ಆಸಕ್ತಿನ ಪತ್ತೊಂದು ಯಕ್ಷಗಾನ ಅವಳು ತುಳು ಭಾಷೆ ಅವಳು ನಿನ್ನ ವರಿಪ ಒಂದು ಪೋಡು ಅಂಚದು ಸೇರಿನಂಚಿನ ವಿದ್ಯಾರ್ಥಿಗಳಿಗೆ ನಾ ಬುಕ್ಕರ ಸೊನ್ಮೇಳಿನ ಸಂದವಂತು ನಮ್ಮ ಎಲ್ಲಂಚ 26 ಕಾರ್ಯಕ್ರಮ ತುಳು ಕಾರ್ಯಕ್ರಮ ಬೊಲ್ಪ 10 ಗಂಟೆ ಹಿಡಿದು ರಾತ್ರಿ 9 ಗಂಟೆ ಮುಟ್ಟ ಕಾರ್ಯಕ್ರಮ ಉಂಡು ನಿಕ್ಲ ಬರೋಡು ತುಳುಟೆ ಈ ಯಕ್ಷಗಾನ ಆಯ್ನಿಡ್ದಾತಿ ನಾ ಆಯ್ನ ಮೂಲು ಉಲ್ಲೇಖ ಮಲ್ತೆ ಪತ್ತಿಂಚಿನ ಮಾತೆರೆಗಳ ಎಡ್ಡಾವಡು ಎಂಕ್ಲೆಗಳ ಎಡ್ಡಾವಡು ಸೊಲ್ಮೆಲೆಯನ್ನು ರಡ್ಡ್ ಸಂಘಟನೆ ದಾಖಲೆಗಳ ಒಂಜಿ ಸಂಘಟನೆಗೆ ನೆಂಪುದ ಕಾಣಿಕೆ ಕೊರಡು ಪಂಡದು ಮಾಂತೆರೆಗಳ ಗೌರವಪೂರ್ವಕವಾದ ಶಾಲ್ ಪಾಡೋಡು ಒಂದಲ್ಲ ತುಳುವಲ್ಡ್ ಫೌಂಡೇಶನ್ದ ಸಂಚಾಲಕರಾಯಿನ ಪ್ರಮೋದ್ ಸಪ್ರೆ ಬುಕ್ಕ ತುಳು ಮಹಾಸಭೆ ಇಂಟರ್ನ್ಯಾಷನಲ್ದ ಕಾರ್ಯದರ್ಶಿ ಅರವಿಂದ ಬೆಳ್ಚಾಡ ಕೇಂದ್ರ ಪುಸ್ತಕ ಉಂಟು ತುಳುಟ್ಟು ಸುರುಕಾದ ಅಚ್ಚಾಯಿನ ತುಳು ದೇವಿ ಮಾತ್ಮದ ಬೂಕುಲ ನೆಂಪು ಕಾಣಿಕೆ ಅದು ಕೊರೊಂದುಲ್ಲೇರು ಅಂತಾರೆ ಯಾರು ಉಳ್ಳೇರ ಬಲ್ಲೆ ವಿಠಲಣ್ಣ ಬಲ್ಲೆ ಯಾರು ಬೈಜಾರ ವಿಠಲ್ ಕಾಣಿಯರು ಬಲ್ಲೆ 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 ಅದು ಯಾರು ಬೆಂಗಳೂರದಾಗ್ಲೇ ಇರೋಲ್ಲೇರು ಬಲ್ಲೆ ತುಳುವೇರು ಪೂರ ಏರುಳ್ಳೇರು ಅಶೋಣ ಬಲ್ಲೆ ಬಲ್ಲೆ ಆಳ್ವೇರೆ ಬಲ್ಲೆ ശ്രുതി ചന്ദ്രശേഖർ വേദിയിലേക്ക് വരണം ജസ്റ്റ് മെമെന്റോ മെമെಂಟಲ್ಲ ಒಂದೆಲ್ಲ ಕೊರಲಿ ಚೀಲಲ್ಲ ರಡ್ಡ ಸಂಘಟನೆಗಳ ನೆಂಪುದ ಕಾಣಿಕೊಂಡು ಶ್ರುತಿ ಚಂದ್ರಶೇಖರ್ ಕೊರಡು ಪಂಡದಕ್ಕೆ ಏನು ಎಸ್ ಕೊರ್ಲೆ ಅಲ್ಲ ನಿಂಗೆ ಕೊಡು ಅಲ್ಲ ಕೊಡುಕೇನೆ ಅರೆ ಕೊಡಂಜಿ ಅರೆ ಬೇರೆ ಕೊಂಚ ಮೆಮೆಂಟಲ್ಲ ಸಾಲ್ ತುಳುವ ಮಹಾಸಭೆತ ಬೆಂಗಳೂರು ವಲಯದ ಸಂಚಾಲಕರಾದ ಅಭಿಷೇಕ್ ಆರ್ಯನು ನಮ್ಮ ಮುಲ್ಪ ನೇಮಕ ಮಲ್ತದ ಅಂದು ಬಾರಿ ಕುಸಿಟ್ಟು ನಮ್ಮ ಉಕ್ಲಾರ್ ಮಲ್ತದ್ಲ ಬೆಂಗಳೂರು ಮಾಂತೆನೆಲ್ಲ ಸಂಘಟಿಸೋದು ಅವತ್ತಿಂದ ತುಳುವ ಮಹಾಸಭೆತ ರಾಷ್ಟ್ರೀಯ ಅದು ಕರ್ನಾಟಕ ರಾಜ್ಯ ಅಧ್ಯಕ್ಷರಾದ ದೇವೇಂದ್ರ ಹೆಗ್ಡೆ ಕೊಕ್ರಾಡಿ ಆರು ನೇಮಕಾತಿರು ತುಳುವ ಮಹಾಸಭೆಗೆ 2021 100 ವರ್ಷ ಹಾಕೊಂಡು ಆ 100 ವರ್ಷೋಡು ನಮ್ಮ ತುಳುವೇರು ನಮ್ಮ ಹಿರಿಯಕಲು ಮಾಡ್ತೀನಿ ಅಂಚಿನ ಪಂಡ ಎಂಚ RSSಗೆ ನಮ್ಮ ಪಂಡೊಂದಿಲ್ಲ 100 ವರ್ಷ
ಜನಕ್ಕೆ ಕೂಡ ನೇಮಕ ಮಲ್ತೊಂದುಲ್ಲೇರು ಬೇತೆ ಬೇತೆ ರಾಷ್ಟ್ರ ಆಸ್ಟ್ರೇಲಿಯಾ ಅಮೇರಿಕಾಡು ಬೇತೆ ಬೇತೆ ಕೋಡಿಡು ಜಗತ್ತದ ಬೇತೆ ಬೇತೆ ಕೋಡಿಡು ಇನಿ ತುಳುವ ಮಹಾಸಭೆತ ಒಂಜಿ ಮಹಾಸಭೆಲು ಅವು ಪ್ರಾರಂಭ ಆವೊಂದುಂಡು ಒಂದೊಂಜಿ ನಮ್ಮ ದೈವ ದೇವಿಯರನ್ನ ಅನುಗ್ರಹನ ಪನ್ನೋಡು ಇನಿ ತುಳುವೇಶ್ವರ ದೇವಿಯರು ತುಳುವೇಶ್ವರಿ ದೇವಿಯರು ನಂಗೆ ಗೊತ್ತು ಜನ ನಮ್ಮ ಕೆಲವರ ಪನ್ ಬೇರೆ ಒಂಜಿ ಉಂಡು ಮಲ್ತೆನ್ನ ಅಂದು ಪಂಡ ಇನಿ ಕಾಲಕ್ರಮೇಣ ಒವ್ವೇ ಅಮರ್ತ್ ಬತ್ತೆನ್ಲ ಅವು ಲಕ್ಕದು ಉಂತುಂಡು ಪನ್ಪುನೇಕ್ ಇನಿ ನಮ್ಮ ಎದುರು ಇತ್ತಿನಂಚಿನ ಈ ರಡ್ಡು ದೈವ ಶಕ್ತಿಯಲ್ಲಿ ತುಳುವೇಶ್ವರಿ ಅವು ಕಾರಣ ಅಂಚಿತ್ತಿನ ತುಳುವೇಶ್ವರಿ ತುಳುನಾಡ ಕಳರಿನ ತುಳುನಾಡದ ಈ ಜಾಲಾಟದ ಬರ್ಪನಂಚಿನ ಈ ಯಕ್ಷಗಾನ ಮುಟ್ಟದ ಈ ಒಂಜಿ ವಿಷಯಗಳನ್ನು ಪೂರ ನಮ್ಮ ಜನಕ್ಲೆಗ್ ನಮ್ಮ ತೆರಿಪಾದ ಕೊರ ನಮ್ಮ ತೆರಿಪಾಯ್ದು ನಮ್ಮ ಆಯ್ನ ತೆರೆಯೋಣ ಒಂಜಿ ಜವಾಬ್ದಾರಿ ನಮಕ್ ಮಾತ ಉಂಡು ನಮ್ಮ ಪೂರ ಎಲ್ಲ ಈ ಒಂಜಿ ವಿಷಯಗಳು ತುಳುನಾಡದ ಈ ಪಟ್ಟಣಾತ್ ಮುಗಿಯಂದನಾಥ ಇತಿಹಾಸ ಚರಿತ್ರೆಯಲ್ಲಿ ತುಳುನಾಡು ಉಂಡು ಒಂದು ಪನ್ಪುಣ ಪಂಡ ಒவ்வೊ ಒಂಜಿ ಕಾರ್ಯಕ್ರಮ ಅನ್ಪುಣ ನಮಗೆ ತುಳುತ್ತ ಬಗ್ಗೆ ತೆರಿಪವನ ಅಂಚಿದ ಮಸ್ತ್ ಕಾರ್ಯಕ್ರಮಗಳೇನು ನಮ್ಮ ಮಲ್ತಿನಂಡ ಅವು ನಮ್ಮ ಜೋಕ್ಲೆಗಲ ಅವು ಒರಿಯು ಅಯ್ನು ಒರಿಪವನ ಕೆಲಸ ನಾವು ಮಾತ್ರ ಮನ್ಪುಗ ನಿಕ್ಲೆನ ಈ ಸಾಕಾರೋಗು ಪಣ ಬೊಮ್ಮಸಾಂದ್ರ ತೆಂಕಾಯಿ ತುಳುನಾಡು ತುಳುರೆ ಚಾವಡಿ ತೆಂಕಾಯಿ ದಾಖಲೆಗೆ ಪ್ರತ್ಯೇಕವಾದ ಎಂಕ್ಲೆಗೆ ಈ ಸಾಕಾರ ಕೊರನೆಗೆ ನಿಕ್ಲು ಪೂರ ಒಟ್ಟು ಇತ್ತದು ಕಾಂಡಿಡ್ದು ಬಯ್ಯಮುಟ್ಟ ವಿನೋದನ್ ಒಳ್ಳೆರು ಒಳ್ಳೆರು ಅರೆ ಬಯ್ಯಮುಟ್ಟ ಇತ್ತದು ಸಪೋರ್ಟ್ ಮಲ್ತಿನಕ್ಕೆ ಮಾಂತರೆಗಲ್ಲ ನಿಕ್ಲೆಗೆ ಸಾರ ಸೊಲ್ಮ ಸಂದ ಐತ ಮಣ್ಣ ತುಳುವೇಶ್ವರಿ ದೇವರು ತುಳುನಾಡದ ಪೂರ ದೈವ ದೇವರೆಗಳು ನಿಕ್ಲೆನ ಸಂಘಟನೆ ನಾನು ತುಳುತ್ತ ವೈಭವನು ನನ್ನನಾಥ ಬಳೆಪಾರ ನಿಕ್ಲೆನ ಕೈಟ ಮಲ್ಪಾಡು ಬಣ್ಣ ಒಂದು ಎಂಕ್ಲೆನ ಪ್ರಾರ್ಥನೆ ಮಾಂತರೆಗಲ ತೋಳೈತದು ಸ್ವಲ್ಪ ಸಂದ ಒಂದುಲ್ಲ
ಚೆಕ್. ಹಲೋ ಹಲೋ.
ಹಲೋ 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 ಬಿಟ್ ವಾಲ್ಯೂಮ್ ಇನ್ಕ್ರೀಸ್ ಮಾಡಿ. ಹಲೋ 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 ಕ್ಯಾಪ್ಚರ್ ಮಾಡ್ತಿಲ್ಲ. ಹಲೋ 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 ಲಾಂಗ್ ಬಿಟ್ ಲಾಂಗ್ ಡಿಲೇ ಕೊಡಿ. ಶಾರ್ಟ್ ಶಾರ್ಟ್ ದುಂಬತ್ತ ಸುಗಿಪುವೆ ಸುಂಡಿಲಿದ ಸ್ವಾಮಿಗೆ ಕರ್ಂಬು ಉಂಡೆದ ತಮ್ಮನದ ಸೇಜಡು ಅಡ್ಡಬೂರುದು ನಟ್ಟುವೆ ಪಚ್ಚೆ ಪಜಿರುದ ಐಸಿರೋದ ತುಳುವೇಶ್ವರಿಗ ಧರ್ಮ ಮೇರೆ ಪಾಯಿ ಸಿರಿ ಕೃಷ್ಣ ದೇವಿರೆನ ಮೈಮೆ ಪರಪುನೆ ಪನುವೆ ಯಕ್ಷಗಾನದವರುಟು ನಂದ ಗೋಕುಲೋಡಾನಿ ಯದುಕುಲ ಚಂದ್ರೇ ಗೋಕುಲಡಾನಿ ಯದುಕುಲ ಚಂದ್ರಿ ಕಿಟ್ಟನ ಸುತ್ತ ಕುಲ್ಲುದು ಯದುಕುಲ ಚಂದ್ರಿ ಕಿಟ್ಟನ ಸುತ್ತ ಕುಲ್ಲುದು ಸೊಂದಿ ಇಷ್ಟೆರು ಉಪ್ಪಿ ಪೊರ್ತೊಡು ಮಂದರಾದರಿ ಕೇನ್ವೆನಾಗ ಸೊಂದಿ ಇಷ್ಟೆರು ಉಪ್ಪಿನ ಪೊರ್ತೊಡು ಮಂದರಾದರೆ ಕೇನ್ವೆನಾ ಮಂದರಾದರೆ ಕೇನ್ವೆನಾ ನಂದ ಗೋಕುಲಡಾನಿ ಯದುಕುಲ ಚಂದ್ರೇ ಕೃಷ್ಣನ ಸುತ್ತ ಕುಲ್ಲುದು
ಕೃಷ್ಣ ಕೃಷ್ಣ ಪಾತೆರ್ಲ ಅಂತ ಅನ್ಕೊಂಡ ಅಂದ ಬಾಯಿ ಪನ್ನನಗನೆ ಗೊತ್ತಾಪುನಿ ಕೃಷ್ಣ ಇಂಚನೆ ಪಾತಿರೊಂದುಲ್ಲ ನೇಗುಲ ಆತ ಅನುಭವ ನಿನ್ನೊಟ್ಟಿಗೂ ಅಂದಪ್ಪ ಎಂಗಲ್ಲ ಕೆಲಸದಾದ ದಾದ ಕುಳ್ಳೆ ಕಾಂಡ ಲಕ್ಕುನು ಹಾ. ಕೈಟೊಂಜಿ ಬಡು ಪತೊಂದು ಹಾ. ಬುತ್ತಿ ಒಂಜಿ ಹಾ. ಬೆರಿಕ ಕಟ್ಟೊಂದು ಅನ್ನ ಪೆತ್ತೊಳೇನು ಪತೊಂದು ಗುಡ್ಡೆ ಗುಡ್ಡೆ ಮೇಪಾವ ಬೈಲು ಬೈಲಿ ಪೋಪುನು. ಮೇಪವಣ ಕೆಲಸ ಮೇಪಾವ ಅನ್ನ ಅನ್ನ ಪೆತ್ತ ಮೇನಗೆ ಎಂಗ್ಲಿಗೆ ದಾದ ಕೆಲಸ ಅಂದೆ ನಮಗುಲೊನ್ನು ಆತ ಮರತಮದಲ್ಲಿ ಸುದ್ದಿ ಸುದ್ದಿ ಆಟ ಆಟ ತಾಲೋ ಮದ್ದೊಲಿ ಉಪ್ಪುನ ಕೋಲ ಆಲ ನೇಮ ಹಾ. ಎಂಕಲೆಗೆ ಹೆಂಚಿನ ಪೂರ ಬರಕೊಂಡು ಗೊಬ್ಬರೆ ಅನ್ನ ಅನ್ನ ಅವೇನು ಮಾತ ಮಾಡ್ಕೊಂಡು ಅನ್ನ ಅನ್ನ ಪಯ್ಯ ಆನಗ ಬಿದ್ದಾಡಿ ಮಧ್ಯಾಹ್ನದ ಬುತ್ತಿ ಉಂಟ ಮಧ್ಯಾಹ್ನದ ಅರ್ಧ ನಾನು. ಸರಿ ಹಾ. ಗಂಜಿ ಗಟ್ಟಿ ಅಂಡ ಉಂಡಂತ ಹಾ. ಕರೆ ವೆಚ್ಚನೇ ಇಚ್ಚು ಹೌದಾ? ಹೆಂಚಿನ ಮೂಲ ಪೆರ್ಲಾಪ ಅನ್ನ ಅನ್ನ ಈ ಬಡವುದ ಒಂಜಿ ಬಂಜಿ ಉಂಡಂತ ಹಾ. ಅವು ವಾ ಸಂಸ್ಕೃತಿಯಿಂದ ಕಟ್ಟೋಯ್ತು ಅನ್ನ ಅನ್ನ ಅದ ಅನ್ನ. ಬಡವಡ್ದು ಮಲ್ಲೆ ಓಲೈ ಓಲೈ ಅನ್ನ ದೇವೇರು ರಾಕ್ಷಸರನ್ನು ಕೆರಿಯರು ಹಾ. ಅನೇಕ ಅವತಾರ ಗೆದ್ದಿದ್ದಾರೆ ಹಾ. ಆಟ ಬಡವು ಬಂದ್ಪುಣ ರಾಕ್ಷಸನ ಕೆರಿಯರು ಒಂಜಿ ಅವತಾರ ಗೆದ್ದಿ ಇಜ್ಜಿ ಸತ್ಯನಿ ಇಜ್ಜಿ ಅತ್ತ ಅನ್ನ ಅನ್ನ ನಿಖಲ್ನೊಟ್ಟಿಗೆ ಇಪ್ಪು ನಾವು ಹಾ. ಎಂಕ್ ಭಾರಿ ಸಂತೋಷದ ವಿಷಯ ಹಾ ಹಾ ಏಪಾರದ ಲೆಕ್ಕನ ಇನಿಲ ಬೈದ ಅಂದೆ ಇನಿ ದಾದ ವಿಶೇಷ ಗೊತ್ತುಂಡ ಹಾ. ನಿಖಲ್ನ ವರ್ತನೆ ಆಶ್ಚರ್ಯ ದಾದ ಕೃಷ್ಣಯ್ಯ ನಿಖಲ್ ದಾನಿ ಉಂಡು ವಿಶೇಷ ಪನುವರ ವಿಶೇಷ ಪನುವರ ಆ ಆ ಆ ಆ ತಾನೇ ಉಂಡು ವಿಶೇಷ ಪನುವರ ಮಾನು ವಿಜಯರು ಇನಿತ ಗೊಪ್ಪುಡು ತಾದ ವಿಶೇಷ ತಾನೇ ಉಂಡು ವಿಶೇಷ ಪನುವರ ಮಾನು ವಿಜಯರಿನಿತ ಗೊಪ್ಪುಡು ತಾನೇ ಯೋಚನೆ ಡುಳ್ಳರಂದದು ಕೇನ ಮಲ್ತು ಪನುಲೇ ತಾನೇ ಯೋಚನೆ ಡುಳ್ಳರಂದದು ಕೇನ ಮಲ್ತದು ಪನುಲೇ ವಿಜಯ ಪನುಲೇ ದಾನೆ ವಿಶೇಷ ಪನಲಿ ನಿಖಲ್ ತೂಕ ಭಾರಿ ಆಶ್ಚರ್ಯ ದಾದ ಕೃಷ್ಣಯ್ಯ ಏಪಾರದ ನಕಲಿಕ್ಕೆ ಇಜ್ಜಿಯ ಅಂದ ದಾತನೋ ವಿಶೇಷ ಉಂಟು ಹಾ ಹಾ ನಿನ್ನ ಬಾಯಿ ಬಿಯನಕ್ಕೆ ಬಿಟ್ಟಿದೆ ನಿನ್ನ ಕಣ್ಣು ಆಗ ದಾದನೋ ಪನೊಂದುಂಟು ಬಡ್ಡ ಅರ್ಥ ಇದೆಯಲ್ಲ ಗುಟ್ಟು ಮಾತಾಡ ಹಾ ಹಾ ದಾಳಿಗೆಂದು ಗೊತ್ತಿಚ್ಚಿ ಅಂಗಡಿ ಆನನ್ನಿಗೆ ಏರ್ನ ಸುದ್ದಿ ಹಾ. ಎನ್ನ ಸುದ್ದಿಯ ಹಾ. ತಮಾಷಾನ್ ಸ್ವಾಮಿಗಳು ಅತ್ತು ಊರುಡೇರಾಂಡ ಪುಣ್ಣುಳಿನ ಸುದ್ದಿಯ ದೇವಂಡ ಎಂಕಲು ಪೋವಂದಿನ ಕೇರಿಜ್ಜಿ ಎಂಕಲು ನಡಪಾಂದಿನ ಓಣಿಜ್ಜಿ ಎಂಕಲು ಪೊಗ್ಗಾಂದಿನ ಒರೊಂದಿಜ್ಜಿ ಎಂಕಲಿಗೆ ಗೊತ್ತಿಜ್ಜಾದನ ಇಲ್ಲಿಜ್ಜಿ ಪರಿಚಯ ದಾಂತಿನ ಪೊಣ್ಣುಳಿಜ್ಜಿ ಎಲ್ಲ ಈತ ಇತ್ತದು ಎನ್ನಲ್ಲ ತೆಂಗಾವನಂಚಿನ ದಾದ ನೆಂಕ ಅರ್ಥ ಆಪುಜಿ ದಾದನೋ ವಿಶೇಷ ಉಂಟು ನಿಕಲ್ನ ಮುಸುಂಟು ನಿಕಲ್ನ ವರ್ತನೆ ದೇಂತು ನಗೆ ಹೆಂಕ ಅರ್ಥ ಆಪು ದೇವಣ್ಣ ನಿಕಲ್ನ ಒಟ್ಟಿಗೆ ಐತಿನ ಆಯ್ತಾ
ಅಂಚಾದಿ ಏನಕ್ಕೇನು ದಾದ ವಿಶೇಷ ಓಹೋ ಎರಡ ದೆಂಗವನ ದಾದ ಹಾ ಹಾ ಬನ್ನಿ ಕೃಷ್ಣಯ್ಯ ಹಾ? ಇಂಗಿತ ವಿಷಯ ಗೊತ್ತು ಚಾ ಇಜ್ಜಿಯ? ಹೇಳಿ ರಾಧಗಂಡ ನಿತ್ತೇಕೇನು ಚೋದಲಾವು பொண்ணுவர்த்தி கேனு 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 ರಾಧೆ ಕಂಡನಿತ್ತೇಕೇನು ರಾಧೆ ಕಂಡನಿತ್ತೇಕೇನು చోద్యాలావు పొన్నువర్తి చోద్యాలావు పొన్నువర్తి చోద్యాలావు పొన్నువర్తి కేను தூது உந்தியாண்டியே புடயா புடயா தூது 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 உந்தியடியே புடய பாதே கொற்பய தூது உந்தியடியே புடய பாதே கொற்பய ರಾಧೆ ಕಂಡ ನಿತ್ತೇಕೇನು ಚೋದ್ಯಲಾವು பொண்ணுவர்த்தி தூது உங்கடியே புடைய பாதே கொற்பய தூது உங்கடியே புடைய பாதே கொற்பய கிருஷ்ண கேனு ರಾಧೆ ಕಂಡ ನಿತ್ತೆ ఈత కూసిటి అంకులు ఏపల నల్లి జని నోటు అంది ఏపల ఈ బండి లేకనే కేనోడు ఈ బండి లేకనే ఆవడు యాని ఎంచె ఎన్ని అని అంచెని ఉప్పుడు మనపుడ ನಿರ್ಧಾರ ನಿನ್ನ ದಾಯಗ್ ಎಂಕುಲು ಏಪಲ ನಿನ್ನೊಟ್ಟಿಗೆ ಇಜ್ಜಾನ ನಿಕಲ್ನ ಮಂಡೆಡು ಬೊಂಡು ಇಜ್ಜಿ ಅಂಚ ನಿನ್ನೊಟ್ಟಿಗೂ ಸೇರಿ ಬುಕ್ಕ ಎಂಕುಲು ಮಾತ ಓವು ಸರಿ ತಪ್ಪು ಎಂಕ್ಲೆ ಗೊತ್ತಾಮ ನಿಕಲು ಎರಡನೇ ಕೇನು ದಾದ ಮಲ್ಪುನು ಕೃಷ್ಣ ನಂದೆ ಇನಿ ಅಂಚತ್ ಹಾ. ನಿಕಲ್ ನಿಕಲ್ ಪಾತಿರೋದಿಲ್ಲ ಇನಿ ಎಂಕ್ಲೆ ಕೊಂಚ ಖುಷಿ ಆತು ಅದೇ ನಿನ್ನಡೆ ಎಂಕುಲು ಒಂಜಿ ಸವಾಲ್ ಪಾಡ್ನೆಟ್ಟುಲ್ಲ ಅಯ್ಯಯ್ಯೋ ಆ ಏನಡ ಸವಾಲ್ ಅಂದೆ ನಿಕಲ್ ಒಂಜಾತೆ ಏ ಒಂಜ ಅಂದ ಕೃಷ್ಣಯ್ಯ ಲೋಕಡು ತುಲ ಎದುರು ಕತೆ ಇಂಕಲ್ ಪಣ ಒಂದಿತ್ತ ಯಾ ಅದ ಯಾನ ಮಲ್ಲ ಇಟ್ಟು ಕುಲ್ಲೊಂದು ಯಾನ್ ಎದುರು ಕತೆ ಎದುರುಗತೆ ಎದುರು ಕತೆ ಎದುರು ಕುಳ್ಳುದು ಕತೆ ಅನ್ಬಿ ಅವ್ವತ್ತಿಯ ಅಡ್ಡ ಮರಟು ಬಡ್ಡೆ ಜೈದೆ ಕಾದವು ಕಲಕಾಯಿ ಅಂಚಿನಪುರ ಅಂಜಿನಪುರ ಹಾ. ತುಲ ಕೃಷ್ಣಯ್ಯ ಹಾ. ಲೋಕಡು ಯಾನು ಮಲ್ಲೆ ಒತ್ತೋನುಗ ಲೋಕಡು ಯಾನೇ ಮಲ್ಲೆ ತಪ್ಪತ್ತ ಏಕೆಂಚಿನ ವ್ಯತ್ಯಾಸ ವ್ಯತ್ಯಾಸ ಪಂಡ ಸ್ವಾರ್ಥ ಎಂಚ ಗೊತ್ತಾಂಡ ಯಾನು ಮಲ್ಲೆ ಯಾನು ಮಲ್ಲೆ ಅವು ಅಭಿಮಾನ. ಒತ್ತೋನುಗ ಅಭಿಮಾನ ಯಾನೇ ಯಾನೇ ಮಲ್ಲೆ ತಪ್ಪತ್ತ ದುರಭಿಮಾನ ದುರಭಿಮಾನ ಯಾನವೇನು ಮನ್ಪೆರ ಬಲ್ಲಿಂದ ಬಂದ್ಬಿಡತ್ತ ಅಂದ ಈ ಬಲ್ಪರ ಬಲ್ಲಿನ ಅಹಂಕಾರ ಬುಡ್ಲೆ ಅಂತ ಬಂದ್ಪುನ ನಿಕ್ಕಲೆಗೆ ಪಲ ಇಂದೇನಿ ಎಂಕುಲು ಏರೇಗ್ ಬಂದ್ಬಿನಿ ಬಾಕಿ ತಗಲೇ ಬಂದ್ಬಿನಿ ಅತ್ತ ಹಾ ನಿಕ್ಕೆ ಬಂದ್ಬಿನಿ ಎಂಕುಲು ರಾಜಾಚಾರ. ಹಾ ಇನಿ ಆತ ಹಠೋಟುಲ್ಲ ಯಾನೇ ಪಡೊಂದಿತ್ತಿನ ವಿಷಯನು ತಿರ್ಗದಿ ಎಂಕೇ ಪಡೊಂದುಲ್ಲ ಯಾನ ಇದು ಅಹಂಕಾರ ದಾದವಂತೆ ಅವಕೇನು ದಾಯ ಪಂಡ ಈ ಪಂಡಿನ ಲೆಕ್ಕನೆ ಮಾತಿರ್ಲಕ್ಕೆ ನೋಡುದು ನಿನ್ನ ಕ್ರಮ ಯಾನ್ ಎಂಚ ಪಂಡ್ ಪಂಚನೆ ನಿಕ್ಲು ಮಲ್ಪೋಡ ಮನ್ಪುನೆ ನಿನ್ನ ಉದ್ದೇಶ ಎಂಗುಳು ಅಂಚೆನೆ ಮಲ್ತೊಂದುಲ್ಲ ಇತ್ಯದ ವಿಷಯದು ಇತ್ಯದ ವಿಷಯ ದಾದ ಪಂಡ ಏನಾಡ್ದು ಮಲ್ಲ ಏರ್ಲೆಚ್ಚಿ ಬುಕ್ಕೊಂಜಿ ದಾದ ಪಂಡಗ ಎನ್ನ ಬುಡೆ ತಿಡ್ದು ಪೊರ್ಲು ಏರ್ಲೆಚ್ಚಿ ಲೋಕೋಡು ನಿನ್ನ ಮಂಡೇಡುಂಡು ಕೃಷ್ಣಯ್ಯ ಇನಿ ಒಂಜಿ ಸಾಧಿ ನಾಡ್ದಾಯ್ಕೆ ಹತ್ತು ರಾಧನ ಸುದ್ದಿ ಮಾತಿರ್ನು ನಿಖಿಲ್ ಅಂದೆ ಯಾನ್ ನಿಕ್ಲೆಡೆನೆ ಕೇನು ರಾಧನಾತು ಕೊರ್ಲುದ ಪುಣ್ಣು ಏರುಲ್ಲೆ ಅಲ್ಲ ಇಂದು ರಾಧನ ಕೇಗಡಾಯ್ನಿ ಕಣ್ಣು ಬರ್ಲುಂಡು ರಾಧನ ಮುಂಕೆ ಬರ್ಲುಂಡು ರಾಧನ
ಬಿಮ್ಮ ಎಂಚುಂಡು పొర్లుండు ರಾಜನ ಗಲ್ಲ ಕೆನ್ನೆ ಎಂಚುಂಡು పొర్లుండు ಅಲ್ಲ ಸೊರ ಎಂಚುಂಡು ఎట్టండు ಅಲ್ಲ ಪಾತರ ಎಂಚುಂಡು ఎట్టండు ರಾಧೆಗ್ ಸರಿ ಸರಿಯಾಯಿನ ಪುಣ್ಯನಕುಲು ಏರ್ಲ ఉంది ಇಜ್ಜೆ ఏర్ పంపిని ఎంకుల్ పంపిన తీయే పంపిని ಯಾನ್ ನಿಕ್ಲಡ ಕೇನ್ನು ಪುಣ್ಯಾತ್ಮ నీకు ఈ కేండల ಅವನಿಗೆ ಅಹಂಕಾರೋಡು ಕೇಣ್ಣು ಎನ್ನಬುಡೆ ತೀರ್ತು ಪೊರ್ಲು ಏರ್ಲೈ ನಾಡು ಮತ್ತೆ ಹತ್ತಾ ಇಂಗುಳು ರಾಧೆ ಎಂಕ್ ಬಾರಿ ಇಷ್ಟ ಸರಿ ನಿಕುಲು ಅಹಂಕಾರ ಬಂದ್ಪಾರ ಎಂಕ್ ದಾಯ ರಾಧೆ ಇಷ್ಟ ದೈ ದ ಒಂಜಿ ದಿನ ಆಲೆನಡ ಪಂಡಾಲ್ ಕೃಷ್ಣ ಯಾನು ನಿನ್ನನ್ನು ಬಾರಿ ಪ್ರೀತಿ ಮಲ್ಪುವೆ ನಿನ್ನನ್ನು ಬುಡ್ದು ಕುಲ್ಲರೆ ಎಂಕ ಆಪಿನೇ ಇಜ್ಜಿ ಎನ್ನ ಕಂಡಾಣಿಯನು ಕೂಡ ಎನ್ನ ಬುಡ್ದು ಬೈದೆ ಆಂಡ ಈ ಮಾತ್ರ ಆ ಪುರಲನು ಏಪಲ ದುಡಿಕದಿ ಒಂದಿಪ್ಪುವ ಎಂಕು ಒಂಜಿ ಮುತ್ತಲ ಈ ಕೊರ್ಪೂಜ ಎನ್ನ ಆತುಮಲ್ಲ ಪ್ರೀತಿಗು ಇನ್ನ ಬಿಲೆ ಈತೆನ ಅಂದ್ ಕೇಂಡಾಳು ನಿಕ ಕೊಳಲೇ ದಾಯ ಪ್ರೀತಿ ಎಂದು ಕೇಂಡಾಳು ಐಕ್ಯಾನ ಪಂಡೆ ನಿನ್ನಡ ಯಾನು ಪನ್ಪಿನ ಯಾನು ಪೊರ್ಲು ಪನ್ಪಿನ ಅಹಂಕಾರ ಉಂಡು ಪುರಲಿಡು ಅವು ಇಜ್ಜಿ ಅವು ಒಂಟೆ ಐನು ಉರಿತನ ಮಾತ್ರ ಇಟ್ಟು ಸದ್ದಲಕ್ಕೊಂದು ಅಂಚಿನ ನಿರಹಂಕಾರತೆ ಉಂಡತ್ತ ಅವೇ ಎಂಕ್ ಪ್ರೀತಿ ಐಡ್ದು ಬಕ್ಕ ರಾಧೆ ಅಹಂಕಾರನು ಬಿಡುದು ಕೃಷ್ಣ ಅರ್ಪಣ ಮಸ್ತ್ ಏನನ್ನು ಸಂಪೂರ್ಣ ಅರ್ಪಣ ಮಲ್ದಲಾಲ್ ಆಲೇನು ಅಂಚಾದೆಂಕ್ ರಾಧೆನ ಮಿತ್ತು ಬಾರಿ ಪ್ರೀತಿಯ ಆಕ್ಷೇಪೈತಿ ಇನ್ನ ಪ್ರೀತದ ಮಿತ್ತ ಆಕ್ಷೇಪೈತಿ ಎಂಕಲೆಗ ಆಕ್ಷೇಪೈತಿ ಪೊರ್ಲು ಲೈ ಆಲೆ ಪೊರ್ಲು ಲಾಲೆ ಲೋಪಡು ಪೊರ್ಲು ಲಾಲೆ ಅಂಡ ಅವು ಎನ್ನಿದಿನ ಈ ತಪ್ಪು ತಪ್ಪು ದಾಯ ಪಂಡ ರಾಧೆ ಇರ್ತು ಬಾನಡು ದಾರಗೆಲ್ ಉಳ್ಳು ಉಂಡು ಪಣ್ಪುಣ ತಪ್ಪಾಪುಂಡ ತಪ್ಪಾಪುಜಿ ಸರಿ ಸರಿ ಅವಳು ಚಂದ್ರೇಜೇನ ಉಂಡು ಮಾತಲ್ಲ ಪೊರ್ಲಿ ಈತ ಈತ ವಿಷಯ ಬುಡ್ಕ ರಾಧೆ ಇರ್ತಿಲ್ಲ ಪೊರ್ಲು ತಪ್ಪು ಇಜ್ಜಿಂದ ಬಂದ್ಪಾತ ಒಂದು ತಪ್ಪು ಉಂಡು ಉಂಡು ಎಲ್ಲ ಉಂಡು ಉಂಡೊಂದು ಪಣ್ಣುಂಡ ಯಾರ ಎಂಕ ತೋಜ ಅದು ಕೊರು ಏರ್ನ ನಮ್ಮ ಗೊತ್ತುಜ? ನಮ್ಮ ತೂವಂದಿನ ಪಣ್ಣುಳು ಏರ್ಲ ಇಜ್ಜೆ ಐಡ್ದ ಹತ್ರ ಕೇಂದ್ರ ಓಲು ಏರು ಏರ್ನ ಗೊತ್ತುಜ? ಬಾನೆ. பொருளுதாಳು ರಾಧೆ ಮೂರ್ತಿ ರಾಧೆ ಮೂರ್ತಿ ಅಲೆನ ತಂಗಡಿ ತೂಂಡ ಬುಡಯ ಕೃಷ್ಣ பொருளுதாள் ராதே தங்கடுர்த்தி சந்தபாலி பொருளதாள் ராதே தங்கடுர்த்தி சந்தபாலி தூதுவும் தியண்டிய புடைய பாதை கொற்பய தூதுவும் தியண்டிய புடைய பாதை கொற்பய பாதை கொற்பய பாதை கொற்பய ಚಂದಪಾಲಿಕೇನು ಕೃಷ್ಣ ಚಂದಪಾಲಿಕೇನು ಚಂದಪಾಲಿಕೇನು ಅರಳಿ ಪುರ್ಪರಟ್ಟು ಎಡ್ಮ ವರುಷಲಾಲಿಗು ಅರಳಿ ಪುಡ್ಪ ಎನ್ಮ ವರ್ಷ ಆಲೆಗು ಅರಳಿ ಪುಡ್ಪ ಎನ್ಮ ವರ್ಷ ಆಲೆಗು ಚಂದಪಾಲಿಕೇನು பொருளுதாள் ராதே தங்கடி ஒருத்தி சந்த பாலிக்கேனு பொருளுதாள் கேனு கிருஷ்ணா பொருளுதாள் ராதே தங்கடி ಸುಳ್ಳು ದಾಯವ ನೋಡು ಇವ್ನು ಆತ್ಮೀಯ ಆದ ಪುನಃ ನಿಂದ ಸುಳ್ಳು ಬಂದಿಂಗ್ಲಿಗೆ ದಾಲ ಲಾಭ ಉಂಟಾಯ್ತು ಕೃಷ್ಣಡ ಸುಳ್ಳು ಏರ್ಲ ಬನ್ನೇರುಂಡ ಯಾನು ತೂವಂದಿನ ಪೊಣ್ಣುಳು ಇಜ್ಜೆ ನಿಕಲು ಉಂಡು ಪಣ್ಪಾರು ಅವು ಸುಳ್ಳತ್ತಂದ ಸತ್ಯನ ಸುಳ್ಳತ್ತ ಕೃಷ್ಣ ಸತ್ಯ ವಿಷಯ ಅಂದ ಏರ ಪೊಣ್ಣು ಇತ್ತೆ ನಿಕ್ ಏರು ಎಂಚಿನವನ್ನ ವಿಷಯ ಗೊತ್ತುಜ್ಜಿ ಅಲ್ಲ ಅಮ್ಮೆ ಏರು ಅಯ್ಯೋ ಅಲ್ಲ ಅಪ್ಪೆ ಏರು ಅಲ್ಲ ಅಪ್ಪೆ ಗೊತ್ತಿದ್ದ ಅಲ್ಲ ಇಲ್ಲೋಲು ಇಲ್ಲೇ ಪೋಪುಣ ಸಾಧಿ ನಿಕ್ಕ ಬಾರಿ ಮುಟ್ಟಾಲು ಎಲ್ಲ ಗ್ರಾಚಾರ ತಲ ದೂರದ ಸಂಬಂಧ ಕೈತಲ್ದ ಸಂಬಂಧ ನಂದ ಗೋಕುಲದ ಅರಮನೆದ ಕೈತಾಲು ಒಂಜಿ ಪೊಣ್ಣು ಬುಕ ಹರಿಜೇರ ಏರು ಕುಲೆ ಬತ್ತಿ
ಕುಲೆ ಬತ್ತಿನ ಕುಲೆಪತ್ತಿ ಹುಲೆಬತ್ತಿ ಆ, ಆ, ಹುಲೆಬತ್ತಿ ಅತ್ಯ ಕುಲೆ ಹತ್ತಂಚಂಡ ಹುಲೆಬತ್ತಿ ಓಲ್ನ ನೀರ್ಗೆ ಜತ್ತಿನಲ್ಪ ಈ ಗಂಧರ್ವ ಪುರ ಪತೊಂದುಂಡ ಕುಲೆಪತ್ತಿ ನೀರಗನ್ನೆ ಮೊರ್ಲುದಾಲನ ಭಂಡಾರ ಎಂಜಿನವು ನೀರಗನ್ನೆ ನೀರ ಕಣ್ಣಿ ಅಂಚ ಮೀನಿ ಪತ್ತಿನಲ್ಲ ಅಂತ ಅವು ಅತ್ತ ಕೃಷ್ಣಯ್ಯ ಹ. ಅಲ್ಲ ಬುಧರ್ ಕುಲವತ್ತಿ ಅತ್ತೆಯ ಆ ಪೊಣ್ಣನ ಆ ಪೊಣ್ಣನತ್ತು ಅಮ್ಮ ನೊಂದ ಗೋಕುಲ ನಿನ್ನ ಮಾಮಿ ನಿಕಲು ಕುಲಬತ್ತಿನ ಕುಲಬತ್ತಿನ ಉಂಟು ಕುಲೆಬತ್ತಿ ನಿನ್ನ ನಿನ್ನ ಭಾಷೆಗೆ ಎಂಡ ಉಂಟತ್ತ ಏರಗುಲ ಕುಲೆಬತ್ತಿ ಅದೇ ಸರಿ ಕುಲಬತ್ತಿ ಕುಲವತಿ ಹಾ ನನ್ನ ಮಗಳು ಏರು ಗೊತ್ತಾಡ ಕುಲವತಿಗೆ 10 14 13 ತನ್ನ ಪೊಣ್ಣುಳ್ಳು ಹಾ ಸರಿ ಮಾತೆರ್ಲ ರಾಜನೊಟ್ಟಿಗೆ ಎನ್ನೊಟ್ಟಿಗೆನೆ ಬೈದ ಉಪ್ಪುನಾಕಲೆ ಉಪ್ಪುಳಾಕುಲೆ ಬೊಕ್ಕೆ ಏರು ನಿಕ್ಕು ಗೊತ್ತಿದ್ದನ್ನು ಒಂಜುಂಡು ರಾಜ ರಾಜ ಇತ್ತಲ್ಲ ರಾಜ ರಾಜೆ ರಾಜ್ಯತ್ಯ ರಾಧೆ ರಾಜೆ ರಾಧೆನ ತಂಗಡಿ ರಾಧೆನ ತಂಗಡಿ ನಿಜವಾದಲ್ಲ ತಂಗಡಿ ಅಲ್ಲ ಬುಧರೆಂಚಿನ ಚಂದಪಾಲಿ ಚಂದಪ್ಪವ ಅಂಜೋಯ್ಯ ಚಂದ ಚಂದ್ರುಲಿ ಚಂಡೂರ್ಲಿ ಕುಕ್ಕುದ ಅವು ನಮ್ಮಂಚಿ ಬೊಕೋ ಚಂಡೂರ್ಲಿಂದ ಏರಿಯಾಗ ಪುರದೀಪರ ಇಚ್ಚಿ ಚಂದಪಾಲಿ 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 ಚಂದಪುಲ್ಲಿ ಅವಲಿ ಚಂದಪಾಲಿ ಚಂದಪಾಲಿ ಭಾರಿ ಪುರ್ಲು ಎತ್ತೊಂಜಿ ಪುರ್ಲು ಕೃಷ್ಣ ಏತ್ ಪುರ್ಲು ಎತ್ತು ಪುರ್ಲು ಎಂಚಂಡು ಅತ್ತೆ ಸುಂದರ ಆತೊಂಜಿ ಸುಂದರ ಅಂತ ಮಧುಕರೆ ಆತ ಒಂಜಿ ಹೆಚ್ಚಿನ ಪುರ್ಲು ಪುರ್ಲು ಬಂಡ ಆಲು ಪಿದೈವಿನಿ ಬತ್ತಡ ಕತ್ತಲೆದ ಬರ್ತುಗು ಪಿದೈವಿನಿ ಬತ್ತಂಡ ಇದ್ದೆ ಚಂದ್ರ ಇದ್ದೆ ಚಂದ್ರೆ ರಜೆ ರಜೆ ಹಾಯ್ ರಜೆನಿ ಅಂಚಾಂಡ ಅಮಾವಾಸ್ಯದ ಎದುರಿಗೆ ಬರ್ಪಿನಲ್ಲ ಅಮಾಸದ ಎದುರು ವೆಂಚಾರ್ಪನು ಚಂದ್ರೆ ಬತ್ತಂಡ ಚಂದ್ರೆ ಬೋಡಿಗೇಡು ಬರಿಗ್ ಬೋಡು ಆತು ಹಾಗೆ ನಾಚಿಕೆ ಹಾಕೊಂಡು ಎಂಗತ್ತು ಪುರ್ಲು ಮುಟ್ಟದು ಕೈ ದೆಕ್ಕೋಡು ಹೆಚ್ಚಿನ ಗಾತುಲ ಕುರ್ತೆಲ್ಲ ಕೈ ದೆಕ್ಕದು ಮುಟ್ಟೋಡು ನಮ್ಮ ಗುರ್ತಿಯಲ್ಲ ಅಲ್ಲ ಮೇಲಗೆ ಬುರ್ರೆ ಬಲ್ಲಿ ಬಲ್ಲಿ ಪಗೆಲ್ದ ಹೊರ್ತು ಗೊತ್ತಂಡ ಆಹಾ ರವಿಜ್ಜೆ ರವಿ ರಜೆ ರವಿಜ್ಜೆ ಬೊಕ್ಕೆ ಇರುವೆರ್ಲಿಜ್ಜೆರಿ ರವಿಚಂದ್ರ ಇರುವೆರ್ಲಿಜ್ಜೆರಿ ಇಜ್ಜರ್ ಮಂಡ ಸೂರ್ಯ ಅವೇ ರವಿ ಆ ತೊರ್ತಗ ಕತ್ತಲ ಪೂಜೆಯ ಕತ್ತಲ ಆಂಡ ಕೃಷ್ಣಯ್ಯ ನೆನಪು ಬಲ್ಲ ಪೊರ್ಲುಗು ತೋಜುಂಡು ಆತು ಬಾರಿ ಕವಿಕುಲ್ ನಕುಲ್ ಮುಖಕ್ಕ ಹೆಂಚಿನ ಅಲ್ಲೊಂಜಿ ವರ್ಣನ ಮತ್ತೊಂದುಲ್ಲ ಸೌಂದರ್ಯ ವರ್ಣನೆ ಅಪ್ಪ ಸೂರ್ಯನ ಕಾಂತಿಗು ಚಂದ್ರನ ತಂಪುಗು ತಂಪುಗು ಪೊರ್ಲುಗು ಪೊರ್ಲುಗು ಸರಿ ಸಮಾನಾಯಿನ ಪೊಣ್ಣು ಭಾರಿ ಪೊರ್ಲು ಭಾರಿ ಪುರ್ಲು ಅಂದೆ ಯಾನು ತೂತಿ ಜಾಲೆ ಈ ಜೀತುವ ರೀತಿ ಏತ್ ಪ್ರಾಯ ಏತ್ ಪ್ರಾಯ ಪ್ರಾಯ ಗೊತ್ತು ಬೇಡ ಪ್ರಾಯ ಒಂದು ನಟಿ ನಟಿ ರಡ್ಡು ಏಳು ವರ್ಂಬಾಂಡು ಅವು ಇಂಚಿನ ಹತ್ತು ಕೃಷ್ಣಯ್ಯ ರಟ್ಟು ಏಳು ರಟ್ಟು ಏಳು ಏಳು ಕೂಡಿಸು ಏಳು ಏತಂಡೆ 14 ಬುಕ್ಕ ರಟ್ಟು ರಡ್ಡು ಅಂಡ 14 ಅಂಡ 17 ಕರಿದು 14 ಕಾರ್ದಿ ಪುನತಿ ಅಂಚಾಂಡ ಕಿರ್ಮಾಲು ಪೊಣ್ಣು ಸಗಮೇದಿ ಕರ್ಮಾರ್ಧ ಪುಣ್ಯ ಕರ್ಮಾರ್ಧ ಸಗಮೇದಿ ಮನ್ಪುಣಯ ಮದಿಮಾಲಾಯಿನ ಪೊಣ್ಣು ಅಲ್ಲಿ ಮಾಲಿನ್ಯ ಕೃಷ್ಣ ಏರ್ ಬಣ್ಣಾಲೆ ಮದ್ಮೆ ಆತ ಜಿಂದು ಮದಿಮಾಲು ಆಯಿನ ಮದಿಮಾ ಈ ಅವು ಎಣ್ಣಿದೀರಿ ಮತ್ತೆ ಕೃಷ್ಣ ಮದ್ಮೆ ಆತನ ಕೃಷ್ಣ ಮದ್ಮೆ ಆತನ ಮಕ್ಕಳಿಗೆ ಮದಿಮೇಲ ಅಂಟ ಮದ್ಮೆ ಆತನ ಎಂಕಲೆಗೆ ಗೊತ್ತಿಜ್ಜ ಗೊತ್ತಿದ್ದಾನೆ ತಾಯೇ ಏರಗೆ ಕೊರ್ನಿವೇನು ಸಿಂಧೂರ ಸಿಂಧೂರ ಸಿಂಧು ಗ್ರಾಮಗ ಸಿಂಧು ಗ್ರಾಮ ಸಿಂಧು ಗ್ರಾಮ ಸಿಂಧು ಗ್ರಾಮ ಸಿಂಧು ಗ್ರಾಮಗ ಚೆಂಡು ಗೋಪಿ ಏ ಚಂದ್ರ ಹೆಚ್ಚಿನ ಬಾತೇರು ಒಂಚೂರು ಚಂದ್ರನೊಟ್ಟಿಗೆ ಪೋಪಿ ಚಂದ್ರ ಗೋಪಿ ಅತ್ತೆ ಚಂದ ಚಂದ ಗೋಪಿ ಚಂದ ಗೋಪಿ ಸಿಂಧು ಗ್ರಾಮದ ಚಂದ ಗೋಪಾಗ ಗೋಪಾಗ ಚಂದ ಪಾಲಿನ ಮದ್ಮೆ ಮಲ್ತು ಕೊಡ್ತೀನಿ ಅವು ಎಂಕಲೆಗೆಲ್ಲ ಗೊತ್ತಿಜ್ಜ ಗೊತ್ತಿಜ್ಜ ಭಯಂಕರ ಯಾನಾಲೆನು ತೂತಿಜಿ ಬಂಡ ಏರ್ಲಾಲೆನು ತೂತಿಜಿಂದ ಲೆಕ್ಕ ನಿಕ್ಕಲೆಂಚತು ಯಾರು ವಿಷಯ ಅವಳು ಎಲ್ಲ ತೂತು ಜಿಂದ ಅತ್ತ ಕೃಷ್ಣಯ್ಯ ಹಾಕಿದಾಗಲು ತೂತೇರಿ ಈ ತೂವರೆ ಬಲ್ಲಿ ಯಾನು ಈ ತೂವರ ಬಲ್ಲಿಂದ ಬೇಗ ಮದ್ಮೆ ಮಲ್ತದ ಕೊರ್ನಿ ಇದನ್ನ ಎಲ್ಲ ಹೆಚ್ಚು ಕಮ್ಮಿ ಆಲೆನ ಪಿದಾಯಿ ಬುಡೊಂದಿಜ್ಜಂಡ ಬುಡೊಂದಿಚ್ಚಂడి ಪಿದಾಯಿ ಫೋನಗಾಲು ಪಿದಾಯಿ ಫೋನ್ದೇ ಇಜ್ಜಂಡ ಹೋಂದಿತ್ತಲು ಅಲೆನು ಫೋನಗೆ ಎಂಚ ಬೋಂದಿತ್ತ ಕಣ್ಣು ತಪ್ಪಾದ ಪುರ ಅಲೆನು ಇಲ್ಲಡೆ ಪುರ ಕಡ ಬುಡೊಂದಿತ್ತೇರಿಗೆ ಕಪ್ಪು ಮುಸ್ಕು ಬಾಡು ಮುಸ್ಕು ಬಾಡೊಂದು ತೋಜ ಸೂರ್ಯನ ಒಂದೇ ಕೊಲ್ಲ ಮೋನೆ ಕಪ್ಪಂಡ ನಿನ್ನ ಕಣ್ಣು ಬುರುಂಡ ಸರಿ ಪೋ ಒಂದಿತ್ತಲ್ಲ ನಿಕುಲು ಎಂಚತು ಯಾರು ಮುರಣಿದ ದಿನ ಎಂಗ್ಲ ಕೈ ಕಂಜಿಜ್ಜ ಎಂಗ್ಲ ಕೈ ಕಂಜಿ ಇಲ್ಲಾರ್ದು ತಪ್ಪದು ಬೋಂಡು ತಪ್ಪದು ಕಂಜಿ
ಕಂಜಿ ತಪ್ಪದು ಕಂಜಿ ತಪ್ಪ ಕಂಜಿದು ತಪ್ಪದು ನಾಡಿ ಎಂಕುಲು ಮಾತಾ ಸೇರ್ತು ಎಂಕುಲು ಅಪ್ಪೇರು ಎಂಚಿನ ಆ ಕತ್ತಿಗೆ ಎಂಕಲೇಗೆ ಇಜ್ಜಿ ನುಪ್ಪು ವಾಡುಜಿ ನಿಕುಲು ಕಂಜಿ ಕಂತಿನಟ ನುಪ್ಪು ವಾಡಯ ಆಂಡ ಪೋಯ ಇತ್ತು ಗುಟ್ಟೆ ಪುರ ನಾಡು ದಾಂಡು ಕಾಡಿಟ್ಟು ಪುರ ನಾಡು ದಾಂಡು ಇಜ್ಜಿ ಎಂಕುಲು ಅಂಚಿನೆ ನಮ್ಮ ಈ ಊರು ತಲ್ಪ ಬನ್ನಗಜ್ಜ ನಮ್ಮ ಅಲ್ಪ ಒಂಜಿಲ್ಲ ತಪ್ಪಿರೋದ ಬೆಂದು ರೊಟ್ಟಿ ಅದವಲ್ಲ ಎಂಕುಲು ಪೋಯ ಪೋಯ ಉಲಯ ಪೋಚಿಜೆ ಅಲ್ಪ ಬೆಂದಿರದ ಬಟ್ಟೆ ತಲ್ಪ ಅನ್ನಂಗ ಒಂಜಿ ಒರ್ತಿ ಏರ ಮೀಪುನ ಸ್ವರ ಕೇಂಡು ಹೊಸ ಪಣ್ಣು ಒಂದು ಗೊತ್ತಾನೆ ಎಂಗ್ಲಿಗೆ ದೈವನು ಹೊಸ ಪರಬೇರನ್ನು ಹೊರೋಣೆ ಮೈತೊಂದು ಬರ್ಬುನು ಒಂತೊಂತೆ ಮೈತೊಂದು ನಿಕಲು ನಲ್ತಡ್ದು ದೂರ ಪೋಯಾರ ಅಲ್ಪ ದೂರ ಓಡಿ ಹೋಗ್ನು ದೂರ ಹೋಗ್ನ ಅಂತ ಕೃಷ್ಣಯ್ಯ ತುಯ್ಯರ ಪೋಯಾರ ಎಂಗ್ಲೆ ಗುಳು ಕೇಂಡ ಎಂಚಿ ನನ್ ಗೊತ್ತು ಎಂಕುಲಿಯಲ್ಲಿ ಎಂಕಲ್ನ ಕಂಜಿ ಮೀಯಾರ ಹೋತಿನ ಅದು ಅರ್ಕಂಜಿ ಬಾರ್ ಇಂಬೇನು ಬಗ್ಗದಿನ ಬೆರಿಟ್ಟು ಉಂಟು ಇಂಚ ನಿಲ್ಕಿನ ಅವನಾಗ ನಮಸುಂಟು ಕೃಷ್ಣ ಕೊಂಜ ನಕಲು ಮೀನಗಂಚ ತೂಪೇರೆ ಏರು ಎಂಕಲು ಮೀನಾಗ ದೋತಿನ ಮೀದು ಪಿದಾಯ ಬಣ್ಣಗ ಮೀದು ಬನ್ನಗಲ ಎರಡ ತೂಪೇರೆ ಅಂಚತ್ತ ಕೃಷ್ಣಯ್ಯ ತುತ್ತಾಯ್ತ ಬಾಡ ಪಿದ ಬಣ್ಣಗ ಪಿರಾವುದ ಮೋನೆ ಅಂತು ಅವು ಹೆಚ್ಚಿನ ಪಿರಾವುದ ಪಿರಾವುದ ಎಂಕಲ ಮೋನೆ ಪಿರಾವುದ ಮೋನೆನೆ ಎಂಕಲ್ ತೋಡಿ ಎದುರು ತೂಪುನಾತ ಪುರ್ಸೊತ್ತಿಚ್ಚಿ ಅವೇನೆ ತೂತುನಿ ಎಂಕಲು ಮೂರ್ಜೆಗೆ ಹೋತು ಜನ ಕೃಷ್ಣಯ್ಯ ಮೂರ್ಜೆ ಮತಿ ತತ್ತದ ಮೂರ್ಜೆ ಪೊರ್ಲು ತೂದು ಮೂರ್ಛೆ ಮತಿ ತತ್ತದ ನಿಕಲೆ ಸರಿ ಪೊರ್ಲದ ಪೊಣ್ಣು ಅವಲು ಉಲ್ಲಾಲು ನಮ್ಮ ಪೋಯಿ ಸಿಂಧು ಗ್ರಾಮ ಸಿಂಧು ಗ್ರಾಮ ಇಜ್ಜಲ್ ಕೃಷ್ಣಯ್ಯ ಸಿಂಧು ಗ್ರಾಮ ಹೊಡ್ದಿದ್ದ ಇಡೇಗ ನಮ್ಮ ಊರಿಗೆ ಬೈದ ಒಡೆಗೆ ಎಂಚಿನ ಸುದ್ದಿ ಆಯ್ ಬಾರಿ ಮಲ್ಲ ಕೃಷ್ಣ ಬೇನಾ ಬಾರಿ ಏರ ಪೊನ್ನುಲೇನು ಕೂಡ ತೂನಂತೆ ಕೊನಪೆಗೆ ಏನ ನೆರಿಯಲ್ಲ ಎಂಗ್ಲೆಗಿದ್ದ ಬೇಜಾರಾವು ಕೃಷ್ಣಯ್ಯ ತಾಳತ್ತುಂಡ ಯಾವ್ಯ ನಿಕುಲೇನ ಪಾದೆಯನ್ನು ಕೇಳಿದ್ರು எனக்கு ಬಾರಿ ಸಂತೋಷ ಆಯ್ತು ನನ್ನ ಆ ಪೊಣ್ಣನ ಯಾನ್ ಬುಡುಪಿಲೆಕ ಇಚ್ಚಿ ನಿಕುಲೇನೊಟ್ಟಿಗೆ ಬರುಡು ಬರ್ಬಾರ ಎಂಗ್ಲುಲ್ಲ ಯಾನಲ್ಲಡ ಪಾತೆರ್ಪ ಪಾತೆರು ಊರು ಬೈದಲ್ಲ ಆಲೆಗೊಂದು ಅಲಂಕಾರ ಉಂಡು ಕೃಷ್ಣಯ್ಯ ನಿಕ್ಕು ನೆರಪು ನಿನ್ನನೆಂಕಲು ದೇವರಂದು ಒತ್ತೊಂದು ಆಲಿ ನಾನು ಸಸರದ ದೃಷ್ಟಿ ತೂವೊಂದುಲ್ಲಲೆ ನಿನ್ನನ್ನು ಪಂಪಿರತ್ತ ನವ ವನಿತಾ ಅಚೋರಂದು ಅವು ಎಂಕ್ಲಿ ಈ ದಾದಂ ತೋಜಾವು ಯಾನ್ ಎನ್ನೊಟ್ಟಿಗೆ ನಿಕುಲು ಬರ್ಪ ಬರ್ಬೇಂಡು ಒಡೆಗು ಕೃಷ್ಣ ನೋಡು ಹೌದಾನೆ ಎಂಗ್ಲು ದೂರರುಲ್ಲ ಕೃಷ್ಣ ಒಟ್ಟುಗುಲ್ಲ ಅಲ್ಲಿ ಬಾರಿ ಜೋರುಲ್ಲ ಜೋರುಲ್ಲ ನಿಕಲಿಗೆ ಪೋಡಿಗೆ ಆತ ಬೇಲಂಡು ಬೆರಿಕ ಪಾಳೆಗಟ್ಟೋಲ್ಲ ಈ ಬುಕ ದಾದ ಮನ್ಪತುಕ ದೂರಡುಂತು ತೂಲೆ ಯಾ ಎಂಕಾಲ ಜೋರು ಮಲ್ಪ ಯಾನು ಹೋದು ಅಲ್ಲ ಎದುರು ಉಂಟುದು ಒಂಜಿ ಕೆಲ್ತಿಲ್ಲ ಬಡವಾಯಿನ ಬಿಲಿತಲಕ ಎನ್ನ ಮೇಯ್ಕಲಾಗಿ ಕೃಷ್ಣ ಯಾನು ನಿನ್ನನ್ನು ಮೋಕೆ ಮಲ್ಪುವೆ ಎನ್ನೊಟ್ಟಿಗೆ ಬರ್ಪಲ್ಲ ಆತ ಮಲ್ಪಾಡ್ರೆ ಸನ್ಮಾನ ಎಂಕಲ್ಲ ಮನಸುಡುದಿ ದಿನ ಬೇಜರುನು ಕಳೆಪುನೆಗ್ ಯೋಚನೆ ಚಂದ ಪಾಲಿನ ಆ ಆ ಮನಸುಡುದಿ ದಿನ ಬೇಜರುನು ಕಳೆ ಪುನಿಗ್ ಯೋಚ ಚಂದ ಪಾಲಿನ ಬೇಸರುನು ಕಳೆ ಪುನಿಗ್ ಯೋಚನೆ ಚಂದ ಪಾಲಿನ ಘನತಿಗೇಡು ಸಗ್ಮಾಲ್ பொன்னுலி ಚನೊಟು ಲೆತ್ತಳು ಕೈತಡಿ ಘನತಿಗೇಡು ಸಗ್ಮಾಲ್ பொன்னுಲೆ ಚನೊಟು ಲೆತ್ತಳು ಕೈತಡಿ ಮನಸಡು ಉದಿತಿನ
ಮುಪ್ಪಿನ ಬೇಜರು ಕಳೆಪುನೆಗ ಯೋಜನೆ ಚಂದಪಾಲಿನ ಆ ಆ ಆ ಇಂಚಪಗು ಮಾತಿರ್ಲ ಇಂಚಲೆತ್ತೊಂದುಲ್ಲೆರೆ ನಡು ಬಾರಿ ಬಿರ್ಸಾದಿಗೆ ದಾಲು ಚಂದಪಾಲಿ ಬಾರಿ ಬಿರ್ಸಾದಿಗೆ ದಾಲು ಪಂಡಿದು ಅಪ್ಪಣ ಇಂಚಕು ಮಾತಿರ್ಲ ಇಂಚನೆ ಲೆಪ್ಪಡು ಅಂಡ ಕಾರಣ ಅಂತ ಪನ್ಪಿನ ಒಂಜಿ ಬೋಡತ್ತ ಯಾನ ಆಲೋಚನೆ ಮಲ್ಪನು ತಾನೆ ಬಿರ್ಸಾದಿಗೆ ಪಂಜು ಚಂದಪಾಲಿಂದ ಮಾತಿರ್ಲ ಲೆಪ್ಪುವೇರೆ ನನ್ನ ಪಂಡ ಎನ್ನಾಟಗೆ ಯಾನ ಆಲೋಚನೆ ಮಲ್ಪನಾಗ ಎಂಕ್ ತೆರಿ ನಾವು ಇಂಚ ಕುಲ್ಲುಂಡ ಕುಲ್ಲಿನವೇ ತಪ್ಪು ಪನ್ಪನ ಚಿತ್ರ ಮಾಮಿನ ಎದುರು ಲಕ್ಕದ ಬಂತದು ಲಕ್ಕಡ ಲಕ್ಕಿನವೇ ತಪ್ಪೊಂದು ಬಣ್ಣದ ಕಣ್ಣನ ಎದುರು ಕುಲ್ಲದು ಸಂಸಾರನು ಸರಿತು ಒಂದು ಪೋಪೆತ್ತ ಐಕ ಬೋಡಾದೆ ಪನ್ಪುನು ಮಾತಿರ್ಲ ಬಿರ್ಸಾದಿಗಿದೆ ಪೊಣ್ಣು ಚಂದಪಾಲಿ ಪಂಡದು ಒಂಜಿ ಅಂಚ ಕಾರಣ ಅಂದ ಅಂಡ ಬೊಕ್ಕೊಂಜಿ ನಮ್ಮ ನಂದ ಗೋಕುಲು ಅಂದಪ್ಪ ಏತು ಗೊಲ್ಲ ತೀರ್ನಕ್ಲುಲ್ಲೇರು ಏತು ಗೊಲ್ಲೇರು ನಕ್ಲುಲ್ಲೇರು ಏರೆಗಾಂಡಲ ಒಂಜಿ ಬರವು ಸರವು ಬರ್ಪುಡ ಹುಟ್ಟುಂಡ ಒಂಜಿ ಅಕ್ಷರ ಬರೆಯರ ಬರ್ಪುಡ ಏರೆಗಲ ಹೆಜ್ಜಿ ಮೊಕಲದ ಹೆಚ್ಚ ಕಲ್ತಿನಾಲು ಏರು ಎಂದು ಪಂಡ ಚಂದಪಾಲಿ ಅಂಚಾದ ಮಾತಿರ್ಲ ಬಿರ್ಸಾದಿಗಿದೆ ಪಂಜು ಒಂದು ಪಂಡದ ಲೆಪ್ಪುನು ವೃಷಭಾನು ಬೊಕ್ಕ ಕುಲವತಿ ಕಂಡನೆ ಬಿಡಿದಿಗ 14 ಪೊಣ್ಣುಲೇ ಆಂಡಲ 13 ಜನಲ ಕೃಷ್ಣನೇ ಮದಿಮೆ ಆಯ್ನಿ ಅಂಚಾದ ಒರ್ತಿ ಯಾನು ಏನನ ಮಾತ್ರ ಸಿಂಧು ಗ್ರಾಮಡಿತ್ತಿನ ಚಿತ್ತ ಚಂದಗೋಪಗ ಮದಿಮೆ ಮಲ್ತ ಕೊರಿಯರು ಅಂದಪ್ಪ ಸಂಸಾರನು ಬಾರಿ ಪೊರ್ಲುಡುತು ಒಂದಿಲ್ಲ ಮನಸ್ಸಿಗೆ ಇಂಚಿನ ಒಂಜಿ ಬೇಜಾರಿಂದ ಪಂಡದು ಇಂಚಪೊಗ ಯಾನ ಕಂಡನೆ ಇಲ್ಲಡ್ದು ಈ ಎನ್ನ ಇಲ್ಲಡೆ ಬೈದನಾಲ ಅಪ್ಪ ಇಲ್ಲಡೆ ಬೈದನಾಲಿ ಯಾನ ಅಂಚ ಏಪಲ ಬರ್ರ ಬಿಡು ಪೂಜರಿ ಎನ್ನ ಕಂಡನೆ ಈ ಸರ್ತಿ ಪೋದು ಬಲ್ಲ ಅಂದ ಹೌದಾನೆ ನಾನು ಇರಡಕ್ಕೆ ನೋಡಿ ಈ ಉಳ್ಪರ ಬಾರಿ ಜೋರ ಎನ್ನ ಕಂಡನೆ ಬಾರಿ ಜೋರು ಒಂದು ಓ ಮಲ್ತನಲ್ಲ ತಪ್ಪು ಆರು ಬಂಡಿ ಲೆಕ್ಕನೇ ಕೇಳೋಡು ಇಂಚಪಗು ಹೊರ ಪೋದು ಬಲ್ಲ ಅಂದು ಪಂಡದು ಕಡಪಡ್ತೀರಿ ಅಂಚ ಎನ್ನ ಇಲ್ಲಗ ಬೈದೆ ಅಪ್ಪೆಲ್ಲಗ ಬೈದೆ ತೂಲೆ ಬತ್ತಿ ಬೊಕ್ಕ ಏನು ತೋರ ಆತೀನಿ ತುಲೆ ಕೆಲಸ ಐತಿ ಅವಳು ಏಪಲ ಕೆಲಸ ಇಂಕ ಕಂಡನೆ ಇಲ್ಲಡು ಮುಖ್ಯ ರೆಜ್ಜಿ ಅವು ಮಲ್ತನ ಆಯ್ತಿ ಉಂದು ಮಲ್ತನ ಆಯ್ತಿ ಅವು ಮಲ್ಪಡು ಉಂದು ಮಲ್ಪಡು ಒಂದು ಬಂಡದು ಅಣ್ಣ ಮೂಲ ಅಂಚ ತಪ್ಪೆಲ್ಲಡು ಒಂಜಿ ಪನೋಡಯನು ಒಣ್ಣು ಜೋಕುಲು ಅಂಪೆಲ್ಲಡೆ ಬರ್ಪುನೇ ಮನಿ ಪಂದೆ ಕುಲ್ಲರೆ ಬೋಡಾದು ಅಂದಪ್ಪ ಅಂಚದ ಇಡೆ ಬತ್ತಿ ಬೊಕ್ಕ ಯಾನಂತೆ ತೋರಾತೆ ಇತ್ತು ಎಂಗ ಬೇಜಾರು ಅಯ್ಯೋ ದೇವರೇ ಈ ಪೊರ್ತಿಯ ಪೋಪು ಜಿಂದು ಇದೇ ಪೋಡ ಅಂದ ಅಮ್ಮಡ ಪೊದು ಕೇಂಡೆ ಅಮ್ಮ ಯಾನು ಅಂತ ಪಿದೇ ಪೊದು ಬರೋಡ ಅಂದ ಅಮ್ಮನ ಒಂಜಿ ಪಾತೆರತ್ತ ಆಹಾ ಪಿದೈ ಒಂಜಿ ಪೋಡ್ರ ಮಗ ಅವು ಅವರನ್ನೇ ಒಂದು ದಾಯಗ ಪಿದೈ ಪೋಂಡ ಈ ದಿಕ್ಕಿನ ಪೊಂಡುಲೇನು ಪೂರ ಕೃಷ್ಣ ಉಳ ಕೈಪಾಡವನು ಅಂದಪ್ಪ ಆಯನ ಕಣ್ಣ ಒಂಜಿ ಪೂರ್ರ ಬಲ್ಲಿ ಇಂದು ಪಂಡದ ನಮ್ಮ ಪಂತಿ ಐಕ್ಯಾನ ಎನ್ನ ಅಮ್ಮಡ ಪಂಡದ ಬೈದು ತೂಡು ಆ ಕೃಷ್ಣನ ನೆಂಚ ಉಲೈ ಪಾಡುವೆ ಎಂದು ಮಾತಾ ಪೊಣ್ಣು ಲೆಕ್ಕ ಯಾನತ್ತು ಅನ್ಪಿನಿ ಸೂಜಿ ತಿರ್ಗೋಂದೆ ಇತ್ತಂಡ ನೂಲು ಬಾಡ್ರಾಪುಂಡ ಅವು ಆಪುಜಿ ಪೊಣ್ಣುಲೆನ ಸೀರದ ಸೆರಂಗ ಅಕಲ್ನ ಕೈ ಇತ್ತಂಡ ಏರ್ನ ಬಲಕ್ಕೆ ಪೂರ್ರ ಸಾಧ್ಯ ಉಂಡ ಏರ್ನ ನಮ್ಮನ ಒಯ್ಪೇರ ಅಂಚ ಅದು ನಮ್ಮ ಗಟ್ಟಿತನ ನಮ್ಮಡ ಇಪ್ಪೋಡು ಅಂಚ ಎನ್ನದು ಸಗಮಾಲ್ನಕ್ಲೇನು ಪೂರ ಬರ್ರ ಪಂತೆ ಓಡು ತಿರ್ಗದು ಬರೋಡು ತೂಕ ಕೃಷ್ಣ ಇಂಚಿನ ಅಂತ ಮಾಡಿದ್ರು ಗೋಪಿಗೆ ಇಂಚಿ ಪುರಲ ನುರಿ ತೊಂದಡೆಗೆ ಕೃಷ್ಣೆ ಬರುವೆ ಗೊಲ್ಲೆರೆ ಜೋಕುಳೊಟ್ಟುಗು ಪೊರುಳು ತಾಳೆನು ತೂದು ಉಂತಿಯೇ ಚಂದಪಾಲಿಯೇ ಈನ ಭಾಗ್ಯದ ಸಿರಿ ಚಂದಪಾ
ಪಾಲಿಯೇನ ಭಾಗ್ಯದ ಸಿರಿ ಚಂದ ಪಾಲಿಯೇ ಈಯನ ಆ ಚಂದ ಪಾಲಿಯೇ ನಿನನೇತು ತುವೆರೆ ಕಾದಿ ಚಂದ ಪಾಲಿಯೇ ನಿನನೇತು ತುವೆರೆ ಕಾದಿ சொந்த ஏரா பெம்ம தேவரு நமனு ಚಂದ ಪಾಲಿ ನಿನನೇತು ತುಮರೆ ಕಾದಿ சொந்த ஏரா பெம்ம தேவரு நமனு ಆ ಆ ಚಂದ ಪಾಲಿಯೇನ ಭಾಗ್ಯದ ಸಿರಿ ಚಂದ ಪಾಲಿಯೇನ ಚಂದ ಪಾಲಿ ಚಂದ ಪಾಲಿಯೇನ ಓ ದೇವರೇ ನಿಕ್ಕೆನ ಪುದರ್ಲ ಗೊತ್ತುಂಟ ನಿನ್ನ ಪುದರ್ಲ ಗೊತ್ತಿದ್ದನ್ನ ಕ್ಲಿಯರ್ ಮಾಡೈತಿ ಓ ದೇವ ನಿಕ್ಕೆಜ ಗೊತ್ತಿಯನ್ನ ಪುದರ್ ಎನ್ನ ಮಿತ್ರರ ನಕಲು ಬಂಡೇರಿ ಬೊಕ್ಕ ಇಂಚಿನ ಮಾತ ಗೊತ್ತುಂಡು ಇಷ್ಟೇ ನಕಲು ಬಂಡೇರಿ ದಾದ ಬಂಡದು ಏರೊಂದು ಗೊತ್ತುಂಡೆ ಏರ್ನ ಮಗಳೆಂದು ಗೊತ್ತುಂಡು ಹಾ ಏರ್ನ ತಂಗಡಿ ಇಂದು ಗೊತ್ತುಂಡು ಬೊಕ್ಕ ಏರ್ನ ಬುಡೆದಿ ಇಂದು ಗೊತ್ತುಂಡು ಬೊಕ್ಕ ನಿನ್ನ ಎಂಚಿನ ಪೂರ ಉಂಡು ಅವು ಪೂರ ಹೆಂಗ್ ಗೊತ್ತುಂಡು ಓಹೋ ಆಂಡ ಈ ಸಂಗ್ರಹ ಮಲ್ಪನಾಯಿ ನಿನ್ನನ್ನು ತುಯ್ಯಿನ ಮಾತ್ರ ಈ ನಿಯಾನು ನೆಡ್ದು ಮುದ್ದೂತು ಜನ ಹೋಲ್ತೂತೇನೆ ಹಾ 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 ಇನ್ನ ಪುದರ್ ಕೇಂಡಿ ಬೊಕ್ಕ ಎನ್ನ ಮನಸ್ಸುಡೇ ಫಲ ಚಂದ ಪಾಲಿ ಹಾ ಆ ಮಿತ್ರರೇ ಪಣ್ಪುಣ ಹಿಡ್ದು ಎಚ್ಚದ ಪೊರ್ಲು ನೀನಡ ಉಂಡಿಯ ಹೌದಾನೆಯ ತರಡ್ದು ಕಾರು ಮುಟ್ಟ ಹಾ ಕಾರಡ್ದು ತರೆ ಮುಟ್ಟ ಹಾ ಒಂಜಿ ಚೂರ್ಲ ಕೊರತದ ಅಂತಿನ ಪೊರ್ಲು ಈ ಪೊಣ್ಣು ಜೋಕ್ಲಿನ ತೂತುನೆ ಇಜ್ಜ ತೂವಿನವು ಎಂಚಿನ ಕವು ನಿನ್ನಂಚಿನ ಇನ್ನು ತೂವಿನ ಇನಿಯೇ ಸುರು ಹಾ ಹಾ ಉಂಗಿಲ ಪಾಡದು ಉಂಗಿಲ ದೆಪ್ಪೊಲಿ ಅಂಚೆ ಬಣ್ಣ ಎಂಚಿನವು ಆತ ಆಯಾ ಆಕಾರದ ಪೊಣ್ಣು ಈ ಹಾ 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 ಓಲ್ಲ ಕೊರತೆ ಇಜ್ಜಿ ಹೊರತೆ ಇಜ್ಜಿ ಇನ್ನ ಕುಟಿಲತೆಯನ್ನು ಪುಣೊಳಿಯ ಕೊರತೆ ಅಂದು ಅದಾನೆ ಮುಂಗುರುಂಡು ಆ ಕುಟಿಲತೆ ಅವು ಪೊರ್ಲೆ ತೋಜುಂಡು ಹಾ ಹಾ ಚಾಂಚಲ್ಯನೊಂಜಿ ಕೊರತೆ ಎಂದು ಪುಣೊಳಿಯ ಅಂದ ಆ ಕಣ್ಣದ ಚಾಂಚಲ್ಯಡು ಭಾರಿ ಒಂಜಿ ಆಕರ್ಷಣೆ ಉಂಟು ಕೆಲವರಿಗೆ ಅವು ಕೊರತೆ ಚುಂಬಕ ಶಕ್ತಿ ಅವೇನು ಕೊರತೆನೆ ಮನ್ಪಿನಿ ಕೊರತೆನೆ ನೆನಪಿ ಆ ವಿಕಾರ ನಿನ್ನಡ ಆಕಾರವಾದ ಆಕಾರವಾದ ಉಂಡು ಇಂತ ಓಡೆಗ್ ದೃಷ್ಟಿ ಯಾನು ಪಾಡುಂಡಲ್ಲ ಓಡೆಗೆ ದೃಷ್ಟಿ ಓಡೆ ತರಡ್ದು ಕಾರ್ ಮುಟ್ಟ ಹಾ ಹಾ ಓಡೆಗ್ ದೃಷ್ಟಿ ಪಾಡುಂಡಲ್ಲ ಯಾವುದಾದ ತೀರ್ಥ ದೂಪಿನಿ ಸತ್ಯ ಓಟೆ ದೃಷ್ಟಿ ಮಾಡ್ರಲ್ಲ ಇಜ್ಜಿ ಈ ಸಿಯನ ಈತ ತಟ್ಟಿ ತೂತನ ತಟ್ಟಿಯ ತೂತೆ ಐನು ಮುಟ್ಟುದು ನಕ್ಕದಾನ ನಕ್ಕದೆ ಇಡೀ ತಟ್ಟಿಡು ಓಲು ತುಂಡಲ ಚೀಪೇನತ್ತ ಅವ ಅಂಚೆನೈತ ತಿಗ ಅಂಚೆನೈತ ಅಂಚ ನಿನ್ನ ಮೇಟು ಓಲು ತುಂಡಲ ಪೊರ್ಲೆ ಹಾ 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 ಅಂಚ ಅಂಚ ನಿನ್ನನು ಎನ್ನ ಮಿತ್ರರು ಪುಗರಿರತ್ತ ಐಡ್ದು ಪೊರ್ಲು ಈ ಉಲ್ಲ ಓಹೋ ಚಂದ್ರಾವಳಿ ದಾನೆ ಚಂದಪಾಲಿ ನಿನ್ನ ಪುದರ್ ಕೇಂಡಿ ಬೊಕ್ಕ ಎನ್ನ ಮನಸ್ಸುದ ಉಳಾಯಿಡು ಪೂರ ಚಂದಪಾಲಿ ಅಂದ ಜೀವದ ಉಳಾಯಿಡು ಪೂರ ಚಂದಪಾಲಿ ಪೋಯಿನಲ್ಪ ಚಂದಪಾಲಿ ಬತ್ತಿನಲ್ಪ ಚಂದಪಾಲಿ ಕುಲ್ಲಿನಲ್ಪ ಚಂದಪಾಲಿ ಉಂತಿನಲ್ಪ ಚಂದಪಾಲಿ ಅಂದ್ರೆ ಈ ಕುಲ್ಲಿನಲ್ಪ ಚಂದ ಬಾಲಿ ಈ ಓಲ ಕೆಸರಡು ಕುಲ್ಲಿನ ಅಲ್ಪಲ ಚಂದ ಬಾಲಿಯ ಓಲು ಕುಲ್ಲಿಯಂಡಲ ಚಂದಪಾಲಿ ಇಲ್ಲ ಅಕ್ಕಮುಲ್ ಪರದಿ ಮಾತ್ರ ಅತ್ತು ಎನ್ನ ಉಡಲದ ತಿಗಲೆದ ಬಡಿತಾನುಂಡತ್ತೆ ಪಡಪ್ ಪಡಪ್ ಪಂಡ್ಬಿಡುದಿಲ್ಲ ತಿಗಲೆ ಅಂದ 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 ಗೊತ್ತಾನ ಅಂದ ಕೆಬಿಗರ್ದು ಕೆಬಿಗೋರ್ ಪೂಜಿಯಾನ ಎಂಕ್ಲು ಉಂಡವು ಅವು ಚಂದ್ರಪಾಲಿ ಚಂದಪಾಲಿ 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 ಒಂದಿ ತೀಗಲೆ ಅಂದಿಯ ಅಂಚಾದು ನಿನ್ನ ತೂವಡು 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 ಭಾರಿ ಆನು ಆಸೆ ಮಲ್ತೊಂದಿತ್ತೆ ಒಂದು ಏನನ್ನ ಮಾತ್ರ ಅಂತ ಮಾತ ಲೋಕ ಕುಡಿತರ ಮಾತಾಪೊಂಡುಲ್ಲೇನಿಲ್ಲ ಚಂದಪಾಲಿ ನಾನು ತೂಪಣ ತೂತ್ರದ ಆತ ನಿನ್ನನ್ ತೂತಿದ್ದೆ ಅಂಚಾದು ನಿನ್ನನೇ ತೂವಡು ಅಂಡು ಒಂದ ಆಂಡ ದಾದ ಅಲ್ಪನು ತಾನೆ ಒಂಜಿ ಯೋಗ ಅಂದು ಬತ್ತದ ಇಜ್ಜಾಂಡು ಇನಿಯ ಬೆಮ್ಮೆರುಲ್ಲೇರಂತ ಅಂದು ಏರು ನಮ್ಮ ತುಳುನಾಡದ ಬೆಮ್ಮೆ ಅಂದು 6 ಎಂಕ್ಲೇನು ಒಟ್ಟು ಮಲ್ತೇರು ಓಹೋ 6 ಇನಿ ಒಟ್ಟು ಮಲ್ತೇರು ಇನಿ ಒಟ್ಟು ಮಲ್ತೇರು ದಯ ಮಲ್ತೇರು ದಯಗ್ ಯೋಗ ಎಂಕಲ್ನ ಎಡ್ಡೆ ಉಂಡು
ದಂಡಿಗದ ಮಿತ್ತು ಕುಲ್ಲುದತ್ತ ಚಂದಪಾಲಿ ಅಂದ ಹೊರ ತಿತ್ತು ಜಪ್ಪು ಚಂದಪಾಲಿ ಮೋಕಿಡು ಪಾತಿರ್ಲ ನಿನ್ನ ಕೃಷ್ಣ ಬೈದ ಚಂದಪಾಲಿ ನಾನೇ ತಾಜಿ ದಡ್ಡನೆ ಉಂದುದು ದಾನೆಯ ಬಿರ್ಸ ತೂದಿತ್ತೆ ತೆರಿದಂದು ಆ ಆ ಆ ತಾದಿ ದಡ್ಡನೆ ಉಂಟುದು ದಾನೆಯ ಬಿರ್ಸ ದಾನೆಯ ಬಿರ್ಸ ತೂದಿತ್ತೆ ತೆರಿದಂದು ಬಾಧೆ ಕೊರಡ ಎನ್ನಲ ಸುದ್ದಿ ಬೊಚ್ಚಿತ್ತೆ ಎನ್ನ ಸುದ್ದಿಲ ಬೊಚ್ಚಿತ್ತೆ ಸೀದೊಡೆ ಬಂತೇನು ಸೀದೊಡೆ ಬಂತೇನು ತಾದಿ ಬುಡುದು ಪೋಲ ತಾದಿ ದಡನೆ ಉಂಟು ದಾನೆಯ ಬಿರ್ಸ ತೂದಿದ್ದೆ ತೆರಿದಂದು ಬಾಧೆ ಕೊರಡ ಎನ್ನ ಸುದ್ದಿಲ ಬೊರ್ಚಿತ್ತೆ ಸೀದೊಡೆ ಪಂತೆಯಾನ ಸೀದೊಡೆ ಬಾಧೆ ಕೊರಡ ಕೃಷ್ಣ ಕೃಷ್ಣ ಸಾದಿ ದಂಡನೆ ಉಂಟುದು ಓ ನಾನೇ ನಾನೇ ಬಿರ್ಸಾದಿಗೆ ಓ ಅಣ್ಣೆ ಓ ಪೊಣ್ಣೆ ಅವೆಂಚಿನ ಯಾನ ಅಂಡ ಈ ಪೊಣ್ಣು ಅವೆಂಚ ಈ ಪೊಣ್ಣತ್ತ ಯಾನ ಬಣ್ಣತ್ತು ಯಾನ ಪೊಂಜೋ ಪೊಣ್ಣಾಗಲ ಪೊಂಜೋಗಲ ದಾದ ವ್ಯತ್ಯಾಸ ತೂಲ ಒಂದು ದಾದ ನಿಕ್ಕು ತೋಜುಂಡು ಕಪ್ಪು ಕಪ್ಪುದ ಮಣಿ ಕಪ್ಪುದ ಮಣಿ ಆತ ಅವೆ ನಿಕ್ಕು ಓಲಾಂಡಲ ತೂತ್ರ ನೆನಪುಂಡ ತೂತೆ ಓಲು ತೂತ ಎನ್ನ ಅಪ್ಪೆನ ಕಂಟೆಲ್ಡು ಉಂಡು ಅಪ್ಪೆನ ಕೆಕ್ಕಿಂಡು ಉಂಡು ಕರಿಯಣಿ ಮನ್ಪೇರು ಕರಿಯ ಮಣಿ ಬನ್ ಪೆರತೈಕ್ ಕರಿಯಣಿ ಅವೆ ನಿನ್ನ ಅಪ್ಪನ ಕೆಕ್ಕಿಂಡು ತೂತೆತ್ತ ತೂತತ್ತೈ ಅಂಚಾದು ಯಾನು ನಿಕ್ಕು ಅಪ್ಪೆಗೆ ಸಮಾನ ಕರಿಯಣಿ ಕಟ್ಟುಂಡ ಅಪ್ಪೆ ಹಾಕುಂಡ ಕರಿಯಣಿ ಕಟ್ಟುಂಡ ಅಪ್ಪೆ ಹಾಕುಂಡ ನಿನ್ನ ಅಪ್ಪನ ಕೆಕ್ಕಿಂಡು ತೂತನ ಅಂದ ಅಂದ ಅಪ್ಪ ಅಂದಲೆಪ್ಪುವನ ಅಮ್ಮ ಅಂದಲೆಪ್ಪುವನ ಎಲ್ಲ ಕೆಕ್ಕಿಂಡು ತೂತನ ಯಾನು ನಿಕ್ಕು ಅಪ್ಪೆಗೆ ಸಮಾನ ಸರಿ ಪಂಡಿನ ಎನ್ನ ಅಮ್ಮೇರ್ನ ಕಂಟೆಲ್ಡು ಕರಿಯಣಿ ಇಜ್ಜಿ ನಿನ್ನ ಅಮ್ಮೆನ ಕಂಟೆಲ್ಡು ಇಜ್ಜಿ ಕರಿಯಣಿ ಅತ ಅಂದು ಎನ್ನ ಕಂಟೆಲ್ಡ್ಲ ಕರಿಯಣಿ ಇಜ್ಜಿ ನಿನ್ನ ಕಂಟೆಲ್ಡ್ಲ ಇಜ್ಜಿ ಅಪ್ಪೆಲ ಅಮ್ಮೇರ್ಲ ಒಟ್ಟಿಗೆ ಇಪ್ಪುವೇರು ಅಂಚ ಈ ಅಪ್ಪೆ ಯಾನೆ ಅಮ್ಮೆ ಒಟ್ಟಿಗೆ ಓ ದೇವರೇ ತಾನೆ ಉಂಟು ಇತ್ತ ಒಂದು ಅಪ್ಪೆ ಅಮ್ಮೆನ ಆಟ ಅಂದ್ರೆ ಏನುದನ ಈಯೇ ಬಣ್ಣತ್ತೆ ಹೆಚ್ಚಿನ ಪಾಂಡಿ ಈ ಅಪ್ಪೆ ಅಂಡ ಯಾನ ಆ ಉದಾಹರಣೆಗೆ ಈ ಉದಾಹರಣೆ ಈ ಪೊಣ್ಣಾಂಡ ಯಾನ ಆಣು ಈ ಪೊಂಜೋ ಅಂಡ ಯಾನ ಅಂಜೋ ಈ ಅಂಜೋ ಆತಿಜ ದಾಯಿಗ್ ಸ್ಥೂಲ ಮೂಂಗ್ ಕೊಡ್ದು ತಿರ್ತ್ ನಿನ್ನ ಬಿಮ್ಮೋರ್ದು ಮಿತ್ ದಾದಾಂಡಲ ಉಂಡ ಕಪ್ಪು ಮೀಸೆ ಉಂಡ ಇಜ್ಜಾತ ಅಂಚದಿ ಅಂಜೋ ಅಬ್ಜಿ ಯಾಣಿ ಅಡ ಒಂಜಿ ಮಾತು ದಾದ ಮೀಸೆ ಬತ್ತಿ ಜಿನ್ಲ ಮೀಸೆ ಬಲ್ಕುಣ ಜಾಗ ಉಂಡು ಜಾಗಡ ಬೈತತ್ತ ಅಂಚ ಎಲ್ಲ ಅದಲ್ಲ ಎಲ್ಲ ಅಂಡಲ್ಲ ಯಾನ ಅಂಜೋ ಆಪೆ ಎಲ್ಲೆ ಇನಿ ಅತ್ತತ್ತ ಅಂಚ ಅದವ ನೀ ಆಣು ತೊಂದರೆಜ್ಜಿ ಅವ ಯಾನಿಕ ಅಪ್ಪೆಗೆ ಸಮ ಏತ್ ಚರ್ಬಿಯ ನಿಕ್ ಅಂಚ ಅಂಡ ಬೊಕ್ಕೆಂಚಿದೆ ಯಾವ್ದ ಚರ್ಬಿ ನಿನ್ನಡ ಪಾತೆರ್ನಕ್ಲಿಗೆ ಮಾತ ಚರ್ಬಿ ಏನ ನಿಕ್ಕ ಚರ್ಬಿ ಇಂದು ಬನ್ನಿ ನಿಕ್ಕ ಅಹಂಕಾರ ಏತಿಯ ಒಂದು ಏರು ಪೋಪನ ಸಾದಿ ಸಾರ ಜನ ಪೋಪಿನ ಐಟಲೈತೆ ಏರು ಪೋಂದುಲ್ಲೇರು ಪೊಣ್ಣು ಪೊಂಜ ಒಲ್ಪ ಒಂದುಜ್ಜರ ಈ ಬತ್ತಿನ ಎಟ್ಟಾಂಡ ನೆಟ್ಟೆ ಈ ಸಾದಿ ಅದಾಗಿ ಮುಟ್ಟಾಂಡ ಪಾತೆರ್ರೆ ಬತ್ತು ಸಾದಿಡ ತಡೆದು ಪಾತೆರಿ ನಿಕ್ಕ ಬೋಡಾದ ಬತ್ತಿನ ಅತ್ಯಾದ ಎಂಕ ಬೋಡಾದ ಏನು ಪೋಪಿನಿ ಏನ ಪಿರೋಡುದಿಲ್ಲ ಎತ್ತು ಪೊಂಜೋಲು ಸದ್ದು ಸಗಮಲ್ಲ ಕುಲ್ಲಿರು 100 ಜನ ಲೆಕ್ಕ ಮಾಡ್ತೆ 100 ಜನ ಒಯ್ಟ್ ಬತ್ತಿನ ಯಾನು ದಂಡಿಗೆದ ಬಿಟ್ಟು ಕುಲ್ಲೋದು ಬೈದಿನ ಎನ್ನ ಗನಸ್ತಿಕೆ ಅಂಚಿತ ನಾವು ಈತ ಈ ಬತ್ತದ ಪಾಪ ಪುಂಜನಕ್ಲಿನ ಬೆನ್ಪಾದಿ ಮಲ್ಲ ರಾಣಿದ ಲೆಕ್ಕ ಪೋಪಾತೆ ಯಾರು ರಾಣಿ
ಐಕ್ಲಿಗೆ ಭರವಸೆ ರಾವುದಲ್ಲ ಉಂಟಾ ಇಜ್ಜತ್ತ ಅಕ್ಕಳ ಏನ ಲೆಕ್ಕ ಕಲ್ಪಡ ಬಂಜಿಗೆ ಕೊರ್ನ ಯಾವ ಬಂಜಿ ಕೊಂಡ ಯಾವ ಕತ್ತಿನ ಬಣ್ಣಲು ಬೇನೋಡು ಒಂದು ಇಜ್ಜಿ ಬೇನೋಡು ಒಂದು ಇಜ್ಜಿ ಇತ್ತೆ ಈ ಪಣ್ಣು ಪಂಜೋಲ್ ಪೋಪನಂತ ಸಾದಿಗೆ ಅಡ್ಡವಾದ ಉಂಟದತ್ತ ಅಡ್ಡ ಕಡದ ಉಂಟದ ನಿಕ್ಕ ಚರ್ಪಿ ಏತ್ ನಿಕ್ಕ ಅಹಂಕಾರ ಏತ್ ಅಂಚಾದು ನಿನ್ನ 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 ಕೂಲಿ ಉಂಡತ್ತ ಏತು ನಿಕ್ಕ ಕೂಲಿ ಲೆಕ್ಕ ಮಲ್ತಿಜ್ಜಿ 32 ಉಂಡ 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 32 ಕೂಲಿ ಇಲ್ಲ ಅವಸರ ಮಲ್ತದು ಈ ಅನ್ನ ಕೂಲಿ ದೆತ್ತನಾಂಡ ಊರ್ದಕ್ಕಲು ಮಾತ ನಿನ್ನನೇ ತಮಾಷೆ ಮಲ್ಪುವೆ ನಿನ್ನ ಕೂಲಿ ಪುಂಡ ಏನನ್ನದಾಯ ತಮಾಷೆ ಮಲ್ಪುನು ಕೃಷ್ಣನ ಬುಡೆದಿಗ ಕೂಲಿಜ್ಜಿ ಅಜ್ಜೆ ಪರಬನ ಬುಡೆದಿ ಅಲ್ಲ ಯಾರು ನಿಕ್ಕ ಬುಡಿದಿ ಆಯ್ನಿ ಪಯ್ಯ ಆವಡು ನಾನು ಅನ್ಕೊಂಡ್ಬಿನಿ ಆ ಪುಜಿಲ್ಲಿ ಯಾರು ಬರ್ತೀನಿ ಆಂಡ ಅಂಚ ಆಪುಂಡ ಬಾವುವೆ ಬಾಯಿ ಬತ್ತ ನೀಯೇ ಪೋಲ ನಿಕ್ಕ ಬುಡಿದಿ ಯಾನು ದಯ ಬತ್ತಿನಿ ಗೊತ್ತುಂಡ ದಾಯಗ ನಿನ್ನನ್ನು ತೂದಂಕಿ ಏತ ಸಂಕಟ ಮಲ್ಕಾವ ದಾದಾ ತೂಯನಯ ಗಾಳಿ ಬೀಜುಜಿ ಗಾಳಿ ಬೀಜುಜಿ ದೊಂಬುದುರಿ ಲಕ್ಕದಾಡಿತಿ எழுடி தூயி ஈ பாடுது போத்தினு பாடுது போத்தினு ஆ ஆ ஆ ஆ ಗಾಳಿ ಬೀಜುಜಿ ದೊಂಬುದ ಉರಿಲಕ್ಕದಾಡಿತ್ತಿ ಏಳುಡೆ ತೂಯೆ பாடுது போதினேன் பா ದಾಲಗ ಬಿರಬುರ್ಜಿ ನಿರಳ ಬೆನಿಕೆ ದಾಲಗ ಬಿರಬುರ್ಜಿ ನಿರಳ ಬೆನಿಕೇನು ತೂಲಯ పొర్లుడు ఎననితే ఓ పుణ్యే దాలగా బిరబుర్జి నిరಳ ಬೆನಿಕೇನು ತೂಲಯ పొర్లుడు ఎననితే పుణ్యే ಗಾಳಿ ಬೀಜುಜಿ ತುಂಬು ತುರಿಲಕ್ಕದ ಏಳೊಡೆ ತೂಯೆ ಈ ಪಾಡದು ಪೋತಿನೆ ಚಂದಪಾಲಿ ನಿನ್ನ ಪೊಣ್ಣ ಮನಸ್ಸ ಕಣ್ಣ ಕಡ ಕಣ್ಣಿಡು ಕೊಡಿ ನೀರು ಜಪಣ ತುಯ್ಯನ ಹೌದಾನೆಪ್ಪ ನಿಕ್ಕು ದುಃಖ ಬರ್ಪುರು ನೀನನ್ನು ತೂದಿಯಾ ಕಾರಣ ಮೂಡತ್ತೈ ಕೊಂಜಿ ಪೊರ್ಲ ಕಂಠದ ಪೊಣ್ಣು ಈ ಪೊರ್ಲ ಕಂಠದ ನಿಕ್ಕು ದುಃಖ ಬರ್ಪಿನ ಅಂಚತ್ತೀಯ ಮಕ್ಕಂಚಿನ ಈ ಅನುಭವಿಸವನ ಕಷ್ಟನು ತೂದು ದಾತ ಅನುಭವಿಸ ಒಂದಿಲ್ಲ ಏನ ತುಯ್ಯನ ನೆಸರ ದೇವರು ಬಾನನ ಡುಡ್ಲೇರು ಅಂದು ಉರಿ ದುಂಬು ಸೆಕೆ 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 ಒಂಜಿ ಚೂರಣ ತುಲ ಮರತ್ತ ಇರ ಬಂದುಂಡ ಇಜ್ಜಿ ಗಾಳಿಜ್ಜಿ ಗಾಳಿಜ್ಜಿ ದೊಂಬುಂಡು ದೊಂಬುಂಡು ಆ ದೊಂಬುಡು ಈ ಬೈದ ಅಂದು ಎಂಚ ತೋಜಿನ ಗೊತ್ತು ನಿನಂತೂನಗ ಎಂಜ ತೋಜುಂಡು ಈ ಕಿದಟ್ ಕಟ್ಟಬಾಡ್ನ ಎರ್ಮೆ ಉಂಡತ್ತ ಅಂದು ಅವೇನು ಬುಂಡ ಬುಂಡ ಅವು ದೊಂಬುಗ ಬತ್ತುಂಡ ಆಯ್ತಾ ಬೇರಿ ಕೆಂಪು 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 ಆಗ್ಬೋದು ಅವು ಎರ್ಮೆತ್ತ
ಅಂದು ಆ ಎರ್ಮೆದ ಲೆಕ್ಕನೆ ನಿನ್ನ ಅವಸ್ಥೆ ಆತ ದಾದ ಬಣ್ಣಿ ಎರ್ಮೆದ ಲೆಕ್ಕ ಯಾನ್ ನಿಕ್ ಎರ್ಮೆದ ಲೆಕ್ಕ ತೋಜು ಎತ್ತ ಅಂಚತ್ತೀಯ ಯಾನ್ ಬನ್ಪೆ ಆ ಎರ್ಮೆದ ಬೆಟ್ಟ ಲೆಕ್ಕ ಕೆಂಪು ಕೆಂಪ ಅಂತ ಯಾನ್ ನಿಕ್ ಎರ್ಮೆದ ಲೆಕ್ಕತ್ತ ಯಾನ್ ಎರ್ಮೆ ಬಗ ಈ ದಾದ ಈ ಗೋಣಿ ಸರಿಯಾ ಎಂಚಿನ ಸರಿಯಾಡಿ ಕಡ್ದ ಆಣು ಪೊಣ್ಣು ಖಂಡಣಿ ಬಿಡಿದಿ ಅಪ್ಪೆ ಅಮ್ಮೆಗೆ ಈ ಎರ್ಮೆ ಯಾನು ಗೋಣೆ ಎಡ್ಡೆ ಜೋಡಿಯ ಎಂಚಿನ ಬಣ್ಣದಲ್ಲ ಸರಿಯಾಪುಡ ಈ ಅವ್ವ ಅವೇ ಅಂಚತ್ತ ಬನ್ನಿ ನಿನ್ನ ಬುದ್ಧಿಗೆ ಬನ್ನಿ ಯಾನು ಅಂದ ಯಾನು ನಿನ್ನ ಗೋಣಂಜಿ ಬಲ್ತಿ ಲೆಕ್ಕ ಬಲ್ಪು ಅಂಚಿನ್ ಸ್ವರ್ಪನು ತೂದು ಬಂಡಿನಿ ಎಂಚಿನ ಅಂಚ ಸುಪ್ಪೆಟ್ಟೆಜ್ಜ ಪೊರ್ಲೊಡ್ಡೆ ಪೊರ್ಲುಡ್ಡತ್ತ ಈ ಭಂಗ ಬರೊಂದುಲ್ಲ ಅತ್ತ ಅಂದ ಐಕೆ ತೂಲ ನಿನ್ನ ಪೊಣ್ಣ ಮನಸ್ಸು ಎನ್ನ ವಿಶಾಲವಾಯಿನ ಈ ಕೈಕುಲುಂಡತ್ತ ಅಂದ್ ನೆತ್ತ ಅಡಿಟು ನೆರಳುಂಡತ್ತ ಅಂದ್ ಇಡಿಗೆ ಬಲ ಎಂಕ್ ನೆರಳು ಓಡೋಣಲ್ಲ ಮೂಲುಂಡು ಅವು ಬಡ್ಚಿಯ ನೆಟ್ಟು ನೆರಳು ಯಾವುಂಡು ಐಡ್ದೆ ನಿನ್ನ ಕೈತಾಡಿಕೆ ಬರ್ತದೆ ಎಂಕ ಅವಳು ನಿತ ಮೂಲ ಉಂಟುಂಡ ಕೊರ್ಪ ಓ ಆಡೆ ಬೋಂಡ ಅವಳು ನೆರಳಿಪ್ಪುಂಡು ಆಡ ಪ್ರೀತಿ ಪೂಜೆ ಇಟ್ಟು ಮೂಲ ಅಂಚತ್ತು ಮೂಲು ತರದಿಲಗೆ ಎಂಚಿನವು ತರದಿಲ್ಲ ಯಾನ ದೀಪು ಜಿಂದು ಅದು ಹೊರತು ಆ ಮೋಕೆದ ಅಮೃತ ಅಲ್ಪ ವಸರುಂಡು ನಿನ್ನ ನಿರಳುಂಡತ್ತ ಅವು ಅಕ್ಷಯ ನಿರಲಾಗುಂಡು ಮತ ಪುಲ್ಲಿ ಹಾಲು ಮಲ್ತಿ ಕಾದು ಕೆಂದು ತೆರಿದೆ ಕೃಷ್ಣ ಆ ಆ ಆ ಮಾತ ಪೊನ್ನುಲೆ ಹಾಲ ಮಲ್ತಿ ಕಾದು ಕೆಂದು ತೆರಿದೆ ಕೃಷ್ಣ ಪಾದರಿಯಡೆಯ ಕೂಲಿ ಕಳಬಿ ಏತ್ ತಂಕಯ ಹಾಲು ಮಲ್ತಿ ಕಾದು ಕೆಂದು ತೆರಿದೆ ಕೃಷ್ಣ ಪಾದರಿಯಡ ಕೂಲಿಗಳ ಮೇ ಏತ್ ತಂಕಯ ತಂಕಯ ಓಡೆ ಪೋಯಿ ಈ ಲೆತ್ತನಡೆಗೆ ಬರಬೇಕು ಜನನ ಯಾನು ನಿಕ್ಕ ನಿರಳು ಕೊರಿಯಾರೆ ಎಂಕ ನೆರಳು ಕೊರ್ರ ಬಡಂಡೆ ಒಂದು ಮರಕ್ಕಲು ಅತ್ತಲ್ಲ ಯಾನು ಇಲ್ಲಡೆ ಪೋಪೆ ಚಂಡಿ ಬತ್ತೊಡ್ಚಿ ಇಂಗ ಚಂಡಿ ಬತ್ತನು ಇಕ್ಕದಾನೆ ಮಾತಾಡ್ಕೊಂಡು ಲೆಕ್ಕ ನೆರಳು ಕೊರ್ಪನ ಚಟನ ನಿಕ್ ಅಂಚ ದಾಲತ್ ಬಕೆಂಚೆಯ ಈ ಬಲ ಬಂಗ ಬರುಡು ದಿಚ್ಚಿ ಈತ ಮಲ್ಲ ಪೊಂಡು ಪೊಂಜಿ ಹೋಗಿ ನೆರಳು ಕೊರ ನಿಕ್ಕ ತೀರುವ ಅಂಚ ಐಕೆ ಬಿದಾಡದೆ ಎಂಚಿ ನಾವು ನೆರಳು ಕೊರ ಏತು ನೆರಳು ಕೊರುವ ಏತು ಬರ್ತು ಮುಟ್ಟ ನೆರಳು ಕೊರುವ ಏತು ಬೋಡು ಆತು ಮಾತಾ ಪೊಂಡು ಲೆಕ್ಕ ಏನತ್ತೆ ಅದ ನಿನ್ನ ತರೆಟು ಒಂದುಂಡಾ ತರೆಟು ಕೊಂಬಿದ್ರು ಅಂತ ಹೆಚ್ಚು ಉಂಡಾತಿ ಅಂದಂದೆ ಅತ್ತೆ ಮಾತಾ ಪೊಂಡು ಲೆಡೆ ಬೋದು ಸೇಲೆ ಬಾತಿರುವ ಒಕ್ಕಕ್ಕೆ ನೂಳ ಕೈ ಮಲ್ತನು ಅಂಚ ಯಾನತ್ತಂದು ಬನ್ನಿ ನೈಟ್ ಬಲ ನಿನ್ನ ದಾನೆ ಓಡೆ ಪೋಯಿ ಬಲ ಬಂಡತ್ತ ನಿನ್ನ ಬಾಯಿದು ಬಲ ಅಂದು ಬತ್ತಿಂದ ಬಲ ಬತ್ತಿಂದ ಕಾತೆ ಯಾವ ನಿನ್ನ ಬಲ ದೆಪ್ಪೆ ಬನ್ನಿ ನಾನು ಎನ್ನದು ಯಾನ ಬಲ ಬನ್ನಿ ಅತ್ತೆ ತೆ ನಿಕ್ಕ ಪುದರೆ ಉಂಡು ಕಳುವೆ ಕಳುವೆ ಕಳುವೆದೆ ಪುದರಿಪ್ಪು ನಿಕ್ ಯಾನು ಹಾ ಅಂಚ ಶಿವಾಗಲ ಪುದರುಂಡು ತಸ್ಕರ ಅಂತ ಹಾ ಐಕ ತಸ್ಕರ ಬಂಡ ಕಳುವೆ ಅಂತ ಅರ್ಥ ಈದಾನೆ ಈದಾನೆ ಬಂಡಿ ಬೆಟ್ಟಿಗೆ ಯಾನ ಕಳುವೆ ಈದಾನೆ ಆನ ಭಾವೆನ ಶಿವಾಗ ಕಳುವ ಅಂದು ಬಂಡ ಕಳುವೆ ಆಬೇನ ಈದಾನೆ ಆನ ಭಾವೆನ ಕೆಂಡು ಅಂದೆ ಬಣ್ಣ ಹಾ ನಿಕ್ಕ ಫಲ ನಿಕ್ಕ ಫಲ ಅಂಡ ಇಂಕ ಬಾವೆ ಆಯಲ್ಲ ನಿನ್ನ ಹೋಲಿಕೆ ಮಲ್ಪರ ಬರೋಡ್ಚಿ ಈ ಕಲುವೆ ಒಯ್ಟ್ ಬನ್ನಿ ಒಯ್ಟ್ ಕಲುವೆ ಈ ಗೊಲ್ಲತ್ತಿಯರು ಗೋಪಾಲಕ್ಕೆ ದಾದ ಮಲ್ಪೇರು ಪೇರು ಬೊಳ್ಳಿ ಕೊಜಪ್ಪು ಅಲೆ
ಶೇಖರಣೆ ಮಲ್ಪೇರು ಬಳ್ಳೋಡು ದೀಪೆ ಬಳ್ಳೋಡು ದೀಪೇರು ನಿಗಳು ಪೂರ ಸಂಗಡಿಗೆ ಪೂರ ಸೇರಿದ ಆ ಒಂದಿನ ಬೊಳ್ಳೆನು ಪೇರು ಪೂರ ಕಂಡು ಕೊಚ್ಚಪ್ಪನ ಕಂಡು ಜರ ಅಂಚಾದ್ರಿಗೆ ಕಲವೆಯಿಂದ ಬನ್ನಿ ಅವು ಲೋಕ ಶಿಕ್ಷಣ ಅಂತ ಒಂದು ಪೇರೈ ಎಂಚಿನ ಲೋಕ ಶಿಕ್ಷಣ ದಾದ ಬಂಡ ಅದು ದಾದ ಮಲ್ತಿರುತ್ತು ಪೇಂಟೆಗೆ ಕೊಣೋದು ಕೊಣದು ಈ ಕೊಜಪ್ಪು ನೆಯ್ಯಿ ಪೂರ ಮಾರುನು ಮಾರನು ಸಮಾ ಹಾಡೊಂದು ಬರ್ಪೇನು ಎಂಚಿನವು ಮಾರುನು ಸಾದಿದು ಗುರು ಕಕ್ಕು ಅಕಲಿಗೆ ಶಿಕ್ಷಣ ಕೊರಿಯರ ಬೋಡದೆ ಅನಂಚ ಮಲ್ತಿ ಈ ಕಂಡಿನ ಇಟ್ಟದಾಗ ಬರ್ಪನ ಕಡಿಮೆ ಅಂಡ ದಿಕ್ಕು ಜತ್ತ ಪರಿಯರ ದಿಕ್ಕು ಜತ್ತ ಪರಿಯರ ದಿಕ್ಕು ಚಿಂದಾತಿ ಐದು ಪಕ್ಕ ಈ ಸೀರೆ ಕಲ್ವೆ ಪೊಣ್ಣಲು ಪೂರ ಮೀಯರ ಬೋಪೆರು ಗೊಲ್ಲತಿಯರ ಪೂರ ಮೀಯರ ಬೋಪೆರತ್ತ ಆ ಪಡ್ತ ಸೀರೆ ಪೂರ ಕಂಡು ದೀಪತ್ತ ಅವು ಭಾಷೆ ಇಜ್ಜಂದಿನ ಪುಂಜು ಅಂತ ಈ ಸಾರ್ವಜನಿಕ ಜಾಗಡಿ ಏರಂಡ ಸೀರೆ ಪೂರ ಗಿರ್ತು ಪಡದು ಮೀಪೆರೆ ಆಯ್ಕಿ ಮೀಯರ ಬಲ್ಲಿಂದಿ ಅನ್ನ ಇಂದ ದೀತಿನಿ ಅಂಚಿತ್ರ ಪೊಣ್ಣು ಪೊಣ್ಣು ಬುಡ್ಚೋ ಅಂಚಿತ್ರ ಪೊಣ್ಣು ಪೊಣ್ಣು ಏನ ಆಟೋಡು ಎಸಾಡುವೆ ಸೀರಿಯಸ್ ಆಡುವೆ ಬುಡುಂಡ ಆವೇ ಸಲ ಪಾಡು ಎಂಕ ಸೀರಿಯಸ್ ಸೀರೆ ಸೀರೆ ಹೇಗೆ ದುಮ್ಮು ಪಾಡೊಂದಿತ್ತ ನಂದಲ್ಲ ಚೆನ್ನ ಜೋಕುಳೊಟ್ಟಿಗೆ ಜೋಕುಳೊಟ್ಟು ಗೊಬ್ಬೊಂದತ್ತ ನನಗೆ ಬಂದ್ಬಿನಿ ಯಾನು ಮಾತಾಡ್ಕೊಂಡಲ್ಲ ಕೈಯಾನತ್ತು ಈ ಒಂಜಿ ವೇಳೆ ಎನ್ನ ಕೈತಲು ಬರ್ತದೆ ಯಾನು ಗೋಡು ಅಂತ ಇಂಚಂದು ಪಂಡಂಡ ಎಕಡೆ ಬಂತ ನೀನು ಕೂಲಿ ತೆಪ್ಪೆ ಅಂದೆ ಇತ್ತ ನಿನ್ನ ಮೂಂಕು ಮುಸುಂಟು ಇದನ್ನ ಪೂರ ñಕ್ಕೆ ಮಲ್ಪೆ ಎಂಚಿನ ಒಂಜತ್ತು ರಡ್ಡತ್ತು ಓವುಲ ಬರ್ಚಿಕ್ಕು ಈ ಕೋಪ ಬತ್ತಂಡಲ್ಲ ಬಾರಿ ಪೊರ್ಲು ತೋಜು ಅಯ್ಯೇ ಕಣ್ಣು ಪೂರ ಈ ನೆತ್ತಿಂಚಿನ ಬೊಗಸೆ ಬತ್ತಿಲ್ಲ ಕೈ ಆತತ್ ಮಲ್ಲ ಕಣ್ಣುಡು ಬೋಳೆ ಕಣ್ಣು ಬೋಳೆ ಕಣ್ಣು ಬೋಳೆಗಳನ್ನ ಪೊರ್ಲುದ ಕಣ್ಣು ಪೊರ್ಲುದ ಕಣ್ಣ ಐದು ಬೊಕ್ಕ ಅದು ಮಲ್ಲ ಕಣ್ಣ ಅಂಡ ಮನ್ಪುರ ಜಾಲ ಬೋಳೆ ಕಣ್ಣು ಅಂಡ ಒಂಜಿ ಆಕರ್ಷಣೆ ಈ ಕೋಪ ಬರಡಿಯ ಕಕ್ಕೆ ಕಪ್ಪು ಇತ್ತಂದ ಪೊರ್ಲು ಕೊರ್ಗು ಬೊಲ್ದು ಇತ್ತಂದ ಪೊರ್ಲು ಅಂದಂದು ತರಗೂಜಲ ಕಪ್ಪು ಇತ್ತಂದ ಪೊರ್ಲು ಬೊಲ್ದು ಇತ್ತಂದ ಹೆಕ್ಲಿನ ಪರಬುಂದು ಒಳ್ಪೇರ ಅಂದಂದು ಅಂಚ ಈ ಕೋಪಡು ಇತ್ತಂದಲ್ಲ ಅವು ಪೊರ್ಲಿ ಇದು ಯಾನು ಪೊರ್ಲು ಈ ಕರ್ಪುಡೆ ಈ ಎಂಚಿನ ಪೊರ್ಲು ಕಪ್ಪುಡ್ಲ ಒಂಜಿ ಪೊರ್ಲು ಎಂಚಿನ ಕಪ್ಪು ಪೊರ್ಲು ಅತ್ತೆ ಆಣ್ ಜೋಕಲ್ ಪೊರ್ಲಿಕ್ಕಿಲ್ಲ ತೊಂದರೆ ಇತ್ತ ನೀನು ದಾದ ಈ ತಾದಿ ಬಿಡ್ಪನ ಇಜ್ಜ ಒಂಜಿ ಮನಡ ಎಂಚಿನವು ಎನ್ನೊಂಜಿ ಎಲ್ಲಿಡೊಂಜಿ ಪ್ರತಿಜ್ಞೆ ಮಾಡಿದೆ ಎಂಚಿನ ಪ್ರತಿಜ್ಞೆ ಮಾಡ್ತೀನಿ ಎನ್ನ ಕಣ್ಣಿಗೆ ತೂಯಿನ ಪೊಣ್ಣುಳೇನು ಯಾನು ಗುಡಿಯ ನಾಂಡ ನಂದೆನ ಮಗೆ ಮುಕುಂದೆ ಅತ್ತು ಅಂದ ನಿನ್ನ ಬುಡ್ಡೆ ಯಾನ ಮುಕುಂದೆ ಆಪುಜೆತ ಯಾಲ್ಲ ಒಂಜಿ ಪ್ರತಿಜ್ಞೆ ಮಾಡ್ದೆ ಅವು ದಾದ ಗೊತ್ತುಂಡ ಬೋಡಿ ಸೇರ್ದು ಬಾಡಿ ಅರ್ಥ ಅಂದಪ್ಪ ಪೊಣ್ಣುಳ್ನ ಪೆಟ್ಟಿಗೆ ಒಂಜಿ ಉಚಿತ ದಾದ ಗೊತ್ತುಂಡ ಒಂಜಿ ಕೈತ ಪೆಟ್ಟು ಒಂಜಿ ಬಳೆತ ಪೆಟ್ಟು ರಡ್ಡು ತಿಕ್ಕು ಬಡಿ ಅಂದು ಆಂಡ ಯಾನು ದಾಲ ಮಲ್ತಿಜಿ ದಾಯಕ ಕಿನ್ಕನ್ನ ಬೆರಳಿಡು ಗೋವರ್ಧನ ಗಿರಿನ ದೇರ್ತಿನ ಕೃಷ್ಣಿ ಏತೋ ರಾಕ್ಷಸರನ ಕೀರ್ತಿನಂಚಿನ ಕೃಷ್ಣಿ ಈ ಪೊಣ್ಣುಳೇನ ಎದುರು ಸಾಯರ ಸಾಧ್ಯ ಇಜ್ಜ ಯಾನು ಮಲ್ತಿಜಿ ದಾಯಕ ಯಾನು ದಾನಾಂಡಲ ಮುಕುಲೇನ ಎದುರು ಪಾಡೊಂಡ ಅವು ಸುದ್ದಿ ಆಪು ಈ ಸಮಾಜ ಬಾರಿ ಭಾವಹೀನ ಒಂಜಿ ಪೊಣ್ಣು ಹಾಳಾವಡೊಂದಿಜ್ಜಿ ಆರೆಗೊಂಜಿ ಅಪವಾದ ಇತ್ತಂಡೆ ಅವು ಅಲ್ಲಿನ ಮದಿಮೆ ಆರ ಏರ್ಲ ತಯಾರ ಪೂಜಾರ ಮೂಲಂಚು ಮದಿಮೆ ಆಯಿನ ಪೊಣ್ಣು ಸಂಸಾರ ಹಾಳಾಪುಜ ಮೂಲನ ಅಂಚಾದು ಅಂಚಿನ ತೊಂದರೆ ಆಯರ ಬಲ್ಲಿ ಕೃಷ್ಣೆ ಸಂಸಾರ ಹಾಳು ಮನ್ಪುಣಾಯಿ ಅತ್ತು ಸಂಸಾರನು ಒಂಜಿ ಮಲ್ಪುನಾಯಿ ಐಡ್ದಾತ್ರ ಮನಿಪಂದೆ ಕುಲ್ಲುದೆ ಏರಣ್ಣ ನಮ್ಮ ಅಕ್ಲು ಪೋಡಿದು ಬಲಿತದೆ ಪೆಟ್ಟು ಬೂರ್ನ ಪೋತಿರ್ತೀರ ತೂಂಡ ತಮಾಷೆ ಮಲ್ಪುವೇರು ಅಕ್ಲೆಗೆ ಹೋಗೇ ಬೇಲೆ ಅಂಚಾದು ದಾಲ ಮೂಲು ನಡತಿಗಿಂದು ಇಪ್ಪು ಲೆಕ್ಕ ಎಲ್ಲ ಯಾರು ತೆಂಗೊಂದು ಸ್ನೇಹಿತರನೊಟ್ಟಿಗೆ ಎನ್ನ ಊರದ್ದು ಯಾನ ಸಿಂಧು ಗ್ರಾಮ ಖಂಡನಿಲ್ಲಡೆ ಬತ್ತು ಎನ್ನ ಅಕ್ಕ ರಾಗದ ತೂವಡು ಒಂದು ಬಾರಿ ಆಸೆ ಆದಿತ್ತು ಆಯ್ಕೆ ಬೋಡ ಅದು ಒಂಜಿ ಓಲೆನ್ನು ಬರೆಯಣ್ಣ ಇನ್ನ ತೂವಡಕ್ಕ ಅನಾಥ ಬೇಗ ಬರಡು ಬಡದು ದೇಶ ಸಂಚಾರ ಮಾಡ್ಕೊಂಡು ಬೆರನೇರು ತಿಕ್ಕಿದ್ದು ಬೆರನೇರನ್ನ ಕೈತೆ ಆ ಓಲೆನ್ನು ಕೊಡ್ತೆ ಎನ್ನ ಅಕ್ಕಗಾದು ಕಾತೋ ತಿಕ್ಕೋಯ ಜರಿತ ಸೀರೆನು ತುತ್ತುದ ಪಗನಿ பொருளோடு ராதே ஏசடு ஆ
ಜರಿದ ಸೀರೆನ ತುತ್ತುದ ಪಗನಿ பொருள செரகு பாடுவனு பொருள செரகு பாடுவனு கிருஷ்ண ராதையே சுடே கிருஷ்ண ராதையே சுடே ಹರಿ ರಾಧೆನ ಏಸ ಪಾಡುವೆ ಪುರನು ಬುಡುವೆ ಹರಿಯೇ ರಾಧೆನ ಏಸ ಪಾಡುದು ಪುರನು ಬುಡುವೆ ಪುರನು ಬುಡುವೆ ಚರಿತ ತೀರೆ ತುತ್ತು ತಪಗನೆ ಪೊರುಡಾರವಾಗೆ ಪಾಡಿಯೇ ಹರಿಯರಾದೆ ಏಸ ಪಾಡುದು ಪುರನು ಬುಡುವಿಯೇ ಹರಿಯೇ ರಾಧನ ಏಸ ಪಾಡುದು ಪುರನು ಬುಡುವೆ ಆ ಆ ಬೃಂದಾವನೋಡು ಹರಿ ರಾಧೆ ಚರಿತ ತೀರಿನ ತುತ್ತು ತಪಗನೆ ಪೊರುಳುಡಾರವಾಕೆ ಪಾಡಿ ಹರಿ ಹರಿ ಅಂದೆ ಸ್ವಾಮಿ ಎನ್ನ ಕೊಲಬುದ್ಧಿ ಕಂಡಿ ಸ್ವಾಮಿ ಎನ್ನ ಕೊಲಬುದ್ಧಿ ಕಂಡೆ ಇಜ್ಜಿ ಏರ್ದೆ ಗೊತ್ತಾಯ್ತು. ಆಹಾ ಇರೆಗೆ ಎನ್ನ ಪೊಲಬು ತಿಕ್ಕಿ ತಿಂದಾಂಡ ನನ್ನ ಏರಿಗಳು ತಿಕ್ಕಿದ್ರೆ ಸಾಧ್ಯ ಇಜ್ಜಿ ಚೂರ ಅಮಸರು ಅದು ಗುರ್ತದಿ ಅಂದೆ ಇನ್ನ ಅಮಸರ చెప్పాడు ಯಾಲ ಅಮಸರಡೆ ಬತ್ತಿನೇ ಇಂದು ದಾನೆ ಯಾನಿಯರು ಗೊತ್ತಾಯ್ತತ್ತೆ ಏರ್ದು ಗೊತ್ತಾಯ್ಜಿ ಈತ್ ಪುರ್ತು ಇರಡ ಆತ್ ಪಾತಿರ್ದೆ ಬಿದಡ್ನಾಯ್ ಅಂಡು ಯಾನಿಯರು ಪನ್ಪೆನ್ಸಿನ ಪೊಲಬು ಇರೆಗೆ ತಿಕ್ಕದಿಜ್ಜಿ ಆಹಾ ಪೊನ್ನೊಂದು ಗೊತ್ತಾಪುನ ಪೊಣ್ಣೊಂದು ಗೊತ್ತಾಪಡೆ ಇಂದು ಪೊಣ್ಣತ್ತಿ ಬುಕ್ಕದ ಆಹಾ ಇಂದು ಆಣು ಆನೇನ ಅಂದಪ್ಪ ಬುಕ್ಕ ಪೊಣ್ಣು ಏಸ ಏಸ ಪಾಡ್ದು ಅಂದಪ್ಪ ಅವು ಏರು ಏಸ ಪಾಡ್ರೆಲ್ಲ ಕಾರಣ ಉಂಡು ದಾನೆ ಮೋಸ ಮಲ್ಪೆರೆ ಬೋಡಾದು ಮೋಸ ಮಲ್ಪೆರ ಅಂಚಂದು ಏಸದಕ್ಲು ಪೂರ ಮೋಸದಕ್ಲೆ ಆಹಾ ಏಸ ಮನ್ಪುನಕ್ಲು ಮಾತ ಮೋಸದಕ್ಲು ಮನ್ಪಿನಂಚಿನ ಅರ್ಥ ಅತ್ತೆ ಬುಕ್ಕದ ಏಸ ಮನ್ಪೆರೆ ಒಂಜಿ ಉದ್ದೇಶ ದಾದ ಅವು ಮೋಸ ಮನ್ಪೆರೆ ಆಹಾ ಯಾನತ್ತಿ ದಾ ಏರು ಸಿರಿಗಿಟ್ಟಿ ಕೃಷ್ಣೇನಾ ಅಂದಪ್ಪ ಇತ್ತೆ ಮುಲ್ಪ ಇದ್ದಾರೆ ಅವಿನೇ ಪಂಡಿನಿ ಓ ದಾಯ ಈ ಏಸ ದಾಯಿಗೆ ರಾಧೆಲಕ ಯಾನಿ ಏಸ ಮಂತಂದು ಬತ್ತೀನಿ ದಾಯಬೇಡ ಅವು ಹಾ ಇದಕ್ಕೆ ಪಣ್ಣೆನ ಆವಂದ ದಾನೆ ಏತು ಒಂಜಿ ಭಂಗ
ಉಂಡು ಎಂಕೆ ಗೊತ್ತು ಅವಂದಪ್ಪ ಅವು ಓವುಲಾವು ಅಂದು ಈ ಸಿರಿವೇಸ ಒಂಜಿ ಅತ್ತು ಅಂದು ಅಯ್ಯೋ ಈ ಸೀರೆ ತುತ್ತು ನಮಸರನ ಹಾ ಪೊರ್ತುಗ ಆವೋಡು ಹಾ. ಪೊರ್ತುಗ ಮುಗಿಯೋಡು ಅಂದು ಈಚ ಪೂರ ಹೊಣೆಗಾರಿಕೆ ಉಪ್ಪುನಗ ಹಾ ಇರಗ ನೆತ್ತ ಬಗ್ಗೆ ಬಣ್ಣದ ಪ್ರಯೋಜನ ಇಜ್ಜಿದಾಯ ಬನ್ನಿ ಅಂದು ಇರ ಮದುವೆ ಆತನ ಎಂಕ್ ಮದಿಮೆ ಆಯ್ತು ಅವಕು ಇರಗ ಓಡೆಗೈತ ವಿಷಯ ಗೊತ್ತಾಪುನು ಒಂಜಿ ಮದುವೆ ಆಯ್ರಂದ ಅಂಡ ಹಾ. ಇರ್ನ ಬೊಡೆದಗೆ ಏಪಗಲ ಹಾ. ಸೀರೆ ತುತ್ತುನೆ ಕಿರಿ ನೆರವರಿ ಅಂದ ದಾಯಿ ಐತ ಬಂಗ ತುತ್ತಿನಕ್ಲಿಗೆ ಮಾತ್ರ ಗೊತ್ತು ಇತ್ತ ಸೀರೆ ತುತ್ತು ನಿಜ್ಜ ಕಡಿಮೆ ಅಂಡ ಸೀರೆ ತುತ್ತುನಕ್ಲಪ್ಪ ಓಡಪ್ಪ ಅಂದು ನಮ್ಮ ವಾಯನಂಚಿನ ಕಲೆ ಸಂಸ್ಕೃತಿ ದಾದುಂಡ ಅಂದ ಅವಿನ ಎತ್ತರಗ ನಮ್ಮ ರಾಪಾವುಡು ದಾಂಡ ಹಾ ನಮ್ಮ ಹಿರಿಯಕ್ಕಲು ಅನುಸರಿಸುವ ಒಂದು ಬತ್ತಿನೇನು ಅಂದು ನಮ್ಮ ನಡಪ ಒಂದು ಬರಡು ಅಂದು ಆತ್ ಮಾತ್ರ ಅತ್ತು ಆಂಡ ಒಂಜಿ ಯಾನ್ ಇಂಚಿನೆ ಬಂಗಾಂಡಲ ಪೊರ್ಲೆ ಸೀರೆ ಬಂಗಾಂಡಲ ಪೊರ್ಲು ತೋಜು ನಿಕ್ಲಿಗೆ ದಾನೆ ಸೀರೆ ತುತ್ತೊಂದು ಏರು ಬತ್ತಣ ನಿಕ್ಲಿಗೆ ಪೊರ್ಲು ಒಂದು ಕಣ್ಣಲ್ಲಿ ತೋಜು ಅವನ್ ಅತ್ತೆ, ಹ್ಮ್ ಈ ಪೊರ್ತುಗ ಅಮಸರಡು ಬತ್ತೆ ದಾನೆ ಚರಿತ ಸೀರೆನ ತುತ್ತೊಂಡೆ ಕುಜಲನ ಬರ್ಚಿ ಬೋಡು ಬೋಡಾಪಿನಂಚಿನ ಪದ್ದೈ ಬಂಗಾರಿನ ಮಾತ ಪಾಡೊಂಡೆ ಈತ ಮಾತ ಕಾರಣದಾಯಿ ಚಂದಪಾಲಿ ಅನ್ನ ಸರಿಟುಪ್ಪುನಂಚಿನ ಅಹಂಕಾರ ಆ. ಅವಿನ ಚಪ್ಪಾಯರೆ ಬೋಡಾದ ಆಹಾ. ಆತ ಮಾತ್ರ ಅತ್ತೆ ಆ. ಅಲ್ಲಿ ಗುರಿ ಕಂಡ ನಿಲ್ಲಿ ಚಂದಗೋಪಿ ಆಗ ಯಾನೇ ಎನ್ನವೇ ಪಂಪಿನಂಚಿನ ದುರಹಂಕಾರ ಇಂದಿನ ಮಾತ ಮುಕುಲನ ಪಿಸಿರಿನ ಚಪ್ಪಾಯರೆ ಬೋಡಾದ ಈ ಎಸ ಪಾಡಂದು ಬತ್ತೆ ಇಂಚ ಇಂಚನೆ ಬೋಂಡ ಅವನ್ ಇಂಚ ಬಂದು ಅಂದೆ ಏಸ ಮಂತಿನ ಹಿಡ್ದು ಬೊಕ್ಕ ಹಾ. ಐಕ್ ಬೋಡ ಪಿಲಕನೇ ನಡತೆ ತಡಮನ್ಪುನದಾಯಿ ಹಾ. ಎನ್ನವೈನ ಪ್ರಯಾಣನೆ ಹಾ. ಸಿಂಧು ಗ್ರಾಮದಲ್ಲಿ ನಡುವೆ ಸಿಂಧು ಗ್ರಾಮಡು ಚಂದಗೋಪಿ ಮಲ್ಲ ಮಲ್ಲಿ ಮಲ್ಲ ದುಡ್ಡುದ ಎಂದದು ಚಂದಗೋಪಿ ಚಂದಗೋಪಿ ಮಲ್ಲ ಶಂಡೆ ಮರ್ಲೆ ಪೂರ ಪನ್ಪೇರೆ ಊರಿನ ಸಾರ ಬಂದ್ಪೇರಿ ಈರು ಮರ್ಯಾದೆ ಕೊಡ್ದು ಬಲ್ಲೆ ಸರಿ ಜಿಗೇರೆ ಎಡ್ಡೆ ಕೂಡ ಬರೋಣ ಸರಿ ಜಿಗೇರೆ ಸರಿ ಅಕ್ಲೇಗೆ ಸರಿ ಜಿ ಬಂದ್ನಗ್ಲಿ ಯಾರು ಸರಿ ಇಲ್ಲ ಎಡ್ಡೆ ಬಲ್ಲೆ ಸಿಂಧು ಗ್ರಾಮದ ಗುರ್ಗಾರ್ ವಹಿಸದ பொல்லு பொலி கேட்டு ஜன குளிர்ந்தோ ಸಿಂಧು ಗ್ರಾಮಡು ಚಂದ ಗೋಪಿ ಮಲ್ಲ ನರಮಾನಿಂದಿರು ಚಂದ ಗೋಪಿ ನಮಸ್ಕಾರ ಸ್ವಾಮಿ ನಮಸ್ಕಾರ ಭಾರಿ ಮರ್ಯಾದೆ ಯಾನು ಬರ್ನಾಗ ಭಾರಿ ಮರ್ಯಾದೆ ದಾಯಿಗ ಮರ್ಯಾದೆ ಕೊರೊಂದುಲ್ಲೇರಿ ಈ ಪೊರ್ತುಡು ಈ ಸಿಂಧು ಗ್ರಾಮಡು ಭಾರಿ ಮಲ್ಲ ಜನ ಯಾರಂದು ಕೇಂಡ ಚಂದ ಗೋಪಿನ ಹೆಸರಿಂದಲೇ ಲೋಕ ಮಾತಲೆತ್ತು ಪೊನೊಂದುಂಡು ಅಂದ ನರಮಾನ್ಯ ఆయనకి ಬಿಲಯಪ್ಪ ದಿಕ್ಕುನೊಂದು ಕೇಳಿ ಆಡ ದುಡ್ಡು ಪನ್ಪುನ ಉಪ್ಪೋಡು ಪನ ಉಂಡ ಇರೆಗು ಮರ್ಯಾದೆ ಉಂಡು ಅವನ್ ಎಂಚಾಂದು ಕೇನುವರ ಇಂಚ ಒರಿಯ ಪಾಪದಾಯ ಒಪ್ಪುವೆ ಹಾ ಸಾಧಿದೇವರು ಬನ್ನಗ ನೀರು ಎಂಚಪ್ಪಾತಿರುವರು ಹಾ ನಮಸ್ಕಾರ ಉಲ್ಲನ ಮಾರಯ ಹಾ ಪಾಪದಾಯ ಹಾ ಅವೇ ಒರಿಯ ದುಡ್ಡುದೇ ಸಾಧಿ ದಿಕ್ಕಣಿ ಹಾ ನಮಸ್ಕಾರ ಅನ್ನರೆ ಹಾ ಸೌಖ್ಯತೆ ಹಾ ಎಂಚಲ್ಲ ಮರ್ಯಾದೆ ಅಂದು ಗಟ್ಟಿ ಜಂತಲ ಕಷ್ಟ ಸುಖಕ್ಕೆಯನ್ನು ಹಾ ಆನ ಪನೋಗು ಮರ್ಯಾದೆ ಒರಿಯ ಪಾಪದೇ ಸೈತ್ಯನೆಲೆ ಹಾ ಅತ್ತ ದುಡ್ಡುದೇ ಸೈತ್ಯನೆಲೆ ಎಂಚ ಬನ್ಪೇರು ಇಂಚ ಶ್ರೀಯುತರೆ ದೈವಾಧೀನರಾಯರು ಹಾ ಶ್ರೀಯುತರೆ ದೇವೇರ್ನ ಪಾತ ಸಂಧ್ಯರು ಹಾ ಶ್ರೀಯುತರೆ ಲಿಂಗೈಕ್ಯರಾಯರು ಹಾ ಅವೇ ಪಾಪದೇ ಸೈಯಡಿಗೆ ಹಾ ಸೈತ್ಯ ಹಾ ಮರಗಟ್ಟಿ ಅಂದು ಕೊಟ್ಟೈ ಕರೀಂಡು ಪರ್ಚ ಹಾ ತೀರ್ಬೋಯಿ ಕರಿದು పోయి ರಟ್ಟುಲ ಸಾಹು ಮಾರ್ಯಾರೆ ಅಂದು ದುಡ್ಡು ಕೊಂಜಿ ಮರ್ಯಾದೆ ದುಡ್ಡಿದ್ದೇನೆ ಕೊಂಜಿ ಮರ್ಯಾದೆ ಅಂದ ದಯ ದುಡ್ಡದ ವಿಚಾರ ಬಂಡೇನು ಹಾ ಇನಿ ಕಾನಾಗ ದುಡ್ಡು ಬಾರಿ ಮಲ್ಲ ಬಿಸ್ಸೆ ಅಂದ ಚಂದ ಬಾಪೆ ಓ ಬಕೊಂಜಿ ಸತ್ಯ ಬಂಪೆ ಮೇರೆ ದಾನೆ ಒಂಜಿ ಜನಕ್ಲೆನ ಮಲ್ಲು ತುನಗೆ ಎಂಕಿ ಬೇಜಾರಾಪುಂಡು ಹೌದೈ ಈ ಒಂಜಿ ಸಿಂಧು ಗ್ರಾಮಡು ಹಾ ಬೊಚ್ಚಿ ಸುತ್ತ ನಾಲೂರುಡು ಹಾ ಒಂಜಿ ಪೊಲ್ಲದಂತಿನ ಜನ ಹಾ ಬಾರಿ ಒಂಜಿ ಲಕ್ಷಣದ ಏರಿಗೆ
ಕೃಷ್ಣೇತ ಚೆಕ್ ಅಲೆ ಜನಕ್ಕುಲ್ಲಂದೇನೇ ಬಂದ್ಪುಣ್ಯಾನ್ ಎಂಕ್ಲ ಭಾಗವತರ್ನಕ್ಲು ಕೃಷ್ಣ ನೀ ಕೃಷ್ಣೇ ಪೊರ್ಲೆತ್ತು ಓಕೆ ಕೃಷ್ಣೇ ಮಲ್ಲ ಜನತ್ತು ಏರು. ఆయన మల్ల జనం అంతిని ఇర్నంచింద భాగవతేర్ నకుడు ದಾದ ಬಂದ ನಿಕ್ಲೇಕು ಪುರುಷೋತ್ತುಂಡು ನಾಲೈನು ಪದ್ಯ ಹಾಕ್ಬಾರ್ದು ఆయన ಮಲ್ಲ ಜನ ಅಂತದ್ದು ಬಾಕಿ ದಕ್ಕನ ವೈಕ್ಲ ಜನ ಲಕ್ಕ ಮಲ್ತು ಬಾಡಿಯಾರು ಊರ್ಡು ಮಾತಾಯನಿ ಏತು ಊರುಡು ಬನ್ನಡು ಮಾರ್ಯಾರೆ ದಿನೋಲ ಎನ್ನೊಂಜಿ ಮೋನೇನು ತುಲೆಗೆ ಅವನಿಗೆ ತೇಜಸ್ ಅಂದ. ಅವನಿಗೆ ಓಜಸ್ ಆ. ಕೃಷ್ಣನ ಒಂಜಿಂದು ಅಂದಲ್ಲ ಎನ್ನ ಮೋನೆಗೆ ತಾಗೆರ ಸಮನೆ ಏ- ಒಂಜಿ ಒಂಜಿ ಪುಗಾರ್ವೇರು ಮಾರ್ಯಾರೆ ಶೆಕ್ ಏಪಲ ಭಜನೆ ಮಲ್ಪೆ. ಭಜನೆ ಅತ್ಯ ಎಂಜಿನ ಮಾತ್ರ ಭಜನೆ ಆನಂಜಿ ಜನಕ್ಕಲು ತುಲೆ ಎಂಜಿನ ಮನ್ಪುನವ ಆಯನ ಬಗ್ಗೆ ಬಲ್ಲೆ ಸುಮಾರು ಉಂಡು ಎಂಜಿನ ತುಕ ಒಂಜಿ ರಡ್ಡು ಬಲ್ಲೆ ಎನ್ನೆದ್ರು ಬಕನ್ ಪೆ ನವನೆ ಬಾರದ ಒತ್ತೆ ಸುಂಗದ ಮಿತ್ತು ಕುಳ್ಳನ ದೇವಿರೇ ನಿನ್ನ ಮಂಜಿದ ಕುಲೈ ಮೂಜಿ ಲೋಕದಿಂಜಿದ ಕುಂಡುಗಿ ಎಂಚಿನ ಉಂತಾನೆ ಅವಲ್ಲ ಅತ್ತಾವು ಎಂಚಿನ ಬಂಜಿನ ದಿಂಜದಿನಿ ಮೂಜಿ ಲೋಕ ಉಂಡು ಅಂತ. ಜನಕ್ಲೆಗ್ ಸತ್ಯಾನ್ಪೆ ಭಾಗವತರ ಎಂಚ ಪ್ರಚಾರ ಏನಿ ಗೊತ್ತುಂಡಿ ಇಂದೇ ಎಲ್ಲಿಯೊಪ್ಪನಾಗ ಕೃಷ್ಣನೊಂಜಿ ಕತೆಗೆ ಈ ಚೌತಿದ ಪೊರ್ತು ಚೌತಿದ ಪರ್ಬಗಿ ಉಂಡೆ ಮಾತ ಮಂದು ಬರ್ಪೇರು ಗೊತ್ತುಂಡಿ ರೇಗೆ ಜೋಕ್ಲೆಗ್ ಕೃಷ್ಣನ ಅಪ್ಪೆಲ್ಲ ಕೃಷ್ಣಗೆ ತಿನ್ನವಾಗ ಒಂದು ಉಂಡೆ ಕೊಡ್ತು ಆರಂಚಿ ಬೇಲೆಗೆ ಪೋಯರು ಇಬೇ ಗೊಬ್ಬೊಂದು ಜಾಲ್ಡು ಬತ್ತಿನೇ ఆయన ಕೈಟಿನ ಉಂಡೆ ಮಣ್ಣಕ್ಕೆ ಬುರುಂಡು ಆ ಬಾಲೆಗೆ ಆಸೆ ಬಿಡ್ಪು ನಾ ಮಣ್ಣಕ್ಕೆ ಬರೋಡು ಒಯ್ಕಲ ಬರೋಡು ಅಂದು ಬಾಲೆ ಆ ಮಣ್ಣದ ಉಂಡೆಂದು ಎತ್ತಂದು ಬಾಯಿಗೆ ವಾಡು ಆ ಆತು ಹೊರತು ಅಪ್ಪೆ ಅವೇಟಾದ್ರಿ ಪಿರ ಬತ್ತನು ಬಾಲೆದ ಬಾಯಿ ಮಲ್ಲತ್ತನು ತಾನೆ ಮಕ್ಕ ಬಾಯಿ ಬಿಟ್ಲ ಅಂದು ಆ ಬಾಯಿ ಬಿಟ್ನಾಗ ಉಂಡೆ ಮನ್ನಡಿ ಮೆತ್ತದುಂಡ ಹ್ಮ್ ಅಪ್ಪೆನೆ ಬೇತಿನಿ ಒಪ್ಪ ಮುಜಿಲೋಕ ಕೃಷ್ಣನ ಬೇಡ ಆ ರಾತೆ ಪಂತಿನಿ ಐಕ್ ರಡ್ಡು ಲೋಕನ ಹೆಚ್ಚ ಸೇರದು ನಿಕ್ಲು ಭಾಗವತೇರ್ಲ ಗಡಿ ಎತ್ತೀನಿ ಅವಲ ಮುಜಿಲೋಕ ಬಂದಿದಲ್ಲ ಅಂದು. ಕುಟುಂಜಿನ ಬಂದ್ಬಿರುತ್ತದ ಅದವು ಗೋವರ್ಧನ ಗಿರಿದಾರಿ ಕರ್ಮ ಗೋವಿಂದ ನಿಜವಾದ ಅಕ್ಕಿಯರಿಗೆ ಅಭಿನಯ ಮಾಡುತ್ತೆ ಗೋವಿಂದ ಅಂದೆ ಗೋಕುಲ ಪಾಲ ಗೋವರ್ಧನ ಗಿರಿದಾರಿ ಗೋವಿಂದ ಗೋಕುಲ ಪಾಲ ಪರಮಾನಂದ ಗೋವರ್ಧನ ಗಿರಿದಾರಿ ಗೋವರ್ಧನ ಇರ್ತದೆ ಇಂಚಿನ ಗೋವರ್ಧನ ಎರ್ತಿದಿನ ಮಾರ್ಯಾರವು ಇರೇಗೆ ಸಂಗತಿ ಗೊತ್ತನ ನಿಜವಾದ ದೇ ಎಂಕಲ್ ನಕುಲ್ ಮಾತ ಈ ಗಿರಿ ಉಂಡತಿ ಗೋವರ್ಧನ ಗಿರಿ ಅವಿನ ದೇವೇರಿಂದ ನಮ್ಮ ನಕುಲ್ ಇಂಚನೆ ಒಂಜಿ ದಿನ ಕಾಲಾಡು ದಾದಾಂಡ ಬಂಡ ಬರ್ಸದ ಪೊರ್ತು ಮಾರ್ಯಾರೆ ಒಂಜಿ ರಣರಾಪುದ ಬರ್ಸ ಬಾತನು ಜನಕ್ಲೆಗೆ ಓಲು ಅಂತ ಒಂದು ಗೊತ್ತಾಯ್ತು ಮಾತ ಇಲ್ಲ ಬಿತ್ತಲು ಬುಡಿಯರು ಗುಡ್ಡದ ಅಡಿಕ್ಕೆ ಬೋದು ನೂರ್ದು ಗುಡಿಯರು ಮಾಡ್ತದಲೆ ಹತ್ತು ಬರ್ತಕ್ಕೆ ಮಾಡ್ತಲೆ ಕುಲ್ನಾಗ ಅಲ್ಪ ಗುಡ್ಡೆದ ಒಂಜಿ ಮಾಟದಲೆ ಒಂಜಿ ಹೊಟ್ಟೆ ಎತ್ತೀನಿ ಹೈಟ್ ನೀರ್ದ ಪಸೆ ಜತ್ತು ಬಾರೊಂದಿತ್ತನೆ ಕಿಸ್ನೆ ತು ಎಂಚಿಂಚಿ ಸಾಯ್ತ ಎನ್ನಕ್ಕಳು ಚಂಡಿಯ ಬೆರೆತ ದಾದ ಮಾಲ್ಪನು ಆಲೋಚನೆ ಮಲ್ತೆ ತನ್ನ ಕಿನ್ನಿ ಬೆರೆದಿತ್ತೆ ಆ ಓಟದಲ್ಲಿ ಇಂಚ 100 ಅದಿ ಇಂದೇನು ಮಂಡ್ಯದ ಅಂತಿನ ಬೊಂಡದ ಅಂತಿನ ಆಯನೊಟ್ಟಿಗೆ 2 3 ತಿರ್ಗೊಂಡು ಒಬ್ಬ ಕೃಷ್ಣ ಗುಡ್ಡೆದೆರ್ತಿ ಗೋವರ್ಧನದೆತ್ತಿ ಗೋಕ್ಲನ್ ಮಂಡ್ಯ ಸಮಂಡೆ ಮೇಲೆ ಒಂಜೊಂಜಿ ಜನಕ್ಕಲೊಂಜಿ ಪ್ರಚಾರ ಮಲ್ಪನೆ ಕುಂಡತಿ ತುಂಬು ವಿರಜಿ ಕಣ್ಣದೆದುರು ದಾದ ತೋಜಿ ಅಂಚು ಮಂತರಿಗೆ ಇಂಚಾಂಡಿಗೆ ತಾಲ ಮಂತು ಪೂಜೆ ಸಣ್ಣಿಲ ಮೀರ್ತು ಪೂಜೆ ಪ್ರಚಾರ ಓ ಬೇತಲುಂಡು ಬೇತ ವಿರಲುಂಡ ತೆಂಜಿನದು ಪಿರದಾದನ ಪೇರು ಬಲ್ಲಿ ಆಡ ಪೋಗೋನ ಬಾರೋ ರಂಗ ಕೂಡಿ ಯಮುನಾ ತೀರದಲ್ಲಿ ಆಡ ಪೋಗೋನ ಬಾರೋ ರಂಗ ಕೂಡಿ ಯಮುನಾ ತೀರದಲ್ಲಿ ಚೆಂಡು ಬುಗರಿ ಚೆಂಡೆ ಬುಗ ಇರೆ ಸತ್ಯವಂತೆ ಬಾಗದ್ರೆ ನಿಕ್ಲೆ ಒಂಜಿ ಪುರ್ಸೋತುಂಡು ಒಂದಿ ಅವು ಏನು ಮಾತಾ ಇನಿ ಪುರ್ಸೊತ್ತಿಜ್ಜೆ ಪುರ್ಸೋತ್ ಅತ್ತಿ ಅತ್ತಿ ಎಂಚಿನ ಸುದೇವರಿಟ್ಟು ದಾದ ಮಲ್ತಿನೇ ಆಯ್ ಕಾಲಿಂಗ ಮರ್ಧನ ಒಂದೊಂಜಿ ಪ್ರಚಾರ ಮಾರ್ಯಾರೆ ದಾದ ಅಲ್ಪ ಸುದೆ ಓಲಿತ್ತಿಂಡಿ ಆ ಪೊರ್ತುಡು ಇಜ್ಜಂಡ ಒವ್ವ ಒಂಜಿಂದ ಎಂದು ಕತೆ ದಾದನಿ ಗೊತ್ತಂಡಿ ಹಾ ಒವ್ವ ಒಂಜಿ ಕೆಸರ್ದ ಪೊರ್ತು ಬರ್ಸತಿ ನಕ್ಕುರು ಒಂಜಿ ಇತ್ತಂಡಿ ಈ ನಕ್ಕುರು ಸಮಾ ಸೊರ್ಕುದಿತ್ತಂಡಿ ಆ ಸೊರ್ಕು ನಗ ದಪ್ಪ ದಪ್ಪ ಆಪನತಿ ಅಂದ ಇಂದೇನಿ ಕೃಷ್ಣ ಬತ್ತದ ಕಾಡು ಉಂದಿದೀನಿ ಗೊಬ್ಬುನ ಬಾಲೆತ್ತಿ ಇಂಚಿನ ಪಂಪರಿ ಈರ್ ಕೇಳಿ నేను రెడ్డి ఆయన పీర బొండు దాంతిన జోకులేరట ఆండ ఉచ్చును దొంకే ఉచ్చును నాలిత్తి ಅಂತ ఏతోని నిక్కులైకి పీర నాలు సేరారు కాలింగ వర్ధనమంటే అవేనమన్ నిక్కులేకు దుంబుగోరుడు ಆಗತ್ತಿ ದೇ ಬೊಕ್ಕೊಂಜಿ ಬಂದ್ಪೆ ಮೇರೆ ಇಂಕ್ ಬೆಚ್ಚದ ಆಗುತ್ತುಂಡಿ ಒಂಜಿ ಪೊನ್ನುಲು ಸಾದಿಡು ಬೇರೆ ಗೊತ್ತುಂಡಿ ಹೇ ಪೊನ್ನ ಬರ್ಲೆತ್ತಿ
ಪೊಣ್ಣುಲೇನು ಭಯಂಕರ ಅಂದ ಐಟಿ ಆನದುಲ್ಲಿ ಇಂಚ ಎಂಗೊಂಜಿ ಮದುವೆ ಆತನ್ ಗೊತ್ತುಂಡಿ ಅಂದ ಗೊತ್ತಾ ಏರಿ ಈರು ಎನ್ನ ಬೊಡೆದಿನ ತೋಡು ಮೇರೆ ಮುಟ್ಟುದು ಕೈದೆಕ್ಕೋಡು ಹೌದೇ ಏ ಅಂಚತ್ತಿ ಕೈದೆಕ್ಕದು ಮುಟ್ಟು ಕೈದೆಕ್ಕದು ಮುಟ್ಟೋಡು ಅಂಚ ಆತುಲ್ಲ ಪೊರ್ಲ ಗಂಟುದ ಚಂದ್ರಮಾಲಿ ಏತ್ ಬರ್ಲು ಆತು ಯಾನ್ ಸತ್ಯನ್ ಬಿನಿ ಮುಟ್ಟ ಯಾಲ್ನ ಮುಟ್ಟದ ಜಲ್ಲಿ ಆತು ಬರ್ಲಿ ಅಂಚ ಆತು ಬರ್ಲು ತುಕ ಕೃಷ್ಣಲಕ ನಮ್ಮ ಬಸ್ಟನ್ನ ಮಾತ ಬಂತನ ಅಂಡಲ ಪ್ರಚಾರ ಆಯದು ಒಬ್ಬಾಡೆ ಜನಕ್ಕಳು ಪ್ರಚಾರ ಮಲ್ತಿ ಸರ್ತಿಗೆ ನಮ್ಮ ವ್ಯಕ್ತಿತ್ವದಾದಂದು ನಮ್ಮ ಆಲೋಚನೆ ಮಲ್ಕೊಂಡಿದ್ದಿ ಒಂದು ಇಡ ಪಾತಿರ್ನ ಮುಗಿಯಂದು ಮುಗಿಯಂತ ಒಂದ ಬರ್ತು ವಿಶ್ರಾಂತಿ ಏಪಲ್ದ ಲಕ್ಕ ಬೇಲೆ ಅಂಚಿ ಇಂಚಿ ತುಯ್ಯಂದಾಂಡ ಓ ದೂರಡು ತುಲೆಗೆ 10 ವರ್ಷ ಕಟ್ಟದ ಮಿತ್ತು ನಾಗನ ಪ್ರತಿಷ್ಠಾಪನೆ ಮಲ್ದ ನನ್ನ ಏಪಾಯಿಗೆ ಪೇರು ಮೈಪೆರಂದು ತೂವು ಬಾಗಾದ್ರೆ ಒಂಜಿ ಕಾಲ ಬದಲಾಯಿನ ಪಲ್ಪುನಿ ತಾನೆ ತುಂಬಾಂಡ ಈ ನಟ್ಟು ನಕ್ಕಲು ಮತ್ತೆ ಇಲ್ಲ ಬಾಕಿ ಒಂಜಿ ನಿಗಂಟು ದಿನ ಅಂದಿತ್ತು ಬರ್ಪುನ ಅಂದು ಇತ್ತೆ ವಾದಿನಲ್ಲಿ ದಿನಾಲ ಬರ್ಪುನ ಬಾಕಿಲ್ಗೆ ನಟ್ಟು ಅಂದ ಈ ನಟ್ಟು ನಕ್ಕಲು ಮತ್ತೆ ನಮ್ಮ ಗೆಂಪೆರ ಬೇರೆ ಮನಿ ಪಂದಗುಲು ಇಲ್ಲ ಮಲ್ಲ ಇತ್ತಿನ ಯಾರೊಂದಿಗೆ ಇಲ್ಲದ ಉಲೈ ಉಪ್ಪುನ ನರಮಾನಿನ ಮನಸ್ಸು ಪಂಪಿನವು ಮಲ್ಲ ಬೋಡಿಗೆ ಇಲ್ಲದ ಜಾಲಗೆ ಬತ್ತದ ಪುರ್ತೇತ ಕರಿನಿಂದಾಂಡ ಉಂಜಿ ಉಂಜಿ ಪುರಿ ಬತ್ತದ ಎರಡ ಪಾತಿರುಲಕ ಇಜ್ಜತ್ತ ಓ ಎಂಕು ವೈದಿನಿಯರು ನಂದ ಜಾತ್ರೆ ಅಂದ ವೈದಿನಿ ಬೇತೆ ಇರ್ಲಕ್ಕ ಇರ್ನ ನನ್ನ ಅತ್ತಿಗೆ ಅಮ್ಮ ಅತ್ತಿಗೆ ಅಮ್ಮ ಯಾನ್ ಹೋದ ಪಾತಿರನ್ನ ಮರ್ಯಾದೆ ಕಮ್ಮಿ ಆಪುಜ ಅಂದ ಅಂದ ಕಿಂಚಿನ ಮಾತ ನಮ್ಮ ಪಾತಿರ ಪೋಪನ ಕ್ಲಾಕ್ ಹ್ಮ್ ನಮ್ಮ ಗಣಸಿಗೆ ದಾನೆ ಬಲ್ಲಸ್ತಿಗೆ ದಾನೆ ಒಂದಪ್ಪ ನೆಟ್ಟ ಪಾತಿರ ಏರೋಡು ಜನ ಇರ್ರಿ ಎತ್ತು ಕಡೆತ ಓಡು ಅವಿರ್ರಿ ಎನ್ನ ಕೊಡಿದಿನ ಅಯ್ಯತ್ತಿ ಎತ್ತು ಪಾತಿರ ಜನ ಯಾನ ಬುಕೆ ಇರ್ ಜನ ಎತ್ತು ಕಡೆತ ಏರೋ ಎತ್ತು ಬಾರ್ದಿನ ಏರೋ ಏರೆಗ್ಲ ಬರ್ಚನ್ನ ಎನ್ನ ಅಪ್ಪೆಲ್ಲಿ ಅಂದ ಅಂಜೆ ಅಂಜವನ್ನ ಹಚ್ಚಿ ಪಾತಿರ ಸಲಿಜಮ್ಮ ಆರೆ ಅಂಚ ಲೆಪ್ಪೊಡರೆ ಲೆಪ್ಲೆ ಯಮ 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 ಓ ಯಮ ಯಮ ಯಮನಿನನ್ ಕೊನಾರೆ ಎಲ್ಲಂಜಿ ದರಿದ್ರ ಪತ್ನೆ ಸಮೋ ಪೆಲಕಾಯಿನ ಪಾರ್ದು ಸಮ ತಿಂದೆ ಜಗಲ್ದ ಗುಳೆ ಯಮ ಯಮ ಯಮಾತ್ ಬುಕೊಂಜಿ ಇರುಲ್ಲಾರಪ್ಪೆ ಹೆಚ್ಚಿನ ನಿನ್ನ ನಿಂಗದ ಬಾತ್ ಬೊಬ್ಬೆ ಬಾಡ್ವಾ ಏರು ನಿಂಗದ ಬಾತ್ ಬೊಬ್ಬೆ ಏರಿಯೇ ತುಳುವೆ ಪೆಲಕಾಯಿ ಆಯ್ತಾ ರಕ್ತ ಸಮೇತ ಬಿಡ್ತು ಇನ್ನನೇ ಮಗೆ ಅತ್ತಮ್ಮ ಆಯ್ಕೆ ನಿಂಗು ನೊಂಜಿ ಅನಿಕ್ಕೆ ಇದೆಲ್ಲ ಲೆಪ್ಪೆರೆ ಕಾರಣ ಉಂಡು ದಾದವ್ ಒಂಜಿ ಬಾರಿ ಮಲ್ಲ ವಿಷಯ ಉಂಡು ಈ ಬೋಯ್ನಾಲ್ ಪಂಚನೇತ ಮರ ಮಡಂಜಿ ಬೋಯ್ನೇಟ ಕಲೆಂಕದ ಪೂಜಿ ಏ ಅಂಚತ್ತಿ ಇಲ್ಲಿ ಒರ ಸಮಾತುಲಿ ಬೈನೆ ಸಮಾತುಲೆಗೆ ಪುಟ್ಟು ದೀತ್ ಮಲ್ಲ ಮಗೆ ಆತ ಮಾರ ಏತು ವರ್ಷ ಅಂತ ನಾನು ತಗೊಂಡಿಲ್ಲ ಮಾರ ಆ ಬಿರೇಲ್ದೊಂಜಿ ಅವಸ್ಥೆನೆ ಮಾರ ನಾನೇ ದಾದಾತನವೇ ಅವು ಅತ್ತಿ ಬಿರೇಲ್ದ ಕೊಡಿ ಬರತುಲೆಗೆ ಅಯ್ಯೋ ಮೂಜಿ ಜನ ಬತ್ತೇರ್ನಂಡ ರಡ್ಡು ದಿನತ್ತ ಬೇಲೆ ಉಂಡೆ ಜಮಾನದ ಆ ಉಗುರುಡು ಆ ನಮ್ನೆ ತಿಂಜಾನೆಟ್ರಲ್ಲ ನಿಂಗುಣ ಒಂಜಿ ಪುಂಡ ಬೇಜಾರ ಉಗುರು ತೈನೆಟ್ಟು ಮುಕೆತ್ತಿಲ್ಲ ಮೇವು ಮಣ್ಣೆ ಯಾತು ಸರ್ತಿ ಬಂಡೆ ಕೈದೆಕ್ಕದು ಒಣಸು ಮಲ್ಪೋಡು ಕೈದೆಕ್ಕದು ಒಣಸು ಮಲ್ಪೋಡು ಒಣಸಾಯ್ಬೇಕು ಕೈದೆಕ್ಕರೆ ಓಲುಂದಕ್ಕೆ ನಗರ್ಲಗೆ ಅಂತ ಎಂಚೇರಿ ಐಕೆ ಬಂದ್ಪುನು ಒಣಸು ಮಲ್ಪರದು ಕೈದೆಕ್ಕನ ಕೈದೆಕ್ಕನ ಓಲುಂದು ಬುಕ್ಕ ಮಣ್ಣೋಡುಂದಿಜ್ಜಿ ಗೊತ್ತಾ ಒಣಸು ಮಲ್ಪರೆ ಅನ್ನೇನ್ ಕೈಂಡೆ ಯಾವತ್ತು ಬನ್ಯ ನಿಜ ಒಯ್ಟು ಪುರ್ಸೋತುಂಡ ಐಟು ಉಂಪೈ ಏ ಅಂಚತ್ತಿ ಯಾನ್ ಪನ್ಯ ನನ್ನ ಕೈನದ್ದು ವರತ್ತಿ ಉಗುರ್ನದ್ದು ವರತ್ತಿ ನಿನ್ನ ಕೈತ ಸರ್ತ ಇರಲಿ ಸಮಾತುಲೆಗೆ ಅವರ ಹೊಲ್ದುಗ ಯಾರಿಗೆ ಉಂಡು ರಾಧಾ ದಾನಿಮ್ಮ ರಾಧಾ ರಾಧಾ ಓ ರಾಧಾ ದಾನಿಮ್ಮ ರಾಧಾ ಸೌಖ್ಯನ ಗೋಕುಲೋಡು ಸೌಖ್ಯನ ಗೋಕುಲೋಡು
ಸೌಖ್ಯನ ಗೋಕುಲೋಡು ಕಂಡನಿ ಮಾತ ಸುಕೊಡುಲ ಉಲ್ಲಿರು ಕಂಡನಿ ಮಾತ ಸುಕೊಡುಲ ಉಲ್ಲಿರ ಪನಲಾವೋ పతుదల సింధు గ్రామగు ఇని పొరులుడు పతుదల సింధు గ్రామగు ఇని పొరులుడు ఈ పతుదయి సింధు గ్రామగు ఇని పనువన కచ్చత పొరులుడు పతుదన సింధు గ్రామగు ఇని పనువన కచ్చలద ಧರ್ಮರಾದ ಸೌಖ್ಯನ ಗೋಕುಲೋಡು ಕಂಡನಿ ಪೂರ ಸೌಖ್ಯನ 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 ಸೌಖ್ಯ ಎಂಚಲ್ಲೇರಿಲ್ಲ ಮಾತ ಈ ದೊಂಬುಗು ನಟ ದೊಂಬುಗು ಮೋನೆ ಪೂರ ಬೇಗಾರ್ದಂಡು ಅಯ್ಯೋ ಬಚ್ಚಿಟ ಮಗ ಬೇಗ ಬರ್ತಾನ ಅಲ್ಲಂಬೆ ಏರ್ ಬೈದಿಂದ್ರಿ ಏನ್ ಅತ್ತಿಗಮ್ಮಗೆ ಆತಾರೆ ಇರುವಂತೆಲ್ಲ ಏರು ಗುರುಕರ ಇಲ್ಲದ ಯಜಮಾನ ಏನೇ ಕೀ ಏನಡಪ್ಪನು ತರ್ಕೊಳ್ಳಿ ಇಡಾವ ಬರ್ತೇನೆ ಬರ್ತೇನೆ ಏನೇ ಇಲ್ಲ ಮಾತಾತ ಹುತ್ತೇನ ಸೌಖ್ಯ ನಾನು ಸೌಖ್ಯ ನನಗೆ ಅಪ್ಪೇರಿ ಬುಕ ನಾನು ಯಜಮಾನ ಯಜಮಾನ್ಯ ಎತ್ತಿನ ಮೂಲೆ ಉಂಡವ ಸೊಂಟೋಡಿ ಅನ್ನ ಮಗ ಏತ ಸಮಯ ಉಂಡು ತೂ ಅಂದೆ ಈ ಬರ್ಪಾ ಪನ್ಪುಣ ರಿಕ್ಷಾಡೇ ಇಜ್ಜಂಡ ಬರ್ಪಾ ಪನ್ಪುಣ ನಿರೀಕ್ಷೆಡಿ ಇಜ್ಜನ್ ಒಂಚೂರು ಇದು ಚಿಪ್ಪ ದಾದ ಅಂದಿಜ್ಜಿ ಕೆಬಿತ್ತುಲ ಇದಾದ ಪೋತು ನುಂದಿ ಪಿರಬರ್ರಕ್ಕೆ ನೊಂದಿಜ್ಜಿ ಈರಿಂಚೊಲ್ಲರು ದಾದ ಆತನಿ ಅಂಕ ಅತ್ತು ನೇಡ್ ತುಂಬು ತೂನಗ ಬುಡ್ಕಿನೆತ್ತರು ಈರುದಾ ನಿಂಚಲ ಬಚ್ಚಿದೀನಿ ಇಂದು ಬಚ್ಚಿದೀನಾ ಇಂದು ರಟ್ಟು ಬಚ್ಚಾರೆ ಉಂಡ ಈರು ಬಚ್ಚಿದರಿ ಬಚ್ಚಿದೀನಿ ಇಂತ ಮಾಮಿ ಬಚ್ಚಿ ಎನ್ನಿನು ದಾನ ನಿಕಲು ಒರಿಲ ಇಡೇಗ ಬರ್ಪುಜಾರ ಇಲ್ಲದಾಡೆ ತಾಯನಿ ಎನ್ನಿನು ಎನ್ನಿದ್ದು ಬೇಜಾರವನೆ ಮತ್ತೆ ಇಲ್ಲ ಮತ್ತ ಸೌಖ್ಯ ನಮ್ಮ ಸೌಖ್ಯ ಮಾಮಿ ಬಾಜಿ ಎನ್ನ ಅಪ್ಪಾಜಿಗೆ ಏಪತ್ತು ಉಂಡಲ್ಲ ಇರ್ನೇ ಜಪ್ಪ ಪಣ್ಣಕ್ಕ ಯಾನ್ಲವೇ ಮರತ್ತೀನಿ ಎಂಜಲ್ಲೇರಿ ಅಮ್ಮೇರಿ ನಿನ್ನ ಅರ್ಲಾ ಸೌಖ್ಯ ಇರುನ ಪುದರ್ ದೆಪ್ಪಂದಿನ ದಿನನೇ ಇಜ್ಜಿ ಮಾಮಿ ಅಂದ ಪುದರ್ ದೆಪ್ಪುಡೆ ಒಂಜಿ ಗಲಿಗೆ ಯಾನ್ ಇಲ್ಲಡೆ ಬತ್ತಂಡ ಒಂಜಿ ಗಲಿಗೆ ಎನ್ನ ಬೆರಿ ಬಿಡ್ಪುಣಂದಿ ಓ
ಓಡೆ ಪೋನಾಗಲ್ಲ ಒಟ್ಟಿಗೆ ಸೂ ಅಡಿಗೆ ಮಲ್ಪರೆ ಪೋನಾಗ ದಿಗ್ಗದಡೆ ಬರ್ಕೊಂಡು ಪಿತಾಯಿ ಕುಲೋನು ಬೆಂದಿರದ ದಿಕ್ಕೆಲ್ಗು ಸೂ ಮಲ್ಪರೆ ಪೋನಾಗ ಅಡೆಗಲ ಬತ್ತು ಕುಲೋನು ಯಾನು ಒಯ್ಟೆ ಪೋಯೆ ಐಟೆ ಬರ್ಕೊಂಡು ಏನಡ ಬಾರಿ ಯಾರಿ ಓ ದೇವರ ಎನ್ನಮ್ಮೆರು ದಾಯ ಬುರ್ದು ವೈಟ್ ನಿತ್ತೆಕ್ಕಂತ ಜಾವೊಂದುಂಡು ಅನ್ನಮ್ಮೆರು ಇರೇನ ಬಿರುಡು ದೇವರ್ಪುನಿ ಎಂಚಿನ ಒಂಜಿ ಶಬ್ದ ಒಂಜಿ ಅರ್ಥನ ಆತ ನಂಬಿಕೆ ಆತ ಮೋಕೆ ಗೊತ್ತುನ ನಿಕ್ ಈ ಮಂಡೆಗೆ ಹೋಗ್ಬೋಗು ನಾವು ಮಾತು ಅದು ಮಾಮಿ ಯಾನು ಎನ್ನ ತಂಗಡಿನ ತೂಡೊಂದು ಬತ್ತಿನಾಲು ಅಂದ ಮಗ ಒಂದು ನಿನ್ನನ್ನೇ ಇಲ್ಲನ್ನು ಎನ್ನಿಲ್ಲ ನೆಟ್ಟು ದಾದಾರುಂಡು ಅಲ್ಲ ಕೇಳೊಂದು ಇತ್ತಲ್ಲ ಮುರಾಣಿ ಅಕ್ಕನ್ ತೂಯಿಚಿಂದ ಹಾಕೊಂಡು ಅಕ್ಕನ್ ತೂಯಿಚಿಂದ ಬತ್ತಾತ ಬೇರೆ ಪಣ್ಣ ಬರಲ್ಲ ಅನ್ಲೆಕ್ಕ ಬರ್ರೆ ಗೊತ್ತಿಚ್ಚಿ ಬೇರೆನೆ ಕಡಪುಂಡ ಇಂದ ಈ ತೂವರ ವೈದಿನೇರೇನು ಎನ್ನ ತಂಗಡಿನ ತಂಗಡಿನ ತಂಗಡಿಗೆ ತಾವು ಮಾತ ಗೊತ್ತುಪ್ಪುನು ಯಾನ್ಲ ಎಂಬಿಯಾಗ್ಲೆಂಗ್ಲೆಗೆ ಎಂಜಿನ ಗೊತ್ತುಪ್ಪುನು ಉಲಾಯಿ ಬೇಲ ಮಲ್ತೊಂದುಲ್ಲಾಲು ಇತ ಈ ಬತ್ತಿನ ಗೊತ್ತಾಂಡೊಂಡತ ಬೇರು ಪರ್ನ ಲೆಕ್ಕ ವಾಲಿ ಬೇರು ಪರ್ನ ಲೆಕ್ಕ ಲೆಪ್ಪು ಲೆಪ್ಪು ಒಲಾರ್ ಬೇ ಲೆಪ್ಪು ಲೆಪ್ಪು ಪೋ ಲೆಪ್ಪು ಲೆಪ್ಪು ಬಿಡದಿ ಲೆಪ್ಪು ಚೆಂಡು ಕುಡೋಜಿ ಆತನೆ ಇನ್ನ ಬಿಡದಿಲ್ಲ ಪರವನ್ನ ಅಲೇನೆ ಮೋಕಿಡಿ ಮೋಕಿಡಿ ಚೆಂಡು ಆತ ನಾವು ಚೆಂಡು ಓ ಚೆಂಡು ಚೆಂಡು ದಾದಿ ವರ ಬಿಡೈ ಬಾಲಗೆ ದಾದಿ ಬಿಡೈ ಬಾಲ ಕುದು ದಾದಿ ಮಾಮಿ ಪೂಲೆ ಎಂತಿನೆ ಇಲ್ಲಿ ರಾತ್ರ ಜೈದರ ಕುದಲ್ಲ ಗೋಲ್ ಬಾತೊಂದು ಅಳತೆ ಮಲ್ತೊಂದು ಅವಲಾವಲಿ ಯಾನ್ ವಿಚಾರಣೆ ಮಂತಿವತ್ತ ತುಂಬ ತಿಂಗಳಿಗೆ ಸಂಬಂಧ ಏ ಕಂಡನೆ ಯಾರು ಬಲ್ಲಕ ಯಜಮಾನಿ ನಾಲ್ ಬರಲ್ಲ ಇಲ್ಲದಲ್ಲ ಎನ್ನ ಮರ್ನಾಲ್ ಬರಲ್ಲ ಯಾನ್ ಯಜಮಾನಿ ಇಲ್ಲ ಯಜಮಾನ ಅಂತ ತರ್ಕೋಲ್ ಮೂಲ ಎಂಡೊಪ್ಪು ಬಾ ಅಲ್ಲ ನಾನೇ ಮಾಮಿ ಇಂದ ಓ ಉಲಾಯ್ತನ ಅಂದ ಮಾಮಿ ಇನ್ನೇರ್ ಬೈತೇರ್ ಮಗ ನಮ್ಮ ಇಲ್ಲಡೆ ಏರ್ಕುಲಗೆ ಉಲಾ ಅಕ್ಕ பெரியாளு பத்தளந்தது சந்தபாலிகு ஒரு நிதந்த சலாண்டு ஒரபத்தன போவுந்து ಬೆರನೆ ಪಂಡಿನಂದದು ಒರಲ ಸಂತಸಲಾಂಡು ಅಕ್ಕ ಅಂದಪ್ಪ ಓ ದೇವರು ಮಾಮಿ ಬೇರೆ ಗೊತ್ತಾನ ಬೇರೆ ಉಲಾಯಿ ಬೇಲೆ ಇತ್ತಲ್ಲ ಬೇರೆದಲ್ಲ ಬೇಲೆ ಇಲ್ಲದ ಬೇಲೆ ಬುಕೇರ್ ಮಾಲ್ಪುನ್ ಮಗ ಅಲ್ಲಿ ಮಾಲ್ಪುನ್ ಅಂದೆ ಇನ್ನೊಂದು ಓಡಿಗೆ ಅಂದೆ ಮೊದಲಿನ ಓಡೊಂದು ಎನ್ನ ಕೆಕ್ಕಿಲಿ ಉದ್ದ ಮಲ್ತು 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 ಏತು ಬಾಯ ಉದ್ದ ಮಾಲ್ಪುನ್ ಅಟ್ಲ ಒಂಜೇ ಲೆಕ್ಕ ಅತ್ತ ಮಾಮಿ ಮಾಮಿ ದೂರ ಏತ್ ತೋರಾದು ಪೋತಿ ಅಕ್ಕ ಸಬ್ಬರ ಅವರದಲ್ಲ ಮಾತು ಮರ್ತುಂಡೆ ಮಗ ಪೂರ ತೆನ್ಕಾಯಿಗೆ ಮರ್ದು ಒಂದು ತಂಗಡಿ ಒಂದು ಒಂದು ಇಲ್ಲ ಮಾತ ಸೌಖ್ಯನಾ ಮಾತ ಸೌಖ್ಯ ಮಾತೆ ಯಾನ ಸೌಖ್ಯ ಈ ಪಂಡಿತ ಕಡಪೈನಂಚಿನ ಅದು ಉಂಟು ಒಂದು ಯಾನ ಪ್ರಾಣಿರನ್ನು ಕೊಡದ ನಿನ್ನ ಕೈತಲ್ಲಿ ಕಡಪುಡಿ ಪ್ರಾಣಿಯರು ತಿಕ್ಕಿರ ಕಡಪುಡಿ ಪ್ರಾಣಿಯರು ಬರ್ತೀರಿ ಎಂಕು ಗೊತ್ತಿದ್ದೆ ವಾದಿರೆನೆರೆನು ಅರ್ನಾಕ ತೋಲೆ ಮಲೆರು ಮುಡ್ಪುಜಿ ಮಲೆರು ತೋಲೆ ಎಂತ ಮಗ ನಿಕ್ಕದಾದ ದರ್ಶನ ದೂರ ಬ್ರಾಣೆರು ಎಂಚ ಬತ್ತೇರಿ ನಾಟುಟ್ಟು ಎಂಕು ಗೊತ್ತಿದ್ದೆ ವಾ ಬ್ರಾಣೆರು ಬೈದೇರಿ ಎಂಚ ಬತ್ತೇರಿ ಎಂಚ ಕಡಪುರಿಯಲ್ಲ ಎಂಕು ಬೋಡು ಬ್ರಾಣೆ ಬತ್ತೇನೆ ಬ್ರಾಣೆ ಕೊಡ್ದು ಕಡಪುಡ್ದಿತ್ತೆ ಪ್ರಾಯದಾರ ಒಂತಾದ ಜವನಿನ ಪ್ರಾಯದಾರ ದಿಂಜ ಪ್ರಾಣ ತರಗುಜಲ ಪರಂದಿಲ್ಲ ಸೈಯಾಡ ಇದಲ್ಲ ನನ್ನಿ ಬ್ರಾನೆರಿಗೆ ನೆರಿ ಅಂದ ನಿನ್ನ ನಾಲ್ಕೇನು ಒಯ್ತು ಪತ್ತು ಕೊಯ್ವೆ ಮಗ ಬೇಗಮ್ಮ ಎಂಜಿನ ಬನ್ನಿ ಬೇಗಿ ಏ ಬ್ರಾನೆ ಯಾನು ಮುರುಪು ಜಾನಿಂದ ಬನ್ನಿ ಬ್ರಾನೆರ್ ಬೈದೇರಿಂದ ಹನ್ನೊಂದು ನಿಕ್ ಸತ್ಯ ಒಂಜ ವಿಷಯ ಗೊತ್ತು ನಾನು ನೆರ್ಪತ್ತಾಗ್ಲೆಗ್ ಇನಿ ಬ್ರಾನೆರ್ ಹತ್ತಂದ ಈ ಪುಟ್ಟ್ಯರ ಗೊತ್ತದ ದರಿದ್ರ ಬತ್ತನ ನೆರ್ಪ ದೇವರ ಒಂಜಿ ಮಾಮಲ್ಲ ಸತ್ಯ ಎನ್ನ ಜೀವನ ಇಡೀ ಎಂಕು ಗೊತ್ತಾದು ಪೋಟು ಈ ವೈಗುಳ್ಳ ಎನ್ನ ಮೇರು ಪ್ರಾಣಿ
ಒಂದೇ ಬಂದ್ಬಿಡ ದೊಡ್ಡ ಪಾತ್ರ ಹಿಡಿಗೆ ಮಾತ ಕಾರ್ಯಕ್ರಮ ಉಂಟು ಇದ್ರಿ ಪುರಾಣರಿಗೆ ನೆರ್ಯರ ಬಲ್ಲಿ ಬಂದ ಅದೇಗೆ ಉಂತಾದಿನ ವಿಷಯ ನಿನ್ನ ಬಾಯಿರ್ದು ದಾತ ಬರ್ಪುಂತು ಕಂದು ದಾಯ ಪ್ರಾಣರಿಗೆ ನೆರ್ರ ಬಲ್ಲಿ ಬನ್ಯಾನೆ ಪ್ರಾಣ ರತ್ತಂದ ಈ ಪುಟ್ಟರೆತ್ತಿನ ಬನ್ನಿ ದಾಯ ಐಕ ಉಳಾರ್ಥ ಉಂಡು ಗೊತ್ತುಂಡ ಏತು ಸಮಯ ಜೋಕುಲಿದ್ದಂದೆಂಗಳು ಕಣ್ಣನಿ ಬುದರಿ ಮಂಡೆ ಇಚ್ಚೋಡು ಕಣ್ಣ ನೀರ್ದೆತ್ತು ಅಂತ ಅಪಗ ಒಂದೇ ಒಂಜಿ ಪ್ರಾಣಿ ಬತ್ತದ ಪನ್ಯ ಇಂಚಿನ ಒಂಜಿ ಪೂಜೆಯನ್ನು ಮಲ್ಪಲೆ ನಿಗಲಿಗೆ ಖಂಡಿತ ಆನುಬಾಲೆ ಆಪು ನುಂಪಂಡೇರಿ ಎಂಗಳು ಕಣ್ಣನಿ ಬುಡೇಜಿ ಒಂಜಿ ದೇವಸ್ಥಾನಕ್ಕೆ ಪೂಜೆ ಪೋದ ಆ ಪೂಜೆಯನ್ನು ಮಲ್ತಿ ಬುಕ್ಕ ಒಂದು ಜನ್ಮ ಹೋಗಲ್ಲ ಮಾಮಿ ಎಂತೂ ಇರಗ ಇದು ಪ್ರಾಣಿರಡ ಒಂಜಿ ಚಲ್ತು ಇಂಚ ಪುರ ಪೂಜೆ ಮಲ್ತಾರತ್ತ ಎನ್ನಲ ಒಂಜಿ ಜಾತಕನ ತೋಜಪ್ಪಾಗ ನಾ ಪ್ರಾಣಿರಡ ಯಾಯಿಗೆ ಒಂಜಿಲ ಕೊಟ್ಟಿದ್ದು ಜಿ ಇಂದು ಕೊಟ್ಟ್ಯಾರ ಒಂದು ನೆನಪಾತ ಒಂದು ಓಡೆಗೆ ಅವು ಬದುಕುನ್ನೇ ಬಂಗೋಡು ನಾನು ಜೋಕುಲು ಬದುಕರು ವಿಜಯಜಿ ಮಗ ಅವಾರ್ಡನೆ ಕೇಂದ್ರ ಅಂಚಿನನೆ ಪೂಜೆ ಒಂಜಿ ಮಲ್ಪಾಗ ಐಕದು ಮುಂದು ಸರಿ ಅವಡತ್ತ ನೆತ್ತ ಮರ್ದ ಅವಡೆ ನೆಕ್ ಮರ್ದ ನೆಕ್ ಮರ್ದುಂಡಿದಲ್ಲ ಹಿಜ್ಜವ ಅಂಚೆನೆ ಅವ ಆಯ್ತು ಆಮೇಲೆ ಅಂಚೆನೆ ಅರ್ಧ ಅಂಚ ದಾದ ಮಗ ತಂಗಡಿ ಅಕ್ಕ ಅಕ್ಕ ಪಾತಿರ್ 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 ಅಯ್ಯೋ ಆಕಲ್ ಪಾತಿರ್ನ ಇಡೇಟ್ ನಿನ್ನ ಪಾತಿರ್ನೇ ಮರೆತು ಪೋಂಡೆಂಕ್ ಸೌಖ್ಯತ್ತ ಯಾನ್ ಕಡೆ ಬಿಟ್ಟ ಚಿನ್ನ ಪ್ರಾಣಿ ತಿಕ್ಕಿಯರಿ ಬತ್ತತ್ತ 4 ದಿನ ಒಂಜಿ ತಿಂಗಳು ಒಂಜಿ ವರ್ಷ ಮೂಲೆ ಕುಲುದು ಪೋಡು ಅಯ್ಯೋ ದೇವರೇ ನಿಕ್ಕಿ ಯಾನು ಉಂಡ್ರದಾದ ತಿಂಡ್ರದಾದ ದಾದ ಕೊಟ್ಟು ಬತ್ತಿನ ಬಿನ್ನೇರು ಪಾಡ್ ಪಾಡ್ ದಾರಿದ್ರ ಪಾತ್ರ ನಿಮ್ಮೆ ಬತ್ತಿನ ನಿಮ್ಮೆ ಜಗಳಿದ್ದೇನೋ ಒಂಜಿ ನರಮನೆ ತುಂಡು ಕೋರಿ ಬರ್ಪುಜಿ ಇದಾಯವಲ್ಲಿ ನಂದು ನಾನೇ ಬೋಡಿಗೆ ಅಂತಪ್ಪ ಮಾಮಿ ಎಂಚಿನ ಕೊರ್ಪುನ ಮೊಲಗಿತ್ತಿ ಪೇರು ಪೇರು ಕೊರು ಪೇರು ಬೇರೆ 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 ಕೊಂಡಯ್ಯ ಉಂಡ ಒಣಸ್ ಮನ್ಪು ಒಣಸ್ ಮನ್ಪು ವಿಜಯತೆ ಕುಲ್ಲನಾಳು ತೆಲಿ ಕೊರೋಡ ಗಂಜಿ ಕೊರೋಡ ನೆಂಗ್ ಗೊತ್ತು ಒಣಸೆಂಚಾವ ಮಲ್ಲ ಮಟ್ಟೆಡಾವ ಮಲ್ಲ ಮಟ್ಟ ಕೊರು ಈ ತಲೆ ಕಣ್ಣ ಉಂಡತ್ತ ಮಲ್ಲ ಮಟ್ಟ ಇನಿ ಇನಿ ಮತ್ತೆ ಮಧ್ಯಾಹ್ನ ಉಂಡಿಲ್ಲ ಕಡ ಬರ್ಚಿ ಅಲ್ಲಿ ಗಂಜಿ ಜಲಿ ಮಾತ್ರ ಗಂಜಿ ತೆಲಿ ಅತ್ತ ಈ ನಾಡ್ ದೈನ್ಯ ಪೋತುನದ ಮಾರ ಮಧ್ಯಾಹ್ನದು ಕೈ ಇತ್ತು ತೋರಾಯಿನೇ ದಿಂದು ಆತ ಬಗ್ಗೆ ಕಜಿಪ್ಪಿದ್ದನು ಪಾಡ್ನೆಗೆ ಕೈಲಿ ಬಾಡೋ ನಾನೈತೆ ನಾನೂರ ಬರ್ರ ಬಿಡು ಪೇರಿಜ್ಜ ಅಂತ ಅಲ್ಲಿಗೆ ದಾದ ಬೋಡು ಅವೇನ್ ಕೊರೋಡಿ ಗಮ್ಮತ್ ಒಣಸ್ ಮನ್ಪಡ ಮಧ್ಯಾಹ್ನದ ಲೆಕ್ಕನೆ ಒಂಜಿ 10 ದಿನ ಉಂಟುದು 6 ಮುಡುಪೋಡು 6 ಮುಡುಪೋಡು ಆಪುಜಿ ಮಾಮಿ ದಾನೆ ತಂಗಡಿ ದಾದು ಈ ಪಂಡಿಲಕನೆ 10 ದಿನತ್ತು ಒಂಜಿ ವರ್ಷತ್ತು 10 ವರ್ಷಲ ಕುಲ್ದೊಲಿ ಆಂಡ ಯಾನೆನ ಕಂಡನಿಡ ಪನಂದೇನೆ ಬೈದೆ ಅಂಚಾದ ಮುಲು ಉಂತೆರಾಪುಜಿ ಅಡ ಬೊಕ್ಕ ಒಂಜಿ ದಾದ ಈ ದಾನೆ ನಡ ಪಂಡ ಅಂದು ನಿನ್ನ ಮಾಮಿ ಪಂಡೇರು ಅಂದು ಆಂಡ ಇಲ್ಲದ ಯಜಮಾನೆ ಪನಂದೆಯಾನಿ ಎಂಚ ಕುಲ್ಲು ನೀ ಅವಲ ಅಂದ ಮಾಮಿ ತೂಲೆ ಮಾಮಿ ಆತಗೆ ಅಲ್ಲ ಇತ ನಮ್ಮ ಪಂಡ ನಮ್ಮ ಪೊಣ್ಣು ಪೊಂಜವು ಏತಾಂಡಲ್ಲ ತಂದೆ ಮಂಚತಿ ಪೊಣ್ಣು ಪೊಂಜವು ಏತ ಪಂಡಲ್ಲ ವಾತೆ ಎಂದು ಇತ ದಾನ ಯಾನಂತೆ ಈ ಇಲ್ಲದ ಗುರ್ಕರ್ದು ಯಾನೆ ಗುರ್ಕಾನ್ ಬಣ್ಣಕ ಕೇನೋಡು ಈಗೇನು ಜನ ಅಲ್ಲಿ ಉಂತರ ಬಣ್ಣಗ ಉಂಟೋಡು ಒಣಸಗ ಮಲ್ಲ ಎಂಚಿನ ನಮ್ಮಡ ದಾದ ಕಡಿಮೆ ಉಂಟು ನಮಕ ದಾದ ಕಡಿಮೆ ಬುಕ್ಕ ಏತ್ ಬಗ್ಗೆ ಕಜಿಪ್ಪು ಹೋಗು ಬಣ್ಣ ಅಂದ ಮಾಮಿ ಇಲ್ಲದ ಯಜಮಾನೆ ಒಂಜಿ ಆಣ ಅಂಜೋ ಪನ್ಪನಕಲು ಉಲ್ಲೆ ರತ್ತಿ ಆಯ್ ಉಲ್ಲೆ ಆಯ್ ಪಂಡಲ ಪಂಡಿ ಜಿಂಡಲ ಒಂಜೇ ಲೆಕ್ಕ ಯಾನ್ ಪಂಡತ ಉಂಟು ಅಣತ ಜವಾಬ್ ಎಂಚ ಪಂಡಿಜಿನಿ ಎಂಚ ಮಾಮಿ ದೇವ ಆಣ ಏನೇ ಪಂಡುಡ ಒಕ್ಕ ಉಂಟ ಬಗಾಡ ಪಂಡುದ ಅಡೆ ಇಂಚಿನ ಅನ್ಕೊಂಡು ಆಯ್ ಉಂಟು ಇದೇ ಬಂಗೋಡು ನಮ್ಮ ಅವಳು ಅತ್ತಿಗೆ ಬಿದಾಡ್ತೀರಿ ನಿನ್ನ ಮಾಡು ಓಡೆ ಪಾಡು ಆಗ ಸಾಲ ಎತ್ತೊಂಡ್ರೆ ತಿನ್ನಿ ಓ ನಮ್ಮ ಹಿಂಗಡೆ ಬತ್ತನ ಬಿನ್ನೇರಿ ದೇವರಿಗೆ ಸಮಾನ ಅತ್ತಿಗೆ ಉಂಟೋಡಿಗೆ ಅಂತ ಬಣ್ಣ ಇಲ್ಲದ ಉರ್ಕರತೆ ಹೋದ್ ಬಣ್ಣವಾ ಅನ್ಕೊಂಡ ಗೋಡಮ್ಮ ಖರ್ಚಿ ಕಮ್ಮಿ ಅಂತ ಖರ್ಚಿ ಒರಿಲ್ಲ ಅದೇ ನೀ ಕೊರೋರು ನಷ್ಟ ಅಂದೋ ಉಂಟೋಲಿ ಊರ್ದ ಉದಾರ ಬಂದೆ ಉಂಟಲೆ ಅತ್ತಿಗೆ ಅಮ್ಮ ಅಂತ ಕೈ ಮುಗಿದು ಹೋದ ಮನೆ ಉಂಟೋಲಿ ನಾನು ಸಾಲ ಕೊಡ್ತೀನಿ ಅಮ್ಮಾಂಡ್ಯಾರು ಉಂಟೋಡಿಗೆ ತಂಗಡಿ ದಾದ ಅಲ ಅಲ ಆಲ್ ಬಿದಡು ಗೋಲಿಗೆ ಆಲ್ ಆಲ್ ಸೇವದರಿಗೆ ತಂಗಿ ಕಟ್ಟಿದೆ ಬೈದೋಲ್ಲ ಅಲ್ಲಿ ಬುಕ್ಕ ಆಯ್ ಮಲ್ಪುಲ್ಲ ಅಂಟೇನೆ ಒಂದು ಗುವೆಲ್ಡ್ ನೀರು ಉಂಟೋಲಿ ಆಲ್ ಪೊಣ್ಣ ಬಟ್ಟು ಹಾಲೆಗೆ ತಾರ್ಮಂಡ ಆಯ್ನಿಟ್ಟು ಉಂಟು ಅಲ್ಲಿ ತೋರು ಕಾಕಿ ತಗೊಂಡ ಬೋಜಾತು ಸರಿ ಬಣ್ಣ ಅತ್ತಿಗೆ ಅಮ್ಮ ಉಂಟುಲೆ 4 ದಿನ ದಾಲ ತೊಂದರೆ ಇದ್ದೀಯ ನಮ್ಮಲ್ಲಿ ಇருந்து ಕೊಟ್ಕೊಂಡವಾ ಮೆಲ್ಲ ಬಣ್ಣ ಅತ್ತಿಗಮ್ಮ ದಾಲ ತೊಂದರೆ ಇದ್ದಿ ಈ ಏನ ಗೋಡೆ ದೀಪುನ ಪಂಡಾರ್ ಬೊಕ್ಕ ಅಂಚೆನೆ ಬಣ್ಣ ಉಂಟೋಡು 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 ಪಂಡೆತ ಹಾಗೆ ಪಂಡಿಗೆ ಕಾಂಡು ಉಂಟು ನಿಕ್ಕೆ ದಾಲ ಸಮಸ್ಯೆ ಇದ್ದಂದಿಲ್ಲ ಕೆಂಗುಲುಲ್ಲ
ಅತ್ತ ಆರ್ದನ ಪಂಡಿರು ಆಂಡ ಎನ್ನ ಕಂಡ ನೀನು ಬುರ್ದು ಒಂಜಿ ಗಳಿಗೆ ಉಪ್ಪುಜಿ ತೂಲೆ ಏನ ಲೆಕ್ಕನೆ ಅಲ್ಲಿ ಅಲ್ಲಿಗೆ ಅಲ್ಲ ಕಂಡ ನಾನು ಒಂಜಿ ಗಳಿಗೆ ಬುಡ್ದಿಪ್ಪರ ಪೂಜಿಗೆತ್ತ ನಿದ್ರೇನೆ ಬರ್ಪುಜಿ ಮಾಮಿ ಅಂದ ಅವಳು ಒಂಜಿ ಅಂದ ಕೆಲವು ಜಾಗ ಅಂತ ಏರಲ್ಲ ಜಪುಡ ಒಂದೇ ನಮ್ಮ ಜಪು ಅಂಚ ಆಯ್ತಾ ಕೋಡೆ ನಿದ್ರೆ ಹೋಗಿದ್ರ ಬುಕ್ಕ ನಾನು ಜಪುಡಾದೀನಿ ಬುಕ್ಕ ಅಂಚಾತ್ ಈತ ಒಟ್ಟಿಗೆ ಯಾವಡ ಅಪ್ಪಣ್ಣ ಆಯನಲ್ಲಿ ತೊಂದೆ ಬೈದ ಒಟ್ಟಿಗೆ ಅಂದ ಮೂಲ ಎಂಗ್ಲೆಗ್ ಜಪುಡ ಅವನ ಬೇಲೆ ಇದ್ದಾನೆ ಇದೇ ಉಂತಾರ ಅಂದ ಉಂತೋಡೆನ ದಾದಂ ಉಂತೋಡೆ ಉಂತೋಡೆ ಇದು ಬಂಗಾರ ಉಂತೋಡು ನಂಡ ಒರ್ತಿ ಉಂತು ಜಲ್ಗೆ ವಿಷಯದಾದ ಆತನ ಬಣ್ಣ ಆಗ್ಲೇ ಕಂಡನಿ ಬಿಡೋದಿಗೆ ಒಟ್ಟಿಗೆ ಇಲ್ಲ ಅಲ್ಲಿ ಇತ್ತದ ಅಭ್ಯಾಸ ಅದು ಮಾತ್ರ ಇಲ್ಲ ಅಲ್ಲ ಅಭ್ಯಾಸ ಅಂತೇನೆ ಅಂಡ ಒಂಜಿಗೆ ಅಲ್ಲಿಗೆ ಎಲ್ಲ ಉಂತು ಅಗಲು ಬೇತೆ ಬೇತ ಆತನಗ್ಲತ್ ಇದು ನಮ್ಮ ಉಂತಾರ ಬಂಡಾತ ಅಲ್ ಬಂದ್ಪುನ ಇಂಕ ಇಲ್ಲದ ಲೆಕ್ಕ ಆಪುಜಿ ಆರಿಜ್ಜಾನು ಉಂತುಜಿ ಬಂದ್ಪುನ ಈ ಪನೆ ಎಂಚಲ್ಲ ಅಂಡತಿ ಅತಿಗಮ್ಮ ಇನ್ನು ಎಂಕುಲು ಮಾತ ಉಲ್ಲ ಹಿರಿಗೆ ಬೇಜಾರು ಅಂದಿಲೆಕ್ಕ ಎಂಕುಲು ತೂಪ ಬೊಕ್ಕ ಹಿರಿಗೆ ಎಂಚಿನ ಕಡಿಮೆ ಅಂದಿಲೆಕ್ಕ ಇನ್ನಿತ ಒಂಜಿ ದಿನದ ಮಟ್ಟಕ್ಕೆ ಉಂತುದು ಪೋಲೆ ಎಲ್ಲ ಎಂಕ್ಲೇ ಕಡಪುಡ್ದು ಕೊಡ್ತದೆ ಹೊರ್ಲುಡೆ ಬಣ್ಣವ ಹೊರ್ಲುಡೆ ಕೊಂಡಾಟೋಡು ಬಣ್ಣ ಅತ್ತಿಗಮ್ಮ ಸಮಸ್ಯೆ ಹೆಂಗೆ ಗೊತ್ತಾ ಕೃಷ್ಣ ಹೆಚ್ಚೇರಿನಲ್ಪ ಇರೇ ಕುಲ್ಲೇರ ಪುಜಿಂದ ಮಂಡೆ ಹೆಚ್ಚೇರಿ ಇನಿ ಮೂಲು ಕುಲ್ಲಾಡು ಮಕ್ಕಳು ಮಾತ್ರ ಒತ್ತೆ ಮಂದಲ್ಲರತ್ತೆ ಇರು ಮಂಡೆ ಹೆಚ್ಚ ಮನ್ಪೊಚ್ಚಿ ಕೃಷ್ಣನಿ ಮೂಲು ಇರ್ನೊಟ್ಟಿಗೆ ಹೆಚ್ಚೇರಿಂದ ಮಂಡೆ ಹೆಚ್ಚ ಅನ್ಪೊಚ್ಚಿ ಕೃಷ್ಣ ನಿತ್ಯಾನ ದಾನೆ ಕೃಷ್ಣನೊಟ್ಟಿಗೆ ನಿತ್ಯಾನ ದಾನೆ ಇನಿತ ಮಟ್ಟದು ಕೃಷ್ಣನ ಪದಕ್ಕೆ ಯಾನಲ್ಲ தானே மாமி என்னல பத்தன மாலனாய் தானே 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 ஏன மாமி ஏன மரியாதை தந்தரு மரியாதை இல்லத யான பைதன தானே ಅಂದೆ ಮಾಮಿ ಅಂದೆ ಏತ ಪುರ ಮೂಲಮತಿ ಏತ ಪುರ ಬಾದಿರಗ ಆ ಕೋಜೆಂಟ್ ಮುಸುಂಟುದಾಯಿ ಆ ಮರಿದ ಕಿಟ್ಟನೆ ಪಾಸದೆ ಏತ ಪುರ ಬದ ಇರಡದ ಬಾದಿರ தானே அக்கா என்னன்னு சூளை வந்துதானா தானே நிக்கு மரியாதை ಇಜ್ಜಿ ಎಂಕುಂದು ನನ್ನ ಬುಡ್ಚಿ ಅಂಚ ಮಲ್ತು ಬಾಡಿಯರ್ನಿ ಇನ್ನು ಮಾನ ನಂಗೆ ಮುಚ್ಚಿದೆ ಮಾನದ ಬಗ್ಗೆ ದಾಯ ಅಲೆಗ್ ದಾಯ ಉಂತಪ್ಪ ಉಂತು ಈ ದಾಯ ನಿಕ್ ದಾಯ ಕೋಪ ಬತ್ತಿನ ದಾಯ ಕೋಪ ಬೊಕ ರಾತ್ರಿ ಎನ್ನ ಕೃಷ್ಣ ಇಚ್ಚಂದಂಡ ಕೃಷ್ಣನ ಬಗ್ಗೆ ಆಯನ ಅಯ್ಯೋ ಆ ಮುಜ್ಜ ಮುಸುಂಟದೆ ಆ ಮೊಮ್ಮನ ಮುಸುಂಟದೆ ಅಯ್ಯೋ ಎನ್ನ ಮಗನ ಮುಸುಂಟು ಮುಜ್ಜು ಮುಸುಂಟು ದಾಯ ನಾವು ಮುಚ್ಚೆ ದಾದಿ ಅಲ್ಲೊಟ್ಟಿಗೆ ಸೂಗೊರ್ತೆ ಬುಡಿ ಆತ ಏರ್ ತೆಕ್ಕ ಅವನು ಮೂಲ ಹತ್ತು ಕೋಪದ ಹತ್ತು ಕೋಪ ನೀ ಬಾತೆರ ನಾಳೆಗೆ ಎಂಚಿನ ಬಾತೆರ ಬಂಡೆನ್ ಚಿವಲ ಎಂಜಿನ ಬಂಡ ದಾದ ಬಂಡೆ ಯಾನ್ ದಾದ ಬನ್ನಿ ಈ ದಾದ ಇನ್ನು ಎಂಗುಲು ಮಾತ ಉಲ್ಲ ಪೊರ್ಲುಡ ಇನ್ನು ಜೆತ್ತು ಎಲ್ಲ ಬೋಲೆ ಅಂತ ಬಂದಾಗ ಈ ದಾದ ಬಾಗಲಿ ದಾದ ಬಾಗಲಿ ಕೃಷ್ಣ ಇದ್ದಿಂದ ಕೃಷ್ಣನ ಬದಲ್ಗ ಯಾನು ಉಲ್ಲ ನಿಕ್ಕು ಪಾತಾವೆ ನಿಕ್ಕು ದುವೆ ಅಮಸಾರ ಅನ್ಪರಲ್ಲ ಅನ್ಪನೈಕ್ ಯಾನ್ ದಾದ ಬನ್ನಿ ಕೃಷ್ಣ ಇಜ್ಜೇರಿಯಿಂದ ಈಗ ಮಂಡೆ ವೆಚ್ಚ ಮಲ್ಪೊಚ್ಚಿ ಮೂಲು ದಾಲ ನಿಕ್ಲೆಗೆ ತೊಂದರೆ ಆಂದಿಲಕ್ಕ ಒಂದು ಯಾನ ಅಂಜ ಇಲ್ಲದ ಯಜಮಾನಿ ಅದು ಯಾನ ಮಲ್ಪೊಲ್ಲೆ ಅಂತ ಬಂದಿನಿ ಚಪಾಗಲ್ ನಮ್ಮ ರಂಚನೆ ಬಂತು ಅಂದ ಇದು ತಪ್ಪಾಂಡೆ ಕ್ಷಮೆಗೆ ನೋಡ್ಚ ಅದೆಲ್ಲ ಆಡು ಎನ್ನ ಅಂಚೆ ತೂದು ಒಂಜಿ ಕ್ಷಮೆ ಕೊರಪ್ಪ ಆಯ್ ಪಾತಿರ್ ನಂಚೆ ನೀನ್ ಗೊತ್ತು ಇರ್ನಂಚದು ಏರೆ ಪಾತಿರ್ ನೀರ ಮಾಮಿ ಏರು ತಪ್ಪು ಮಂದಿ ಅಕಲೆ ಬತ್ತು ಮಾಪ ನಟ್ಟಡು ಓಟೆ ಓ ಅದು ಮಂಡೆ ಚೆಲಾಕಿ ಕಾಟುಗೋರಿಗೆ ಕವರ ಸಂಕ್ರಾಂತಿ ಇಜ್ಜಿ ಬಲ್ಲೆ ನಮ್ಮೆ ಇತ್ತ ಅಲ್ಲಿಗೆ ಬಾರಿ ಕೋಪ ಬರ್ತದೆ ನಾಲ್ ಉಂತರ ತಾರಿಜು ನಮ್ಮ ಇಲ್ಲ ಉಂತೋಡಂಡ ಪಂಡಿನ ಇಯ್ಯತ್ತ ಇಯ್ಯನ್ನ ತಪ್ಪಂಡ ಅತ್ತಿಗೆ ಮಾಂದ ಒಂಜಿ ಪಂಡಂಡ ಯಾರು ಮಾರ ಉಂತಾಡು ಒಂಚೂರು ಪಣ್ ಎಲೆ ಓ ಲೈಕ್ ತಪ್ಪಾಂಡಿಗೆ ಎಂಜಿನ ಪೆತ್ತನ ತಪ್ಪಾಯಿನ ಎಂಜಿನಂಬೆ ತಪ್ಪಾಂಡಿಗೆ ಈ ಪಂಪಿನತ್ತು ಎನ್ನ ತಪ್ಪಾಂಡ ಅತ್ತಿಗೆ ಅತ್ತಿಗೆ ಮಾಡ ಪಣ್
ಎನ್ನ ಅಪ್ಪನ ತಪ್ಪಾನಂದ ಪನೊಂದು లేదు ಅವನ್ನ ಒಂಜಿ ಸರಿಯೇ ಬೇಗೊಂಜಿ ಜನ್ಮ ಕೊರಿಯತ್ತ ಅವು ಎನ್ನ ತಪ್ಪು ಮಂಡೆ ಸರಿ ಉಂಡ ಮ್ಯಾನಿಕ ಎನ್ನ ತಪ್ಪ ಅನ್ನೊಂದು ಬನ್ಯತ್ತೆ ಯಾನು ಪಾತಿರ್ನಾಟು ತತ್ತದಿತ್ತಂಡ ಎಂಗೆ ಕ್ಷಮೆ ಕೊರ್ಲೆ ಅತ್ತಿಗೆ ಮಂದ ಪಾನೆ ಉಂತಾಡು ಆಂಡ್ ಯಾನು ಪನ್ನೆದೆ ತಪ್ಪಾದಿತ್ತನ ಎಂಗೊಂಜಿ ಸಮಯ ಕೊರ್ಲೆ ಯಾನು ಮುಂತುಜಿ ತಂಗಡಿ ಅಯ್ಯೋ ದೇವರ ಅಕ್ಕ ಈ ಅಂಚ ಅವಸರ ಮಂತಂಡೆ ಆದಿತ್ತು ನಂಜಿ ನಾ ತಪ್ಪೆ ಮಲ್ತೀನಿ ಮಾರೆ ಅಂದು ಬಾರಿ ಬಂಗ ಬಾರಿ ಬಂಗ ಬನ್ಬೋದು ಓ ಬತ್ತೆ ತೊಲೆ ಮುಗಿಪುಂಡ ಬೇಗ ಬಾ ಯಾನ್ ಮಂಜಿನ ತಪ್ಪಾಂಡು ಇರು ಗುಲ್ಲೇವೆ ಅಲೆ ಈತಡೆ ಪುರ ಮುಗಿತು ನಾಪುಜಿ ಕಾರ್ಬತ್ ತಪ್ಪು ಮಂತದೆ ಕಾರ್ಬತ್ ಎಂಚಿನಿ ಒಂಜಿ ಆನಂಜೋ ಮರೆ ಆನಂದವನು ನಿಕ್ಕು ನೆಂಪುಂಡ ಅಂದ ಈ ಆನಂದವು ಅಂದ ಇಜಿನ ಅಂಚ ಪಾತೇರ್ ಇಟ ದಾಟನ್ ಕೊಡೆ ಕಾರ್ಬತ್ ಬೋ ಇಂಜಾಲೆ ಅಲ್ಕು ಮಾತ ಮಲ್ಲ ಜನ ಅತ್ತಿಗಮ್ಮ ಓ ಅತ್ತಿಗಮ್ಮ ಚೂರು ಸೀರೆ ಇರ್ಲಿ ಆ ದೇವಸ್ಥಾನೋಡು ಬರಕ್ಕೆ ಸಣ್ಣಲ್ಲ ಮೇನ ಸಂದ ಎಂಚಿನಂದೆ ಸೀರೆ ತೆರ್ಪುಲೆ ಮಾಮಿ ಎಕಡ್ತವ ಉಂಡಲ್ಲ ಒಂದು ಜೋಕ್ಲೇನೆ ಪೆತ್ತನ ಯಾರಂದು ಸರಿಯಾದ ಸಂಸ್ಕಾರ ಸಂಸ್ಕಾರ ಯಾನ್ ದಾದ ಬನ್ನಿ ಬುಕಂಜ ಈರ್ ದಾದ ಬನ್ನಿ ಅಂಡ ಬುಕಂಜಿನ ಸೀರೆ ತೆರ್ಪುಂದು ಒಂಜಿ ಪೊಣ್ಣು ಮಂಜ ನಂಚ ಪನೋಲೆ ಪಂಡನ್ ಈರ್ ದಾದ ಬಂಡರ್ ಈರ್ ದಾದ ಬಂಡರ್ ಕಾರ್ ಬರ್ತಾರೆ ಕಾರ್ ತೋತಿದೀರೆ ಕಲ್ಪ ಅಂದೆ ಐ ಕ್ಯಾನ್ ಸೀರೆ ಏನ್ ಕಾರ್ ಬತ್ತೆ ಅನ್ ಬನ್ನಿ ನೀ ಸೀರೆನ್ ಮುಟ್ರವಂತಿನ ಕಾರನ್ನು ಮುಟ್ರ ಅಂತ ಕಾರ್ ಬತ್ತೆ ಕಾರು ಅಲ್ಪನೆ ಪುನಃ ಸೀರೆ ಮೂಲ ಇದ್ದು ಕಾರು ಅವಳು ಪುನಃ ಅಂಡ ಸರಿ ಜನ ಕಾರ್ ಮೂಲೆ ದಿತ್ತೇರಾ ಅದಕ್ಕೆ ಬತ್ತು ಕಾರ್ಡ್ ಬತ್ತು ನೆಲಕ್ಕೆ ಹಾಕು ಅಯ್ಯೋ ಅಕ್ಕ ಇತ್ತಾನಲಿಕ್ಕೆ ಸಮಾಧಾನ ಅಂಡತ್ತ ನನ್ನ ಕ್ಷಮೆಗೆ ಏನು ನಿಜತ್ತ ಆವಡಿ ನಾನಲ್ಲ ಕುಲ್ಲು ಬತ್ತ ಈ ಅಣ್ಣನ ಕುಲ್ಲು ಕುಲ್ಲವಾ ಇನಿ ಮಾತ್ರ ಇನಿ ಕುಲ್ದು ಎಲ್ಲ ಬಿದರೋಡು ಎಲ್ಲತ್ತು ಆಂಡ ಇನಿಯೇ ಬಿದಾಡು ಇನಿ ಆವ್ ಹೋಯ್ ಕುಲ್ಲು ನಂದು ಎಕಡಿ ಮಾಮಿ ಇಡಕೇಂಡ ಅಂದೆ ದಾದ ಪೂರ ಬೋಡುಂದು ಅಂದೆ ಎಂಕಿ ಇಷ್ಟ ಆಯ್ನ ಕಸಕಸದ ಪಾಯಸ ಅಲ್ಲ ಎಂಕಿ ಅಲ್ಲಿಗೆ ಪಾಯಸನೆ ಬೋಡ ಒಂದು ಅಲ್ಪದ ಪಾತ್ರೋಡು ಮುಗಿನಗಾನೆ ಗೊತ್ತ ಎಕ್ಕಡ ಅವೇ ಪಾಯಸ ಅಂಡ ಅವೇ ಮಲ್ಪುಗ ಅವೇ ಪಾಯಸ ಮಲ್ಪನಗಲು ಏರಿಂದ ನಾಡು ಉಂಬೋಡು ಹೂ ಪಾಯಸ ಕಸ ಕಸ ಯಾರು ಸ್ವಚ್ಛತಾ ಅವು ಕಸ ಕಸ ಮೊದಲ ನಮ್ಮ ತಂಗಡಿ ಯಾನ್ಲ ಎನ್ನ ತಂಗಡಿಲ ಕೋಣೆದುಲ ಉಪ್ಪು ನಂಚಿನ ಪುರ್ತುಗು ಎಂಕ್ಲೆನ ಇರುವೆರೆನ ಬುಡ್ತು ಬೇತ ಏರ್ಲ ಕೋಣೆಗೆ ಬರ್ರಬಲ್ಲಿ ಕೋಣೆ ಎಂಕ್ಲನ ತಮಗ ಆಂಡ ನಿಕಲ್ ಬತ್ತ ಚೆಪ್ಪುನ ಎಂಕ್ಲನ ಕೋಣೆ ಅಧಿಕಾರ ಜಂಕ್ಲ ಅಂಚತ್ತು ಆಣಾಂಜೋ ಪಂಪಿನ ಇಲ್ಲತ್ತಿ ಅಂದಿ ಆರು ತತ್ತದ ಬೇಕಲ ಕೋಣೆಗೆ ಬರ್ರಬಲ್ಲಿ ಆಯ್ ಬರೆ ಈಗ ಬರ್ರ ಬಿಡಲಿ ಈರು ಬತ್ತರಿಂದ ಅಂಡ ಕೂಡ ಆರ್ಲ ಬತ್ತೆಂಡ ಆಯ್ ಬರೆ ಅಂತೆಲ್ಲ ಬತ್ತೆಂಡ ಗೊತ್ತಾಪುಣತ ಬತ್ತಿ ಬೊಕ್ಕ ಅಂಜತ್ ಬಣ್ಣ ಗೊತ್ತಾಪುಜಿ ಆಯ ಆಜ ಪಾಡಿ ಬೊಕ್ಕನೇ ಇಂಕ್ಲೂಲೈ ಪೋಪು ಅಪಂಗ ಆಯ್ ಬರೆ ಬಾಪುಡಿ ನಲ್ಲ ಈ ಬಿಡೈ ಚೆಪ್ಪುಡಿ ಅಲ್ಲ ಆಜೆ ಪಾಡೋಡಿಗೆ ಆಜೆ ಪಾಡೋಡಿಗೆ ಆಜಾವಡ ಆಜಾವನ ಯಾಕಡ ಮಧ್ಯಾಹ್ನ ಮಕ ಓಂಜಿ ಪೋಪು ಜಯ ನಮ್ಮಂಡೆ ಎತ್ತೆ ಅದನ್ನು ಎಂಕ್ಲಿ ಇರುವೆರ್ಲ ಕೋಣೆ ಉಪ್ಪು ನಂಚಿನ ಪೊರ್ತುಗು ಕೋಣೆದ ಬಾಕಿ ಇಂದರ್ತದು ಅತ್ತ ನಣ ಕೋಣೆದ ಉಲೈ ಈರು ಬರ್ರೆ ಬಲ್ಲಿ ನಿಕುಲ್ಲೈ ಬೋಕ ಯಾನ್ ಕೊಂದ ಎನ್ನ ಮಿ ತಾಜನ್ ನಿನ್ನ ಮಿತ್ ನಿಕ್ಕೆ ನಂಬಿಕೆ ಜಿ ಎಂಕೆ ಜಿ ನಿನ್ನ ಆಜದ ನಂಬಿಕೆ ಜ ಸರಿ ನಿಕುಲು ಕೋಣೆ ವೆಕ್ಕ ಯಾನ್ ನಿಕಲ ಕೋಣೆಗೆ ಬರ್ಪುಜಿ ನಿನ್ನ ಅಪ್ಪನ ಮಿ ತಾಜನ್ ಓ ದೇವರೇ ಅಡುದಿನೇ ಬಂಗೋಡು ಮಾರೆ ಹೊರೊಟ್ಟೆ ತೆಪ್ಪಿದಿ ಆಗ ಅಪ್ಪೆಡ್ದು ಮಲ್ಲ ಏರ್ಲೈ ಎನ್ನ ಮಿ ತಾಜೆ ಬಾಡಿ ಅಂಡ ನಿಗ ಅಂಟಂದಿಲ್ಲ ಆವ್ ನಿಕಲ್ ಪೊರ್ಲುಡೆ ಉಲಾಯ್ చెప్పు ಎಂಕುಲು ಮುಲ್ చెప్పు ಉಲಾಯ್ ಪೊಲೆ ವಾ ಜಾಗೃತೆ ಬರ್ರೆ ನೀರಾಗಲೇ ಗೊತ್ತು ನೀರನ್ನೇ ಬರ್ಪುಣ ಈ ನನ್ನ ತೋಜಾದ ಬರ್ಪು ಇನ್ಕೊಡ್ಸಿ ಇದು ನಮ್ಮ ಜಾಗ చెప్పు నాకు ಅಲ್ಲೋ ನಮ್ಮ ಮೂಲ చెప్పు ಇದೆ ದಾನಂಬೆ ನಮ್ಮ ಇಲ್ಲದ ಚಾಲಟ್ ನಂಗೆ ಪೋಡಿಗೆ ದಾದ ಸರಿ చెప్పు ದೂರ ಬರ್ತೀಗ ಮೂಡಾಯಿ ಒಂಚಿದೆ ಅಂತ ನೀನು ಕೊನಾರೆ ಅಮ್ಮೆ ಬತ್ತೆ ನಿದ್ರೆ ಬರ್ಪುಜೆ ಅನ್ನು ಮುಚ್ಚಿದ್ದು చెప్పు ಕಣ್ಣು ಮುಚ್ಚಿನ ನಿದ್ರೆ ಬರ್ಪುಜೆ ಅಮ್ಮ ಹೌದಾನೆ ಮಾರೆ ಸಾಲನ್ನು ಗೊತ್ತಿದ್ದಿ ಸಾಲ ಉಂಟ ಮೀನಿ ಸಾಲಕ್ಕೆ ನಿದ್ರೆ ಬರ್ತಿದ್ದೆ
ಅಂತ ಮಾಡ್ಲಿಕ್ಕ ಅದೇರು ಅನ್ಕೊನು ಅದ ಭಾಗ ಆಗ್ತದೆ. ನನ್ನ ಪಾದ ಬಾಜು ನಮ್ಮೇ ರಂಗನಾಯಕ ರಾಜೀವಲೋಚನ ರಮಣನೆ ಬೆಳಗಾಯಿತು ಏಳೆನ್ನುತ್ತಾಗ ಅಂಗನೆ ಲಘುಮಿತ ಪತಿಯ ನೆಪ್ಪಿಸಿದಳು ಶೃಂಗಾರದ ನಿದ್ರೆ ಸಾಕೆನ್ನುತ್ತ ಪಕ್ಷಿರಾಜನು ಬಂದು ಬಾಗಿಲ ಬಳಿ ನಿಂದು ಅಕ್ಷಿ ತೆರೆದು ಈಕ್ಷಿಸೆಂದು ಪಕ್ಷಿ ಜಾತಿಗಳೆಲ್ಲ ಚಿಲಿಪಿಲಿ ಗುಟ್ಟುತ್ತ ಪಕ್ಷಿ ಜಾತಿಗಳೆಲ್ಲ ಚಿಲಿಪಿಲಿ ಗುಟ್ಟುತ್ತ ಸೂಕ್ಷ್ಮದಲ್ಲಿ ನಿನ್ನ ಸ್ಮರಿಸುವರೋ ಕರಿಯೇ ರಂಗನಾಯಕ ರಾಜೀವಲೋಚನ ರಮಣನೆ ಬೆಳಗಾಯ್ತು ಏಳೆನ್ನುತ್ತ ಅಂಗನೆ ಲಘುಮೀತ ಪತಿಯ ನೆಪ್ಪಿಸಿದಳು ಶೃಂಗಾರದ ನಿದ್ರೆ ಸಾಕೆನ್ನುತ್ತ ಏಳೆನ್ನುತ್ತ ಸಾಕೆನ್ನುತ್ತ ಏಳೆನ್ನುತ್ತ ಕೇನಿಲೆ ಅಮ್ಮ ಮಂಗಿ ಮಂಗಿ ನಮ್ದು ರಾತ್ರಿ ಓಡಿ ತಿಂಗಳು ಸ್ವಲ್ಪ ಬೈದಿ ಮಾರ ಪೊರ್ತಲೆಲ್ಲ ದಿನ ಪೂರ ಬಿಡಿ ಬೇಗಂತೂ ನಿದ್ರೆ ಆರ್ಬಿಟ್ಟಿಂದ ಊರ್ದಾಗ್ಲೇ ಏರಮ್ಮ ಈ ಆತ ರಬಸೋಟು ಬಣ್ಣಾಗ ಎದುರ್ದ ಬೆರದನೆಗ್ಲದಲ್ಲ ಅನುಭವ ಈ ದಾನ ಮಾರ ಪಾತರ ಬಂಗ ಪುಣದೆತ್ತು ಕೈಟ್ ಬತ್ತೋನೆ ಬಸ್ ಬರ್ತೀನಿ ರಬ್ಬರ್ ಬಸ್ ಎಂಬುದು ಬೇತೆಟ್ ಬೈದಿನಿ ಏರಿಯಾ ರಬಸೋಡು ಏರಿಯಾ ಎಂಕಲ್ಲನೆಂದು ಓ ಇದು ಏರಿಯಾ అందుకే ಬೆಂದಕಾಲೂರು ಎನ್ನಪ್ಪೇಯ ಅಕ್ಕಲು ನೀನು ಕೇಂದ್ರ ಪೊರ್ತಲ್ಲೆಗೆ ದೀವ ಎಂಜಿನ ಪೊರ್ತಲೆ ಬುಕಣ್ಣಿಕ್ ಮಂಡೆ ತರಿಕೆ ಮುಗುಳು ಎಂಗ್ಳು ಜಗಲ್ ಜೈದ ಮಾರೆ ಮೂಲಾರು ಚಂಡಿಗೋಮ್ ಮುಳ್ಳೇರಿಯ ಬೋಪುಣಿ ಅವು ಬದಿ ಎಡ್ಕದಲ್ ಬಾಬು ಏರಿಯಾ ಚಂಡಿಗೋಮ್ ನಿನ್ನ ಕುಟುಂಬದ ಇಲ್ಲ ಅವನ ಬುಕ ಮುಳ್ಳೇರಿಯಾ ಮೂಲ ಏರಿಯಾ ಚಂಡಿಗೋಮ್ ಚಂಡಿಗೋಮ ಮೂಲ ತೀರ್ನಿ ಚಂಡಿಗೋಮ ಎಡ್ಡೆ ಚಂಡಿಗೋಮ ಊರು ಉದ್ದಾರ ಅವಡು ಮಲ್ಪುಣ ಬೇರೆ ತುಟ್ಟಿ ಜಿಗೇನರ ಇದಿಂದು ಅವತ್ತು ಒಂದಿಗೆ ಬಡ್ಡಿ ಬಡ್ಡೆ ಈ ಬಿನ್ನರ್ ಲೆಕ್ಕ ಬರ್ತೀನಿ ಬುಕ ಚಂಡಿ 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 ನಿನ್ನ ಎಂಕ ಮನ್ಪುನಿಯೇ
ఆయనేనా ಚಂದಗೋಪೆಣ್ಣ ಮಗೆ ఆయనేనా ఎలాంటి బస్కి ತರನೆ ತೋಗೆದ ತೋದು ಮಾಯಲೀಲೆ ಸಮಾಜಲೆಗೆ ಜೋಕ್ಲೆಗೆ ಕಲ್ಪೆರಿ ಎಲ್ಲು ಕೊಟ್ಟೇನು ಕಚ್ಚಿನ ಮಾರ ಈ ಜೀವಶಾಸ್ತ್ರದ ಶಿಕ್ಷಕೇನ ಬುಕ್ಕ ಎಂಜಿನ ಮಾರ ಮೂಚಿ ಎಲ್ಲೂ ಅಂದ ಎತ್ತು ಎತ್ತು ಎಂಚಿನ ಬೇರೆ ನಿಕ್ಲ ಈಯಲ್ಲ ಈ ಪುಡೇರ್ನಾಗ ಏನೇ ಬತ್ತನ ಇಚ್ಚಿನ ನಿನ್ನ ಏಮೇ ಬತ್ತನೆ ಈ ಬುಕ್ಕ ಮೂರು ನಾನೊಂದಿತ್ತ ಮಾರ ಬಿಸಿರಿದೆ ಕಿಶೋರು ಬಿಸಿರಿಗೆ ಕೋಪಡಿಗೆ ಕೋಪಡೆ ಕೊಪ್ಪಡ ತಾಯ್ತಾಕಾರ ಶೃಂಗೇರಿ ಕೋಪ ಕೋಪಡ ಬಿಸಿರಿ ನಿಕ್ಲ ಬೇರೆ ಎತ್ತು ಒಯ್ತ ಬೇರೆ ಗಲಿಗೆಗ ನಿಕ್ಲೆ ಗಲಿಗೆಗ ದಿನಕ್ಕ ಎಂಚಿನಿ ಹೋಗಿ ಏರಿಯಡಿ ಕೇರ್ಬೋಡಿಯಾ ವಾಟ್ ದೇವಸ್ಥಾನ ಡಬ್ಬಿ ಕೈ ವಾಡ್ದ ನಿಕ್ಲ ವೈಟ್ ಒನ್ ವೈಟ್ ಏನು ವೈಟ್ ಏತ ಸಮಾರ್ದ ನೋಡತ್ತು ಈ ಪನ್ಪುನೆ ಒಂಚೂರು ಬೇಗ ಮಾಡಿ ಬಹುಶಃ ನಿನ್ನ ಒಂದು ಬತ್ತ ವೈವಾಟು ಏತ ಸಮಾರ್ದಿಂತಿನ ಎಂಚಿನ ವೈವಾಟಿಯ ಎಂಗಿಲ್ಲ ಜಗಲ್ದು ಎಂಗುಳು ಜೈದ ಉಲಾಯಿ ಎಂಗುಳು ಬಿನ್ನೇರುಲೇರು ನೋಡ್ತಿ ಮೆಲ್ಲ ಪಾತೇರು ನಿನ್ನ ಎದುರ್ತೇನೆ ನಕ್ಕ ಉಲಾಯಿ ಎನ್ನ ಒಡೆದಿಲ್ಲ ಎನ್ನ ಮೈತಿಗೆ ವಾಮೈತಿದ್ಯಾ ನನ್ನ ಮರ್ಮಾಲು ವಾಮೈತಿದ್ಯಾ ನಾನು ಅಲ್ಪದ ವೈದ್ಯನ ಓಲ್ತಟ್ಟು ರಾಜ ಉಲಾಯಿ ಇಲ್ಲಲ್ಲ ಮೆಲ್ಲ ಪಾತೇರು ಮಾರೆ ಉಲಾಯಿ ಬಿನ್ನೇರುಲೇರು ಮಾರೆ ಓ ñàkk ಕೊಡಪ್ಪ ನಮ್ಮ ಸುಂಟದಾಲೆ ಪೊರ್ತಲೆ ದೀನ ಪೂರ ಬಿರಿಯಡು ಅವು ಏರ್ಬೇಕಾ ಅವು ತೂಲ ತೂಲ ಮನ್ ಕೊಡ್ತಿ ಬೆಪ್ಪೆ ಬಾಡುಚ್ಚಿ ಬಿನ್ನೇರುಲೇರು ಜೈದೇರು ಬಣ್ಣಗ ರಾಜ ಅವಳು ರಾಜ ಓಯ್ ಉಲಾಯಿ ಪೋ ಸ್ವಲ್ಪ ಅಂದೆಲ್ಲ ಕೊಂಡ್ಬರ್ತೀನಿ ಉಲಾಯಿ ಪೋ ಜಪ್ಪು ಅಮ್ಮ ಅಮ್ಮ ಕನ್ನೊಟ್ಟುಗ ಅಲ್ಲಿ ಈ ಮೇಟು ಬತ್ತಿನ ಅಲ್ಲಿ ಇಂಚೆ ಎದುರು ತೆಂಚ ಬತ್ತಿನ ಪೆಜ್ಜರ ಬುಗ ನಿನ್ನ ನೋಯ್ಕೆ ನಿನ್ನ ನಾತು ದೂರ ನೀಡೆಗೆಲ್ಲ ತಾತು ನೈಕೆ ಬುಗೋಯ್ ಹತ್ತಿ ಉಂಟು ಬೂಚೆ ಪಾಪೆ ಪೋ ಅಲ್ಲಿ ಅವಳು ಓರ್ತಿ ಪಾಲಿ ನಿನ್ನ ಪೋ ಉಲಾಯಿ ಬೋಲ್ ಪಿತೆ ಇಂಚ ಬತ್ತಿನ ಯಾನು ತಂಗಡಿನ ತೀರ ಬತ್ತಿನ ಇತ್ತೆಗೆ ಸಿಂಧು ಗ್ರಾಮಕ್ಕೆ ಬತ್ತಿನ ಇತ್ತೆಯಾನೆ ಪಕ್ಕ ಉಲಾಯಿ ಈ ಕೋಡೆ ಬೈದಿನತ ಏರ ಪಂಡಿನಿ ಮಾಮಿ ಏರ್ ಮಾಡಿಪಿನ ಕಣ್ಣು ಬಿಡು ಅದನ್ನ ಒಂದು ಯಾನು ನಂದ ಕೊಕ್ಕಲದ ಇಡಗೆ ಇತ್ತ ಬತ್ತಿನಾಲೆ ಅಂಚಂಡ ಉಲಾಯಿಗಿ ಅಪ್ಪಗ ಏರು ನಿನ್ನ ತಂಗಾಡ್ ನೋಟ್ರಿಗೆ ಏರುಲೇರು ಎಂಕ ತಾನೆ ಗೊತ್ತು ಪೋಂದ ಉಲಾಯಿ ಪೋ ಮೋಲಂಚ ಬಿಡೆ ಬತ್ತಿನ ಉಲಾಡಿ ಏರಿತೇನೆ ಉಲಾಡಿ ಏರ್ತೆ ಕಟ್ಟು ಜನ ಅಲ್ಲ ಅಂಬಲ್ಲ ಇತ್ತೆ ಬತ್ತಿನ ಉಲಾಯಿ ಓಡೆ ಬತ್ತೀನಿ ಉಲಾಯಿ ಪೋನಗ ಪೊನ್ನ ಉಲಾಯಿ ಪೋಯಿ ಬಕ್ಕ ಏರಾಯ ಮಗೆ ಸಿರಿಯ ಸದಾಯ ಏರು ಏರು ಪಲ್ಲ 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 ಓಡೆ ಬಾಕಿಲ್ ದಂಡ ಮುಟ್ಟ ಪೋನಗ ಪೊಣ್ಣು ಐದು ಬುಕ್ಕ ಪೊಣ್ಣ ಏಸದೆ ಏರಾಯ ಸೀರಿಯಸ್ ದೇ ಏರಿ ಪೊಣ್ಣ ಸೀರಿಯಸ್ ಅದೇ ಏರಾಯ ಸೀರಿಯಸ್ ದೇ ಎಂತ ಇತ್ತೆ ಬಾನೆ ಉತ್ತ ಇತ್ತೇನಾ ಬೊಲ್ಲನೆ ಇತ್ತೇನಾ ಬಂಜಿಗೆ ಮತ್ತೆ ಬಾಡುವೆನಾ ಸಂಜೆ
ಸಂಜೆ ಕೆಲವರ ತೋರ ತೋಜೊಂದಿತ್ತೆ ಒಂದ ಕಪ್ಪ ಅಂತ ಕಪ್ಪು ಪ್ರಸಾದಿ ಅಂಬ ಪ್ರಸಾದಿ ಪಾತಾಲ ಹೊರದೆ ಒಂದೇ ಲೆಕ್ಕ ಉಳ್ಳೇನ ಆದ್ರೆ ಬಾಕಿ ಎಲ್ಲ ಒಂದೇ ಲೆಕ್ಕ ಉಳ್ಳೇನ ಒಂದೇ ಲೆಕ್ಕ ಪಾತಿರ್ವೇನ ಅಕ್ಷಯ್ ಸತ್ಯವನ ಎಂತ ಬೊಬ್ಬೆ ಆಡ್ರಲ್ಲಿ ಎಂತ ಇತ್ತ ಉಳೆಯವರಿಗೆ ಪರಪುರುಷ ಬೈದೆ ಯಾನ್ ಕಂಡನೆ ಮೂಲುಲ್ಲೆ ಮಾಮೇನೆಲ್ಲ ಮೂಲಲ್ಲ ನಿಕ್ ಲೆಪ್ಪೆರದಾನೆ ಲೆಪ್ಪೆರ ಒಂಜಿ ಕಾರ್ ಅಣಲ ಬೊಟ್ಟದು ಅಲ್ಪ ಡಬ್ಬೆ ಎತ್ತಿದ ಶಬ್ದವಂತ ನಾನು ಬೈದೇನ ಯಾನ್ ಕಾರು ಬೊಟ್ಟಡು ಒಂದು ಪ್ರಯತ್ನ ಮಲ್ತೆ ಆತ ಪೊರ್ತುಗಾನ ಗಾಯ ಕಾರನ್ನು ಒತ್ತು ಕಾರು ಒತ್ತು ಬತ್ತೇನೋ ಕಾರು ಒತ್ತು ಬತ್ತನಾಗ ನಿನ್ನ ಕೈದಾನ ಆದಿತ್ತಿಂದೆ ಕೈಟ್ ಬಾಕಿಲು ಬೊಟ್ಟದೋಲಿ ಕೈಟ್ ಬಾಕಿಲು ಬೊಟ್ಟಡು ಒಂದು ಪೋಯೆ ಅದ ಗಾಯ ನನ್ನ ತಕ್ಕನ ಕಾರ್ಡ್ పొట్టునగలు ఎత్తు చిన్న మల్లెచ్చి కైట్ పత్తునగలు ఎత్తునగ మల్లెచ్చి బిమ్మకు నిన్న బిమ్మ నేను ఎత్తుతో తప్పగా ಅಬ್ಬೇ ಮದುವೆದು ಇತ್ತು ಸಮಯ ಆತನು ಇಡಿವರ ಮುಟ್ಟಲ್ಲ ಮೇಕ್ ಮುಟ್ಟದು ತುದಿನ ಯಾಲತ್ತಿ ಅವರ ಪುರುಷ ಬಿಂಬೋಗೆ ಅಯ್ಯೋ ಅಪ್ಪಗ ಏರುಂದಕೇನು ಏನ್ చేసి ಸತ್ಯವನ ಏನ್ ಲಕ್ಕ ಸತ್ಯವನ ಒಲ್ಪಾರ್ದು ಬತ್ತ ಬತ್ತೆ ಈ ಮಲ್ಪುನೆ ತೋನಾಗ ನಿನ್ನ ಮೇಟಿತ್ತಿನ ಓಲ್ಪಾರ್ದು ಏರ್ ಬತ್ತಿ ಏರಾಯೆ ಆಗದ ಇಂಚ ಪುಗರ್ವರಿಗೆ ಆಯ ಬತ್ತದವರು ಕನ್ನಡ ಭಾಷೆ ಕನ್ನಡ ಪಾತೇನಿ ಕನ್ನಡ ಏರ್ದೇವ್ ನಂದಗೆ ಬಾಲನು ಗೃಹಿಣಗೆ ತಾತರು ಇಂದು ಮುಖಿಯರಿಗೆ ಯೌವನನು ಮಂದ ಗರ್ವಿತರಿಗೆ ಅತಿ ದುಷ್ಟನು ಶರಣರ ಹೃದಯಕ್ಕೆ ನಾನಾ ವೇಷದವನು ನಂಡೆ ಮೋನು ನಿಂಡೆ ಮೋನು ಹೆಚ್ಚಿನ ಅಶೋಕನ ಹೆಚ್ಚಿನ ಆ ಶ್ಲೋಕ ನಂದಗೆ ಬಾಲನು ಗೃಹಿಣಗೆ ತಾತನು ಇಂದು ಮುಖಿಯರಿಗೆ ಯೌವನನು ಕೆಲವರಿಗೆ ಕೊಂಡು ಬಂದಿರುವರಿಗೆ ಪಂಡ ಪಂಜೋಲೆಗೆ ಮಾತಾಯೆ ಏತ್ ಬಗ್ಗೆ ಬೇಗ ಪದ್ಯ ತಯಾರು ಮಾಡಿ ಓದನ್ನು ತಿಂದನು ಭಕ್ತಿನ ಕೈ ಮುಗಿದ ದೇವರಿಗೆ ಅಂದು ಮಾತಿರಿಗಳಾಯ ಖಂಡನೆಗೆ ಒಂತು ಮಾತಿರೆಗ್ಲ ಕಂಟನಿಗೆ ನಿಘಂಟು ಖಂಡನೆ ಆಯ್ ಬನ್ನಿ ಆಜಿ ವರ್ಷದ್ದು ಆಜಿಪ್ಪ ವರ್ಷ ಮುಟ್ಟದ ಪರಪ್ಪು ನಕಲೆಗಳ ಖಂಡನೆಗೆ ಮಿತ್ತೆಲದ ಪಂಜೋ ತೋಜುನು ಅರೆಗ್ಲ ಕಂಡನ್ಯಾ ಆರೆಗಳ ಖಂಡನೆ ಬೊಚ್ಚಿ ಅಲ್ಪಂಜಿ ನಡು ಪ್ರಾಯದವ ಪಂಜೋ ತೋಜುಂಡು ಹರಿಲ ಕಂಡನ್ಯಾ ಆರೆಗಳ ಖಂಡನೆ ಬೊಚ್ಚಿ ಅವಳೊಂಜಿ ಎಲ್ಲಿಯ ಪೊಣ್ಣು ಬಾಲಕ ಬದ್ದುಂಡು ಐಕ್ಲ ಕಂಡನಿಗೆ ಬೊಚ್ಚಿ ಮೂಲು ಬೊಟ್ಟೊಂದುಲೆ ನೆರಗ್ಲ ಕಂಡನ್ಯಾ ಬೊಚ್ಚಿ ಎಕ್ಕದಿಂಚ ಪದವನೊಂದುಲೆ ನೆರಗ್ಲ ಕಂಡನ್ಯಾ ಬೊಚ್ಚಿ ರಟ್ಟಿ ಜನ ಒಟ್ಟು ಮೊಕ್ಲೆಗ್ಲ ಕಂಡನ್ಯಾ ಸೈಯಡ್ ಏರಗ್ಲ ಬೊಚ್ಚಿ ಮೂಲು ಜೀವಪ್ಪ ಇತ್ತು ವರ್ಷಲ ಪೋತಿಜೆ ಎನ್ನ ಅಬ್ಬೆಗ್ಲಾರ ಕಂಡನಿ ಅದೇ ಎಂಚ ಮಾಮಿಗಳ ಇದು ಖಂಡನೆ ಅಂದ್ರೆ ಅಯ್ಯೋ ಇತ್ತು ವರ್ಷ ಐಕ್ ದಾದ ಬಂಡೆ ನನ್ನ ಬಗ್ಗೆ ದಾದ ಬಂಡೆ ಪಂದನ ಮನಿ ಬಂಡೆ ದಾದ ಬಂಡೆ ಈ ಕೆಲಸದ ಮಾಜಾ ಹೊಡ್ಚಿ ಎಂಗಳು ಈ ಪ್ರಕರಣನು ಅಪ್ಪ వచ్చి ನಿನ್ನಂತ ಅಪ್ಪರ ಹೊಡ್ ಪೂಜಾ ನಿನ್ನ ಮಾಮಿಗಳ ಯಾನೇ ಖಂಡನೆ ಈತ್ ವರ್ಷ ಭಾರಿ ಜಾಗೃತಿ ಚೀಲ ಇತ್ತು ನೆಂಡ ಇನ್ನೀಗ ಆಗಿ ಯಾನ್ನ ಎಂಕ್ಲ ಆಯದೆ ಕಂಡನೆ ನೋಂಡು ಯಾನ್ನ ಈ ಊರು ಉಂಟುಜಿ ಯಾನ್ ಓಲಾಂಡ ಪೊಟ್ಟುಕು ವೇಲ್ದು ನಾನು ಸಾತ್ ಸೈಪೆ ಅಮ್ಮ ಅಲ್ಲಿ ಇದೆ ಈ ರೀತಿ ದೂರ ನಮ್ಮ ಯಾನ್ ಸೈಪೆ ಇತ್ತಿನ ಶಬ್ದಕ್ಕೆ ಯಾನ್ ಬದುಕೋಣ ಉಂಟುಲೆ ಈ ಸಯ್ಯರಪ್ಪ ನಮ್ಮ ಒಂಚ ಸಗುವೆಲ್ ಆಗ್ಯಾರ ಗುವೆಲ್ ಆಗಿದೆ ತೊಂದ್ ಬಿತ್ತದ ಪಲ್ಲು ಬುರಾದ ಕಟ್ಟಿ ಸರಿ ಮಲ್ಲೆಜ್ಜಮ್ಮ ಇರು ಪೋಪನ ಪೋಲೆ ಇಲ್ಲದ ತರ್ಕೊಲು ನಿಕ್ಕ ತರ್ಕೊಳ್ಬೋಡ ಯಾನ್ ಸೈಪುನ ಮಲ್ಲ ವಿಷಯ ಆಯ್ತು ನಿಕ್ಕ ತರ್ಕೊಳ್ಬೋಡ ಸೈತುಂಡಳ ನಿಕ್ಕ ಕೋರೆ ಈ ನಟ್ಟದ ತಿನ್ನೋಡು ಮೂಲಿತನ ಸಂಪತ್ತು ಜಾಗನ ಆಸ್ತಿನ ಪೂರ ಊರ್ದ ಪಾಪದಾಗಲೇಗಿ ಬರೆದು ಕೊಡ್ತು ಸೈಪೆ ತಾನೆ ನಿನ್ನೆ ಸೋರ್ಕೋ ಸೋರ್ಕೋ ಚಂದಮಾನಿ ಕರ್ತಿಗೆ
ಕೆರುವೆ ನಿನ್ನ ಶೀಲದಾತೆ ಬಾರಡಿ ನಿನ್ನ ಬುಡಿದಿ ಪಂಪನ ಮರ್ಯಾದೆಗೆ ಪೂತಲಕ ಬಾಳಿದಲಕ ಮೋಕೆ ಕರಿಯ ನಿನ್ನ ಮೋಕಿನ ತಿರಸ್ಕಾರ ಮಂತ ನಿಕ್ಕ ಮಾತ ಕಾರಣ ನಿಕ್ಕು ಈರ್ವೇರಿ ಜೀವಪ್ಪ ಇತ್ತಿನತ್ತ ಈತ ಮಾತ ಪ್ರಕರಣ ತುಂಬೋಕುನು ನಿಕ್ಲೇನಿದ ಆದ ಮಲ್ಪೆ ಗೊತ್ತುನಾ ಈರ್ವೇರಲ್ಲ ದೀದು ನಿನ್ನ ಬುದ್ಧಿಗೆ ಸುರುಕು ತುಂಡು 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 ಮಾಡ್ತದೆ ಕಡಲಿಗೆ ದಕ್ಕ ಬರ್ಚಿ ನಿನ್ನ ತುನು ತುನು ಅಂತ ಕಡಲಿಗೆ ದಕ್ಕನು ಕಡಲು ಮೀನಿನ ತಿನ್ಪುನು ಆ ಮೀನಿನ ಬೇತೇರ ಆಂಡಲ ತಿನ್ಪುನು ಹಕ್ಲೆಗ್ಲ ನಿನ್ನ ಬುದ್ಧಿ ಬರು ನಂಚ ಮಲ್ಪುನತ್ತು ನಿನ್ನ ಶೇಷ ವರಿಯರ ಬಲ್ಲೆ ಹಂಚ ಮಲ್ಪೊಡು ದಗ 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 ಅಂತ ಅರ್ಲೊಂದುಂಡುತ್ತು ಆ ಸೂಕು ನಾನೇ ಜೀವನ ವೈದ್ಯ ಮಾಡುದಿಲ್ಲ ತಾನೇನ ತುಗದಲ್ಲೇ ಕಡಮನ್ ಪ್ರತ್ ಅರ್ಲೊಂದು ಪುನಃ ಯಾಲಲಾಗಿ ಎಂಕು ಮಲ್ತಿನ ಅನ್ಯಾಯ ಎನ್ನ ಬಡದಿನ ತೂಕು ಬಾತಾನೆ ಅವೇನು ತೂದು ತಡೆಯರಂದಿ ನಾ ಎನ್ನ ಅತ್ತಿಗೆ ಅಮ್ಮ ತೂಕುಲಾಗೇರಿ ಇರುವೆರ್ಲೆನ್ನ ಸಾದಿಡು ಕೊಯ್ಲಕ್ಕ ಓಯ್ ತೂಕು ಬುರ್ನ ಕಂಚಿನ ಒಂಜಿ ಪರಿಮಳ ಬರಡತಿ ಚೂರ್ಲ ಬರ್ಪುಜಿ ಅಪ್ಪನ ಜೀವಲು ದಾದಾಯ ತೂಕು ಬುರ್ದು ಕಂಚಿನ ಜರ ತಾನೆ ಸೋಚಿಗ ಸೂಕು ಇರುವೆರ್ಲ ಬೂರ್ದೇರಿ ಹಂಡ ಇರುವೆರೆಲ್ಲ ಕೃಷ್ಣ ಬತ್ತೊಂದು ಲಕ್ಕದು ಮುಂತದೆ ವಿಶೇಷತೆ ಒಂದುಲ್ಲೆ ರಟ್ಟು ಜಂತಲ ಜೀವಗುದಾಲ ಆತಿಜಿ ಆತಿ ಅಂತ ದರೆಟ್ಟು ಮುಡಿನಂಚಿನ ಭೂಲೋಗ ಆತಿಜಿ ಅಪ್ಪಗಾಂಡ ಕೃಷ್ಣ ಪಲ್ಪನಾಯ ಸಾಮಾನ್ಯದಾಯ ಅತ್ತಿ ಕೃಷ್ಣ ಪಲ್ಪನಾಯ ಸಾಮಾನ್ಯದಾಯತ್ತಿ ಕೃಷ್ಣ ಮಧುಸೂದನ ಅಚ್ಯುತ ಮಾಧವ ಜಯ ಜಯ ಕೃಷ್ಣ ಗೋವಿಂದಾಯ ದೀನಜನ ಬಂಧು ಮಧುಸೂದನ ಮಧುಸೂದನ ರಕ್ಷಿಸೋ ಜಯ ಜಯ ಕೃಷ್ಣಾಯ ಗೋವಿಂದಾಯ ನಮೋ ನಮಗ ನಮೋ ನಮಗ ನಮೋ ನಮಗ ಆ ಆ ಆ ಕೃಷ್ಣ ಇನಿವರ ಮುಟ್ಟ ಎನ್ನ ಉಳೆಯತ್ತಿನ ಅಜ್ಞಾನದ ಅಂಧಕಾರನು ದೂರ ಮತ್ತದು ಸುಜ್ಞಾನದ ಬಲ್ಪದ ಉರುವಾದ ತೂತ ನಡುಟು ಲಕ್ಕದುಂತ್ಯರ ದೇವ ಯಾನು ಎನ್ನ ಬಲ್ಪನ ಅಹಂಕಾರ ದಪ್ಪು ಎನ್ನಲ ಎಡರದಿತ್ತನು ಎನ್ನರ್ದು ಮಿತ್ತಿಯರ್ಲೆಜ್ಜಿ ಕೃಷ್ಣದ ಆಲತ್ತು ಬಲ್ಪನ ವಿಚಾರ ಎನ್ನ ತರಟಿದಿಂದಾಗಿತ್ತೆ ಅಣ್ಣ ಇನಿ ಕಾಲಗಾನಗೆ ಎಂಕು ಬುರ್ಚಿಯಿಂದ ತೂಕು ದಕ್ಕಿನ ಬುಡಿದ ಜೀವಪ್ಪ ಲಕ್ಕದು ಉಂತ್ಯಾಲು ಬಂದಾಂಡ ಹಾಲು ಮುಡಿಯದಿನ ಪೂ ಇತ್ತೆಲ ಬಾದಂದೆ ಉಂಟು ಬಂದಾಂಡ ಈ ಸಾಮಾನ್ಯದ ರಕ್ತ ಪಂಪನೆ ಅರ್ಥ ಮತ್ತೊಂದು ಈರು ದಾನೆ ಈರು ಏತು ಪಂಪನೆ ತೆರಿಯಲ ಯಾನು ಕಳಿಸಂದೆ ಇವರೇ ಯಾನು ಇದುವರ ಮುಟ್ಟಿನ ಸರ್ವ ತಪ್ಪುಗಳ ಮನ್ನಿತ್ತಿದ್ದು ದೇ ಈ ಚಂದ ಬಾಲೆ ಇನ್ನ ಬಾದಗು ಶರಣ ಬರಂದುಲ್ಲೆ ಮನ್ನಿಪ್ಪಲೆ ದೇವ ಮನ್ನಿಪ್ಪಲೆ தெரிஜரு எனது ನಿಕುಳು ಪರಮಶಕ್ತಿದ ರೂಪ ತೆರಿದರೆ ನದು ನಿಕುಳು ಪರಮಶಕ್ತಿದ ರೂಪ ತೆರಿ ತೆರಿ ಋಷಿ
ಜನಕುಳು ಎನನು ಪರಮಾತ್ಮನಾತ್ಮ ಸಂಬಂಧ ತೋಜಾಯಿ ಪರಮಾತ್ಮನಾತ್ಮ ಸಂಬಂಧ ತೋಜಾಯಿ ಚಂದ ಗೋಪಾಲ ಚಂದಗೋಪ ದೇವರೇ ನಿನ್ನ ತಪ್ಪು ನಿಕ್ಕಿ ಇತ್ತೆ ಅರ್ಥ ಆತು ಅಂದು ದೇವ ಎನ್ನ ಉದ್ದೇಶಲ ಅವೇ ಆತು ಆ ಮಾತ ಜೀವಡಿಪುಣ ಆತ್ಮ ಪಂಪಿನ ಚೈತನ್ಯ ಉಂಡತ್ತ ಆ ಅವು ಒಂಜಿ ಸತ್ಯ பொண்ணுலாத்து ஆணுலாத்து ಆ பொண்ணு ಅಂದನಾಂಡ பொಣ್ಣು ಆಣು ಅಂದನಾಂಡ பொಣ್ಣು ಹ್ಮ್ ಅಂಚಿನ ಒಂಜಿ ಆ ಪರಮ ಸತ್ಯನು ತತ್ವನು ತೆರಿಂದ ಲೋಕಡು ಒವೇ ಭಿನ್ನಾಭಿಪ್ರಾಯ ಸಂಘರ್ಷಗ ಅವಕಾಶನೇ ಇಜ್ಜಿ ಚಂದಗೋಪ ನಿಜ ಈವರಿ ಗೃಹಸ್ಥಿ ಆ ಆಗ ನಿನ್ನ ಬುಡೆದಿ ಹ್ಮ್ ಕಂಡಾಣಿ ಬುಡೆದಿ ಪಣ್ಣಂಡ ಆ ಒರಿಯೊಕ್ಕೊರಿ ಏರ್ಲ ಗುಲಾಮೆರತ್ತಿಯ ಅನ್ಸು ಅವು ಪರಸ್ಪರ ಮಿತ್ರತ್ವ ಉಂಡತ್ತ ಆ ಅವೇನೇ ದಾಂಪತ್ಯ ಅಂದು ಬಂದ್ಕೊಂಡು ಅರ್ಥ ಮತ್ತು ಬುಡೆದಿನ ಗೌರವಡು ನಡಪಡಾಯಿನವು ಆ ಕಂಡಾಣಿಯನ ಕರ್ತವ್ಯ ಹ್ಮ್ ಅಲೆಗಲ ಭಾವನೆ ಇಜ್ಜ ಉಂಟು ಅಲೆಗಲ ಆಸೆ ಇಜ್ಜ ಆ ಅಲೆಗಲ ಸ್ವಾತಂತ್ರ್ಯ ಬಡ್ಜ ಆ ಒಂಜಿ ಕುಟುಂಬ ವ್ಯವಸ್ಥೆ ಈ ಊರುಡು ಉಂತುದು ನಿತ್ತನಾಂಡ ಆ ಅವು ಆಣನ ಮೀಸೆಯತು ಮಲ್ಲೆ ಉಂಡು ಪನ್ಪುಂಡಿಟ ಅತ್ತಿಯ ನಿಜ ಸ್ವಾಮಿ. ಪೊಣ್ಣನ ತ್ಯಾಗ ಆ ಪೊಣ್ಣನ ಕಣ್ಣೀರು ಹ್ಮ್ ಪೊಣ್ಣನ ಪ್ರೀತಿ ಆ ಪೊಣ್ಣನ ಮಮತೆ ಹ್ಮ್ ಪೊಣ್ಣನ ಸಾಮರಸ್ಯ ಆ ಓವು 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 ಒಂಜಿ ಕುಟುಂಬನು ಒಟ್ಟು ಮಲ್ಪರೆ ಎಡ್ಡೆ ಗುಣಕುಲು ಬೋಡೋ ಆ ಅವು ಪೂರ ಪೊಣ್ಣಡ ಇತ್ತಿನಡ್ದಾತನೆ ಕುಟುಂಬ ವ್ಯವಸ್ಥೆ ಸರಿಯಾದ ಉಂತುದು ಅಂದು ದೇವರೇ ಅಂಚಿನ ಪೊಣ್ಣನ ಆ ಗೌರವಡು ತೋಡಾಯಿನ ಕರ್ತವ್ಯ ಏರ್ನ ಆನಾಯ್ ಆಲಯನ ಕೈಪತ್ತಿನ ಕಂಡಾಣಿಯನ ಆ ಈ ದಾನೆ ಮಲ್ತ ಹ್ಮ್ ನಿನ್ನ ಅಪ್ಪನ ಪಾತ್ರ ಕೇಂದ್ರ ಆ ಒಂಜಿ ದಿನಾಂಡಲ ಸುಖ ಕೊರಿಯನ ಇಜ್ಜಿ ದೇವರೇ ಅಲ್ಲ ಭಾವನೆಯಲ್ಲಿ ಅರ್ಥ ಮಲ್ತೊಂಡ ಇಜ್ಜಿ ಸ್ವಾಮಿ ಅಂಚ ಮಲ್ತುಂಡ ಆ ಕಂಡಾಣಿನ ಬಿತ್ತು ಪೊಣ್ಣಾಗ ತಿರಸ್ಕಾರ ಬರ್ಪುಂಡು ಆ ಅಂಚ ತಿರಸ್ಕಾರ ಬತ್ತಿನ ಪೊಣ್ಣು ಹ್ಮ್ ದಾದ ಬೋಂಡಾಂಡಲ ಮನ್ಪೊಲಿ ಈ ಲೋಕೊಡು ಆ ಅಂಡ ನೈತಿಕತೆಡ ಅರ್ ಬಾರಿ ಎಚ್ಚರಡಿಪ್ಪು ಆ ದಾಲ ಮಲ್ಪುಜಾಲು ಹ್ಮ್ ನಿಕ್ಕು ನಿಷ್ಠಡಾದಿ ಅಳ್ಳುಳ್ಳಾಳು ಆ ಅಂಚಾದು ಹ್ಮ್ ಅಲ್ಲಿಡ ದಾಲ ತಪ್ಪು ಇಜ್ಜಿ ಆ ಪೊಣ್ಣು ಆಣನ ಸಂಬಂಧ ಹ್ಮ್ ಕೇವಲ ದೇಹ ಸಂಬಂಧಕ್ಕೆ ಮಾತ್ರ ಇತ್ತಿನ ಅತ್ತು ಆ ಕೃಷ್ಣನ ಪ್ರೀತಿ ಬಂಡ ಅವು ರಡ್ಡು ನಮನದು ಹ್ಮ್ ಒಂಜಿ ರಸಿಕ ಪ್ರಣಯ ಹ್ಮ್ ಬೊಕ್ಕೊಂಜಿ ಪಾಶವಿಕ ಪ್ರಣಯ ಹ್ಮ್ ಪಾಶವಿಕ ಪ್ರಣಯೋಡು ದೇಹ ಸಂಬಂಧ ಉಂಡು ಆ ರಸಿಕ ಪ್ರಣಯೋಡು ಅವಿಜ್ಜಿ ಆ ಕೃಷ್ಣೇ ಬೊಕ ಗೋಪಿಕೆಯರು ಬೊಕ ಮಾತ ಪೊಣ್ಣುಳಿಡಲ ಇತ್ತಿನ ಈ ಸ್ನೇಹ ಉಂಡತ್ತ ಆ ಅವು ರಸಿಕ ಪ್ರಣಯ ಅತ್ತ ಅಂದೆ ಪಾಶವಿಕ ಪ್ರಣಯ ಅತ್ತು ಆ ಕಂಡಾಣಿ ಬುಡದಿನ ಮಧ್ಯೆ ಏರ್ಲ ಪ್ರವೇಶವನ್ನು ಪೆರಬಲ್ಲಿ ಸತ್ಯ ಯಾನು ಮಲ್ದೆ ಹ್ಮ್ ದಾಯ ಮಲ್ದೆ ದಾಯಸ್ವಾಮಿ. ನಿಕ್ಕು ಶಿಕ್ಷಣ ಕೊರಿಯರ ಬೋಡ ಆ ಈ ಗೃಹಸ್ಥೆ ಆದ ಹ್ಮ್ ನನಾ ಅಂತಲ್ಲ ನಿನ್ನ ಚಂದ್ರಾವಳಿ ಚಂದಪಾಲಿನ ಪೊರ್ನುಡೆ ತೂವನು ಚಂದಗೋಪ ಆ ಮಲ ಇಂಚಿ ನನ್ನ ಕುಡೋಂಜಿ ಮದುವೆ ಕಲಿಕಲ್ ನಾವು ತೂವನ್ ಮದುವೆ ದೇವರೇ ಹಾ. ಇನಿವರ ಮಂತಿನ ತಪ್ಪುನು ಯಾನಿ ಇನಿಕಿ ಇಡೇಗೆ ಬುಡಿಯೆ ಹ್ಮ್ ಯಾವ ಕಾಲದ ಕೃಷ್ಣನ ಅನುಗ್ರಹ ಎನ್ನ ಮಿತ್ತಾಂಡ ಹ್ಮ್ ನನ್ನ ಯಾನಿ ಎಡ್ಡೆ ಸಾದಿ ನಡಪುವೆ ಪನ್ಪುನ ಪಾತಿರುಡು ಇರಕ್ಕೆ ಕೊರೋದಿಲ್ಲ ದೇವರೇ ಸರಿ ಧೈರ್ಯ ಬತ್ತನತ್ತ ಅಂದೆ ನನ್ನಲ್ಲ ಪರಸ್ಪರ ಪ್ರೀತಿ ನಂಬಿಕೆ ಪಟೊಂದು ನಿಕಲ್ನ ದಾಂಪತ್ಯನು ಸುಖಮಯ ಮನ್ಪುಲೆ ಎಡ್ಡೆ ಸಂತಸ್ತಿ ಯಾವಡು ಕತೆ ತಿಪ್ಪುಣ ಈ ತಿರ್ಲೆ ಪ್ರಸಾದವಾದ ಈ ಪುಣ್ಯ ಕಥೆನ ಏರು ಕೇಳುವೇರೋ ಕೇಳ್ಪಾವೇರೋ ಏರು ಗೊಬ್ಬುವೇರೋ ಗೊಬ್ಬಾವೇರೋ ಏರು ಅಕ್ಲಿಗೆ ಮಾತ ಎಂಕಲ್ ನಂಬುನಂಚಿನ ತುಳುವೇಶ್ವರಿ ದೇವಿ ಆಯುಷ್ಯ ಆರೋಗ್ಯ ಸಕಲ ಸೌಭಾಗ್ಯನ ಕುರಿತು ಕಾಪಾಡಡೆಂದು ಕಂಡದು ಈ ಕಥೆ ಮಂಗಳವಾರ ಕೇಳೋಣ. ಕಸ್ತೂರಿ ತಿಲಕಂ ಲಲಾಟ ಫಲಗಿ ವಕ್ಷಸ್ಥಲೆ ಕೌಸ್ತುಭಂ ನಾಸಾಗ್ರೆ ನವಮೌಕ್ತಿಕಂ ಕರತಲೆ ವೇಣುಂ ಕರೆ ಕಂಕಣಂ ಸರ್ವಾಂಗೆ ಹರಿಚಂದನಂ ಸಕಲ ಕಂತೆ ಚ ಮುಕ್ತಾವಲಿ ಗೋಪಸ್ತ್ರೀ ಪರಿವೇಷ್ಟಿತೋ ವಿಜಯತಿ ಗೋಪಾಲ ಚೂಡಾಮಣಿ ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಗರುಡಧ್ವಜ ಮಂಗಲಂ ಪುಂಡರೀಕಾಕ್ಷಾಯ ಮಂಗಲಾಯ ತನೋಹರಿ ಮಂಗಲ ಮಧುರೆಡ ಪುಟ್ಟಿನ ದೇವರು ತೈದ ಮಂಗಳ ಮಧುರೆಡು ಪುಟ್ಟಿನ ದೇವರು ಜಯ ಮಂಗಳ ಶ್ರೀ ದುರ್ಗಾಂಬಿಕೆಗೆ ಛತ್ರದ ಗಣಪತಿ ದೇವರೇ ಭಕ್ತನೆ ಕಾಪುನ ಈಶ್ವರಿಗೆ
ಮಂಗಲಂ ಜಯ ಮಂಗಲಂ ಶ್ರೀ ಮೂಕಾಂಬಿಕೆ ಶ್ರೀ ಸುಬ್ರಹ್ಮಣ್ಯೇಶ್ವರಗೆ ಶ್ರೀ ಮಹಾಗಣಪಗೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ಭದ್ರಂ ಶುಭಂ ಮಂಗಲಂ. ಎಲ್ಲ ಆರ್ಟಿಸ್ಟ್ಗಳು ದಯವಿಟ್ಟು ವೇದಿಕೆಗೆ ಬನ್ನಿ. ಬಾರಿ ಪೊರ್ಲುದ ಶ್ರೀಕೃಷ್ಣ ಚಂದಪಾಲಿ ಆಟನ್ ನಮ್ಮ ಪೂರ ಇನಿ ತೂಯ ಬಾರಿ ಪೊರ್ಲಾಂಡ್ ಈ ಬಗೆ ಈ ಪರ್ಫಾರ್ಮೆನ್ಸ್ ಆರ್ಟ್ಸ್ ವಿಭಾಗೋಡು ನಮ್ಮ ಕೇರಳದ ರಾಯಿನ ಜಯಚಂದ್ರನ್ ಸಾರು ಉಳ್ಳೇರು ಈತು ಪೊರ್ತು ಆಟನು ತೂತೇರು ಶ್ರುತಿ ಮೇಡಮ್ಲ ಉಳ್ಳೇರು ಬರೋಡು ಜಯಚಂದ್ರನ್ ಸಾರ್ രണ്ട് വാക്ക് മലയാളത്തിൽ സംസാരിക്കണം. ഓക്കെ. Sure. Namaskaram to everyone who have been here. More than anything, you have to apologize that I'm speaking in English because I'm not conversant in the beautiful language of Thulu. I really feel apologetic about it that since morning I've been listening to so much of scholarship. In evening, first of all, after such a beautiful performance, there is no need to talk. I mean, that really feels, it comes as an anticlimax that someone has to speak, that there is no need to speak. Because I really don't know how they held us, just those with the limited infrastructure provided to them. And despite of all the technical disturbances we had, the kind of fullness what a life of actors give to us, the kind of performances they place in front of us to fill our hearts, to fill our thoughts, and also to contemplate with a message. I think we are all in debt to the performing tradition of India, especially the performance we saw. I've never seen a Yakshagana with lot of dialogues, with lot of contuitive dialogues and literally layered dialogues. Thank you so much for such a beautiful performance. They became so transparent with something they took us into somewhere in some village, we don't know, in somewhere near Gokulam, in somewhere near Vaikunta. Thank you so much for such a beautiful, beautiful, beautiful transportation for all of us. And I have to say my pranams and namaskarams to everyone, the kind of dialogues they had, I am very sure most of the dialogues were impromptu. You were just improvising on the spot more than anything, along with the musicians, along with everyone. And I don't know what to say. I only salute to the space what you have sanctified today for us. I put my head down to this tradition, which can lighten us, though I never, honestly, without any shame, I say, I never understood a word, but you conveyed everything you conveyed. You conveyed everything possible, and if not for this, what is acting? If not for this, what is theatre tradition? If not for this, what is knowledge and jnana? Thank you for such a beautiful, uplifting performance and contemplative too. Thank you, sir. Thank you, every one of you. So on behalf of team of our artist, I thank the administration of this great university for providing us, I could say, historical opportunity, because we were mesmerized by visiting all the performing arts department classrooms and all the activities that were going on in the department we were observing. So it's our privilege to perform here, and I thank all the concerned people and Thulu world for this. And ಮತ್ತೆ important ಏನಂದರೆ mic system was very excellent, though it was little bit arranged bit late. We thank the technical team, mic systems. We are so happy. Wonderful sound systems you provided. On behalf of our team, we thank all of you.
Now I request to give a moment to our prime artist Taranath Balyaya, who performed majestically in the role of Sri Krishna. Akshay Marnad. Akshay Marnad. He is well-known international repute artist, to be honest. He visits abroad and he performs Sridevi role in Katilu, Sri Durga Parameshwari troupe. Bhuvan Shetty Bolar. He also performed important roles in Sri Durga Parameshwari Yakshagana troupe. Now Prashant C.K. He is a script writer, Daiji World television. He produced one comedy serial and he writes scripts in Tulu literature. And he also acts in different movies. He's a film actor also. Sundar Bangadi, well-known artist. He is the main artist in one of the prominent Yakshagana troupes, Sasitlu Bhagavati Mela. He is known for his extempore comedy. He is well known for his extempore comedy, I would say. On the spot, he creates so many dialogues and Nitesh, Katilu Sri Durga Parameshwari troupe, he performs comedian role. Hasya Kalavida, Katilu Sri Durga Parameshwari Dashavatara Yakshagana Mandalili. Next. Varun Hebbar in percussion, Mridangam, we call it as Madale. He is a student and very good percussion artist. Next. Aditya Barakere, engineering student. He studies in Excel College of Institute, I think, Technology. AMC, right? Yeah. AMC College of Technology, Bannerghatta. He studied engineering student. In Chakratala, Kishan Agitaya, right? Yes. And also the leader of the team, Mr. Prashant Ray, he is a professor in Philomena College, Putturu, and also a good musician called Bhagavata in Yakshagana art. He has got his own troupe and he is a artist of Akashvani also. Thank you, thank you. God.
This whole program is telecasted lively, and also it is a documentation. Though there was a few audience, it is telecasted, and it will you will get it in YouTube also hereafter. The YouTube is done by the Tulunadu Varte. Tulunadu Varte is a famous web media in our south coastal districts, and also now they are expanding their this telecasting also. The head of this whole unit is Puneet, Mr. Puneet from Modabidre. I welcome him to have a honor. Thank you. And also the main thing is they have got a weekly newspaper called Tulunadu Varte. It is having a good circulation also.